Super man ಬರ್ತೀರಾ? ಹಾಯ್ ಸೂಪರ್ ಮ್ಯಾನ್, welcome. Hi ಅಕ್ಕ ಪನೊಂದುಲ್ಲೇರು. ಸೂಪರ್ ಮ್ಯಾನ್, ಈಗ ರಜೆನೆ. ಶಾಂತ ಸಿಸ್ ಬರ್ತೀರಾ? ಹಾಯ್ ಶಾಂತ ಸಿಸ್, welcome. Good morning sis ಪನೊಂದುಲ್ಲೆ. ಚಾಂಡ್ ಸಿಸ್, ಆಂಡ್ ಚಾಂಡ್. ದಾದ ತಿಂಡಿ ಸಿಸ್? ಚಪಾತಿ. ಅಂಚ ಮೂಡೆಲ್ಲ ಇತ್ತುಂಡು, ಅಂಚ ಒಂತೆ ಚಪಾತಿ ಮಲ್ತೆ. ಇರೇ ದಾದೆ ಶಾಂತ ಸಿಸ್? ಸೂಪರ್ ಮ್ಯಾನ್ ಚಾ ಪರಿಯರೆ. ದಾದ ತಿಂಡಿ? ಚಾ ಪರ್ದಾಂಡೆ ಶಾಂತ ಸಿಸ್. ದಾದ ತಿಂಡಿ ಮಲ್ತಾರೆ? ಸೂಪರ್ ಮ್ಯಾನ್, ರಜೆ ನೀನಿ. ನೀರು ದೋಸೆ ಸಿಸ್. ಆಂಡ್ ಪನೊಂದುಲ್ಲೆರ್ ಅಂದೆ. ಇಜ್ಜಿ, ಇತ್ತೆ ಪಿದಡೊಂದುಲ್ಲೆ. ದಾನೆ ರಜೆ ಇಜ್ಜೆ. ಇನಿ ಮಸೋಡಿಕೆ ಅತ್ತೆ ಮಾತ ಕಡೆ ಇಡ್ಲ. ನಿಕಲ್ ನಲ್ಪ ಇಜ್ಜ ಮಸೋಡಿಕೆ? ನಿಕಲ್ ನಲ್ಪ ಮಸೋಡಿಕೆ ಇನಿ. ಬರ್ಸ ಉಂಡೆ ಸಿಸ್? ಇಜ್ಜಿ ಸಿಸ್, ಬರ್ಸ ಇಜ್ಜಿ. ರಕ್ಷಸಿಸ್ ಬತ್ತೇರು, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಹಾಯ್ ರಕ್ಷಸಿಸ್, welcome, good morning. Like ಪನೊಂದುಲ್ಲೇರು. ಮೂಲು ಜೋರು ಬರ್ಸ ತೆಡಿಲ್ಸ್ ಅಂದೇ. ಬರ್ಸ ಉಂಡಾ? ರಕ್ಷಸಿಸ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ನಾಗರಾಜ್ ಅವ್ರು ಬಂದ್ರು. ಹಾಯ್ ನಾಗರಾಜ್ ಅವರು, welcome. Nagaraj ಅವರೇ, ಕಾಫಿ ಆಯ್ತಾ ನಿಮ್ದು? ರಕ್ಷಸಿಸ್, ಕಾಫಿ ಆಂಡೆ. ತಿನೇರದಾದೆ ಎದ್ದೆ ಎಬ್ಬೆ ಕೊರ್ಪೇರು ರಜೆ. ಹಾಯ್ ರಕ್ಷಸಿಸ್, ಗುಡ್ ಮಾರ್ನಿಂಗ್ ಬರೋದಲ್ಲಿ. ಶಾಂತ ಸಿಸ್, ವಾವ್, ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ನಾಗರಾಜ್ ಅವರು. ನಾಗರಾಜ್ ಅವರೇ, ಕಾಫಿ ಆಯ್ತಾ? Thank you Nagaraj ಅವರೇ, thank you, thank you so much. Like done ಅಂತ ಎಸ್ ಆರ್ ಎಸ್ ಅವ್ರು ಬಂದರು. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. Thank you S R S ಅವರೇ, thank you so much. S S R S ಅವರೇ, welcome ಲೈವ್ಗೆ. ಯಾರೆಲ್ಲ ಬಂದಿದ್ದೀರಿ, ಎಲ್ಲರಿಗೂ ಕೂಡ ಲೈವ್ಗೆ welcome. ಮತ್ತು ಎಸ್ ಆರ್ ಎಸ್, ಕಾಫಿ ಆಯ್ತಾ ನಿಮ್ಮದು? ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. Good morning S R S. ಮನಿ ಪಂದೆ ಕುಲ್ದೆ ದಾನೆ ರಕ್ಷಸಿಸ್? ಚಾ ಪರ್ತಿಜರ ದಾನೆ ಮನಿ ಪಂದೆ ಕುಲ್ದೀನಿ? ನವೀನ್ ಬ್ರೋ ಬರ್ತೀರಿ. ಹಾಯ್ ನವೀನ್ ಬ್ರೋ, welcome. ಒಂಜಿ ಲೈಕ್ ಕೊರ್ಲೆ ಅವೇ. ಯಾರು ಒಂಜಿ ಲೈಕ್ ಕೊರ್ಪೇರು? ಯಾರು ಒಂಜಿ ಲೈಕ್ ಕೊರ್ರೆ? ಗುಡ್ ಮಾರ್ನಿಂಗ್ ರಕ್ಷಸಿಸ್, ಗುಡ್ ಮಾರ್ನಿಂಗ್ ಶಾಂತಕ್ಕ, ಗುಡ್ ಮಾರ್ನಿಂಗ್ ಮಂದಾರಕ್ಕ, good morning. Greeting G, good morning. ಏ ಮಂದಾರ ಸಿಸ್, ವೈಜ್ಜಿರಿಯಲ್ಲ. ನಾಗರಾಜ್ ಅವರು, ಕಾಫಿ ಆಗಿದೆ ನಾಗರಾಜ್ ಅವರೇ, ನಿಮ್ದು ಆಯ್ತಾ? ಅನೀಶ್ ಬರ್ತೀರ. ಅನೀಶ್, ಗುಡ್ ಮಾರ್ನಿಂಗ್ ಪಣದುಲ್ಲೇರು. ನವೀನ್ ಬ್ರೋ, ಲೈಕ್ ಡನ್ ಪಣದುಲ್ಲೇರು. ಚಾ ಆಂಡ್ ಆಂಡಿ ಚಾ ಆಂಡ್. ಶಾಂತ ಸಿಜ್ಜಿ, ಮಲ್ಪೋಡಿತ್ತೆ ಪಣದುಲ್ಲೇರು. ನನ ಮಲ್ಪೊಡೆ. ಓಕೆ ಓಕೆ. ದಾನೆ ತಿಂಡಿ ದಾದಿ? ಚಪಾತಿ ಚಪಾತಿ. ನಾಗರಾಜ್ ಅವರು ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. Thank you Nagaraj ಅವರೇ, thank you so much ಆಯ್ತಾ ನಾಗರಾಜ್ ಅವರೇ. ಎನ್ನ ಮೆಗ್ಗಿ ಲಕ್ಕದಿಜ್ಜಿ ಸಿಸ್, ಒಟ್ಟಿಗೆ ಚಾ ಮಲ್ಪ ಅಂದಂದ್ರೆ ಅಡ್ಡ ಸಲ ಜಿನ ಮಲ್ಪೊಡು ಆಪಡತಿ ಬಕ್ಕ ಬೆಚ್ಚ ಬೆಚ್ಚ ಮಲ್ತದ ಚಾ ಪರೆ ಬಲ್ಲಿಗೆತಿ. ನಾಗರಾಜ್ ಅವರು ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ನವೀನ್ ಬ್ರೋ, ಹಾಯ್ ನವೀನ್ ಅನ್ನ ಪಡೋದಿಲ್ಲ. ಸೂಪರ್ ಮ್ಯಾನ್ ನಾಗರಾಜ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Nagaraj ಅವರೇ, thank you so much. Super man ಅಂತ ಕರಿತಾ ಇದ್ದಾರೆ ರಕ್ಷಸಿಸ್. ಫಾಸ್ಟ್ ಓದುಲೆ ಒಬ್ಬ. ಮಂದಾರಕ್ಕ, ಗುಡ್ ಮಾರ್ನಿಂಗ್. ಓಲಿರ್ ಮಂದಾರ ಸಿಸ್? ಮಂದಾರ ಸಿಸ್ನ ಒಂದು ಶೋ ಜಿಂಕ್. ಹಾಯ್ ನವೀನ್ ಬ್ರೋ, ಗುಡ್ ಮಾರ್ನಿಂಗ್. ಚೂರು ಬೇಲೆ ಉಂಡು ಬೊಕ್ಕ ತಿಕ್ಕು ಬೇ. ಓಕೆ ಓಕೆ ಅನೀಶ್, ಓಕೆ ಓಕೆ. ಬೇಲೆ ಮಲ್ಪಲೆ ಅವೆ, ಬೇಲೆ ಅಲ್ಪಲೆ. ಓಕೆ ಓಕೆ, thank you away. Like ಬರ್ತದೆ, ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ತೀನಿ. Thank you so much. ಅಂದ್ರೆ ರಡ್ಡು ಸಲ ಮಲ್ಪು ನೀರು ಅಂದ ಅಂದಿ. ಎರಡು ಸಲ ಮಲ್ಪೆರ್ಲೊಂದು ಆಪುಂಡು ಅವೇ. ಎನ್ನ ಲೈವ್ ಉಂಡು ನೀ ಪತ್ತು. ಓಕೆ ಓಕೆ ರಕ್ಷಸಿಸ್. ಅನೀಶ್ ಓಕೆ ಪನೊಂದುಲ್ಲೆರ್. ಫ್ರೀ ಇತ್ತಿನಕುಲು ಬಲೆ, ಫ್ರೀ ಇತ್ತಿನಕುಲು ಬರೋಡು ಅಂದಂತು. ಇಂಕೊರರ ಪ್ರೀ ಉಪ್ಪುಜಿ ಬೊಕ್ಕ ಕಟೀಲು ಗಿಟಿ ಎನ್ನಲ ವೆಂಡ ಅದು ಬೊಕ್ಕ ಕಟೀಲ್ದ ಒಂದು ಆಪುಂಡು. ತುಪ್ಪೆ ಅನ್ ಬೊಕ್ಕ ಒಂತೆ ಪೊರ್ತೇಕ ಬರ್ಪೆ ಅರ್ಧ ಗಂಟೆ ಪೂರ್ತಾವೆ. ಚಾಂಡೆ ನವೀನ್ ಬ್ರೋ ಮುರಳಿ ಪತ್ತರೆ ಕುಂಡು ಪಂತರತೆ ಯಾನ್ ಸರ್ಚ್ ಮಲ್ಪುನಿಯೇ ಇನ್ನ ಲೈವ್ ನಾಡು ನಿತ್ತಿಜಿ. ಚಾಂಡೆ ನವೀನ್ ಬ್ರೋ ಇಜ್ಜಿ ಓಕೆ ಈರು ಪನೆಲೆಕ್ಕ ಆಂಡ್ ಯಾನ್ ದಾದ ಪಂಡೆ ಎಸ್ ಆರ್ ಎಸ್ ಯಾನ್ ಪಲ್ಲಕ್ಕಾಂಡು ಪಂಡರ್ ದಾದಾಂಡು ಯಾನ್ ಮಾತೆರ್ಗಲ ಪಂಡಿನ ಬೊಕ್ಕ ಬರ್ಪೆರತ್ತೆ. ಓ ಅಂಚ ಅಂಚ. ಆಯ್ ಸೂಪರ್ ಮ್ಯಾನ್ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆ ನವೀನ್ ಬ್ರೋ. ಮೆಸೇಜ್ ಖಾಲಿಯೇ ಆಂಡ ಎಂಕ್ಲ ತೋಜುಜಿ ಮಂದಾರ ಸಿಸ್ತ ಬೊಕ್ಕ ಆರು ಎರಿನ ತೂಯಿನಿಗೆ ಆರು ಪಂಡಿದ ಅದು ಗೊತ್ತಿನ ಆರು ಬನಿ ಬೊಕ್ಕ ಬರ್ಪೇರಿಗೆತ್ತೆ ಐಕ್ ಐಕ್ ಬನ್ನಿ ಆಯ್ತು. ಇಜ್ಜಿ ಹೋಟೆಲ್ಗೆ ಪೋಡಿ ನೀ ಹೋಟೆಲ್ ದನ ಸಜ್ಜಿಗೆ ಸಾಕಾಂಡ ಆನ್ ಉಂಡು. Okay S R S thank you, thank you so much S R S. S R S ಈರು ಒಲ್ಪದಾರಿಯೇ ಲೈಕ್ ಡನ್ ದುರ್ಗಕ್ಕ. Thank you, thank you Tulu guide ಅವರೇ, thank you so much. ನೋಡಿ ಯಾರೆಲ್ಲ ತುಳು ಗೈಡ್ಗೆ ಕನೆಕ್ಟ್ ಆಗಿಲ್ಲ ಕನೆಕ್ಟ್ ಆಗಿ ಆಯ್ತಾ. ಮತ್ತೆ ಎಸ್ ಆರ್ ಎಸ್ ಇದ್ದಾರೆ, ಅವರಿಗೆ ಕನೆಕ್ಟ್ ಆಗಿ. ಮತ್ತೆ ನಮ್ಮ ಸೂಪರ್ ಮ್ಯಾನ್ ಇದ್ದಾರೆ, ಶಾಂತ ಸಿಸ್ ಇದ್ದಾರೆ, ರಕ್ಷಸಿಸ್ ಇದ್ದಾರೆ, ಎಲ್ಲರಿಗೂ ಕನೆಕ್ಟ್ ಆಗಿ. ಒಬ್ಬರೊಬ್ಬರು ಒಬ್ಬರಿಗೊಬ್ಬರು ವಿಡಿಯೋಗೆ ಕಮೆಂಟ್ ಮಾಡಿ, ಅವ್ರು ಮತ್ತೆ ರಿಟರ್ನ್ ಮಾಡ್ತಾರೆ. ಯಾನು ಮಣಿಪಾಲದ ಯಾಳೆ ಮೇರ್ ಮಣಿಪಾಲದಾರ್ ಬರ್ತೀರಲ್ಲಿ. ಅಯ್ಯೋ ಯಾನು ಎಸ್ ಆರ್ ಎಸ್ ಕೇಣ್ಣಿ ಒಲ್ಲೆಜ್ಜಿ ಒಲ್ಲೆಜ್ಜಿ ಬಕ್ಕ ಎಂಚೋಡು ಸುಸ್ತಿಪುರ ಪ್ರಸಾದನ ಸುಸ್ತಿಪುರ ಎಂಚೋಡು ಕಡಿಮೆ ಉಂಡ. Hi Prasad bro, good morning ಪನೊಂದುಲ್ಲೇರು. ಅಲೆ ಇನ್ನ ಮೆಗ್ದಿ ಶಾಂತಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು. ಹಾಯ್ ಅಕ್ಕೋ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾರೆ. Hi Surya, good morning, welcome. Surya coffee ಆಯ್ತಾ, ತಿಂಡಿ ಆಯ್ತಾ? ಗುಡ್ ಮಾರ್ನಿಂಗ್ ಶಾಂತ ಸಿಸ್ ಪನೊಂದುಲ್ಲೇರು. ಪ್ರಸಾದನ್ನ ಚಾಪರಿಯರ ದಾದ ತಿಂಡಿ? ನಮ್ಮ ಭೂಲೋಕ ಬಗೆ ಎಂಗಲ ಭೂಲೋಕ ಮಾರ್ರೆ. ಎಸ್ ಆರ್ ಎಸ್ ಬೊಕ್ಕ ಎಂಗಲ ಭೂಲೋಕ ಎಂಗಲ ಭೂಲೋಕನೇ. ಸೂರ್ಯ ಅವರು ಸಪೋರ್ಟಲ್ಲಿ ಇದ್ದಾರೆ, ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಸುಸ್ತಿ ಶಾಂತ ಸಿಸ್ಗೆ ಪೋತುಣ ಐತೆ ನಾವು ಟ್ರಾನ್ಸ್ಫರ್ ಅಣ್ಣ ಇದು ಶಾಂತ ಸಿಸ್ಗೆ ಸುಸ್ತಿ ಆತನ. ಓ ಅಂಚ ಅದಿನ ಬೊಂಡ ಕಂತಿ ಕೂಡ ಅವು ಮಾರ್ರೆ ಅಂದಿನೋಲ ಈಗ ಬೊಂಡ ಕಂಡು ನೆನಪೇ ಅಪ್ಪುಜಿ. ಪ್ರಸಾದ್ ಬ್ರೋ ಅಂತ ಹೇಳ್ತಂದಲ್ಲ ಶಾಂತ ಸಿಸ್ ನೈಸ್ ಸಪೋರ್ಟ್ ಉಲ್ಲೇರು. Surya thank you, thank you Surya, thank you. ಎಂಗಲ್ ಅಲ್ಪ ಇನಿ ಮೊಸರುಡಿಕೆ ಅಂಚ ಗೌಜಿ ಉಂಡು. ಮೂಜಿ ಗಂಟೆ ಬೊಕ್ಕ ಸ್ಟಾರ್ಟ್ ಆಪುಂಡು ಅತ್ತ ಒಂಜಿ ಗಂಟೆ ಬೊಕ್ಕ ಕೃಷ್ಣ ವೇಷ ಸ್ಪರ್ಧೆ ಪೂರ ಉಂಡು ದೇವಸ್ಥಾನಡು ಜೋಕುಲ್ನ. ಮಧ್ಯಾಹ್ನ ಸ್ಟಾರ್ಟ್ ಆಪುಂಡು. ಉಡುಪಿ ಎಸ್ ಆರ್ ಎಸ್ ನಿಕ್ಲೇಲಿ ನೀ ಮೊಸರುಡಿಕೆ ಅತ್ತೆ ಇನಿ ಬೊಂಡ ಪರೋಡಿ ಎಂಕ್ ಪ್ರಸಾದ್ ಬಂದಂದು ಪರ್ಲಿ ಪರ್ಲಿ ಶಾಂತ ಸಿಸ್ ಸುಸ್ತಿ ಕಮ್ಮಿ ಆಪುಂಡು ಅಂತೆ. ಸೂಪರ್ ಸಪೋರ್ಟ್ ಉಲ್ಲೇರು ಸೂರ್ಯ ಅವರು, thank you ಸೂರ್ಯ. ಮುರಣಿ ಇಜ್ಜಾಂಡೆ ಸಿಸ್ ಏರಿಯೇ ಯಾನ ಯಾನಿತ್ತ ಮುರಣಿತ್ತುಜಿಯೇ ಮೊಸರುಡಿಕೆನಾ ಮುರಣಿತ್ತುಜಿ ಎಂಗಲ್ ಅಲ್ಪ ಇನಿ ಮಸ್ತ್ ಒಂದು ಪೂರ ಕರ ಪೂರ ಕಟ್ಟುದೇರಿಯೇ ಮಸ್ತ್ ಕರ ಪೂರ ಕಟ್ಟುದೇ. ಆ ವಾ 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 ಪನೊಂದುಲ್ಲೇರು ಸೂ ಮೇರು S R S super support ಇದ್ದಾರೆ ಸೂರ್ಯ. ಇನಿ ಇಜ್ಜಂಡ ಇಜ್ಜಂಡಲ ಪರೋಡೆ ದಾಯಿ ಅಂಚ ಇಜ್ಜಂಡಲ ಪರೋಡೆನ್ ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಸೂರ್ಯ ಅವರು. ಕುಲ್ಲೆ ಬತ್ತೆ ಆ ವಾ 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 ಕುಲ್ಲು ವ್ಯಾನ್ ಯಾನ್ ಬಕ್ಕ ಮುಟ್ಟೊಲ್ಲೆ S R S super support ಅಲ್ಲಿ ಇದ್ದಾರೆ. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ ಸೂರ್ಯ ಅವರು, thank you Surya. Surya college ಇಲ್ವಾ, ಎಕ್ಸಾಮ್ ಎಲ್ಲ ಆಯ್ತಾ? ರಕ್ಷಸ್ is best ಪನೊಂದುಲ್ಲೇರು. Thank you Rakshas is, thank you so much, thank you. ಕುಡೊಂಜಿ like Koriya, thank you, thank you Naveen bro, thank you. Shanta sis super ಪನೊಂದುಲ್ಲೇರು, thank you. Good morning Prasad bro ಪನೊಂದುಲ್ಲೇರು ರಕ್ಷಸ್ ಸಿಸ್. ಇನಿ ಉಡುಪಿಡು ಪೋಡತ್ತ ಐಕ್ ಅಂದಂದು ಇನಿ ವಿಡಿಯೋ ಉಂಡಾ ಲೈವ್ ಉಂಡಾ ಉಡುಪಿಡ್ದು? ಉಡುಪಿಯಿಂದ ನೇರ ಪ್ರಸಾರ ಉಂಟಾ ಪ್ರಸಾದ್ ಬ್ರೋ? ಶಾಂತಿ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ, thank you. ಕುಲ್ಲೆ ಬತ್ತೆ ಮೀದು ಬರ್ಪೆ ಆ ವಾ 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 ಆವ್ ನವೀನ್ ಬ್ರೋ ಆವ್. ಅಕ್ಕ ಕಾಲೇಜಿದೆ ಹೋಗ್ಬೇಕು? ಹೌದಾ ಹೌದಾ, ಓಕೆ ಓಕೆ. ಪ್ರಸಾದ್ ಬ್ರೋ ರಕ್ಷಾ ಕೂ ಪನೊಂದುಲ್ಲೇರು ಫ್ಯಾಂಟಾಸ್ಟಿಕ್ ಫ್ಯಾಬ್ಯುಲಸ್ ಪನೊಂದುಲ್ಲೇರು. ಬಾನ್ವಿ ಸಿಸ್ ಬರ್ತೀರಿ, hi Bhanvi sis, welcome. Bhanvi sis ಚಾಪರಿಯರ ತಿಂಡ್ರೆ ತಿಂಡರಾ? ಸೂರ್ಯ, ಕಾಫಿ ಆಯ್ತಾ? ಎಂತ ತಿಂಡಿಯಾ ಸೂರ್ಯ? ಶಾಂತಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಸೂರ್ಯ ಸಪೋರ್ಟು. ಬಾನುಸಿಸ್ ಲೈಕ್ ಅಂತ. Thank you, thank you. ಬಾನುಸಿಸ್ hi ಅಂತ ಹೇಳ್ತಾರೆ. ರಕ್ಷಿಸಿ ಚಾ ಪರಿಯರೆ ಪರಿಯ ಪರಿ ಎಂಕಿನಿ ಎಂದು ಚಪಾತಿ. ಲೈವ್ ಏಮಿ ಪಿನ್ನ ಒಂಜಿ ನವೀನ್ ಬ್ರೋ ಬಕ್ಕೊಂಜಿ ಏಮಂತ ಲೈವ್ ಡೇ ಮೀಪಿನ. ಗುಡ್ ಮಾರ್ನಿಂಗ್ ರಶ್ ರಕ್ಷು ಬರೋದಿಲ್ಲ. ಎರ್ಬಾನ್ ಮಿಸಿಸ್ ಕುಲ್ಲೆ ಬತ್ತೆ. ಆ ವಾ ವಾ ವಾ, ಕುಲ್ವೆ ಕುಲ್ವೆ ಹಾವ್. ರಾಕ್ಷಸಿಸ್ ಗುಡ್ ಮಾರ್ನಿಂಗ್ ಬರೋದಿಲ್ಲೇರು, ಗುಡ್ ಬರೋದಿಲ್ಲೇರು. ಗುಡ್ ಮಾರ್ನಿಂಗ್ ದುರ್ಗಾ ಸಿಸ್ ಬ. ಗುಡ್ ಮಾರ್ನಿಂಗ್ ಬಾನಿ ಸಿಸ್, ಗುಡ್ ಮಾರ್ನಿಂಗ್. ಬೆಸ್ಟ್ ಬರೋದಿಲ್ಲೇರು. ಶಾಂತಿ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಕಾಫಿ ಟೀ ಕುಡಿಯಲ್ಲ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಎಂಕ್ ಕಾಪಿ ರೈಟ್ ದೆಪ್ಪೊಡು ಅಪ್ಪಣ ಬರಿತೇಲೆ. ಪದ್ಯ ದೀತೇರಿ, ಜೋರು ದೀತೇರು ಪದ್ಯ. ಅಂಚ ಕಾಪಿ ರೈಟ್ ಬರ್ಪುಣ. ನಾನು ಲೈವ್, ನನ್ನ ಲೈವ್ ಇದೆ 10:30ಕ್ಕೆ. ಫ್ರೀ ಇದ್ದವರು ಬನ್ನಿ ಅಂತ ಹೇಳ್ತಾ ಇದ್ದಾರೆ ರಕ್ಷಸಿಸ್. ಹೌದು, ರಕ್ಷಸಿಸ್ನ ಲೈವ್ ಉಂಟು 10:30ಕ್ಕೆ. ಎಲ್ಲರೂ ಹೋಗಿ ಸಪೋರ್ಟ್ ಮಾಡಿ ಆಯ್ತಾ ರಕ್ಷಸಿಸ್ಗೆ? ಅವರು ಮೋನೋಗೆ ಹತ್ತಿರ ಇದ್ದಾರೆ. ಎಲ್ಲರೂ ಸಪೋರ್ಟ್ ಮಾಡಿ. ನಾನು ಮತ್ತೆ ಬರ್ತೇನೆ ಆಯ್ತಾ? ಸೂರ್ಯ ಅವರು ಸಪೋರ್ಟಲ್ಲಿದ್ದಾರೆ. Thank you ಸೂರ್ಯ. ಚಾಪರಿಯರೇ ಶಾಂತ ಸಿಸ್ ಕೇಳೊಂದಿಲ್ಲೇರು. ಶಾಂತ ಸಿಸ್, ರಕ್ಷಸಿಸ್ ಸಪೋರ್ಟಲ್ಲಿದ್ದಾರೆ. Thank you. ಆಯ್ತು ರಕ್ಷಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಬರ್ಪೇರ? ಅರೆ ಶಾಂತ ಸಿಸ್ ಬರ್ಪೇರ? ಅತಿ ಶಾಂತ ಸಿಸ್. ಆ ರಕ್ಷಸಿಸ್ ಇನ್ನು ಅವು ಪದ್ಯ ಬಲ್ಲೆ ರಕ್ಷಸಿಸ್. ಹೂವಿನ ಬಾಣದಂತೆ ಅವು ಪಲ್ಲೆ ಆಲ್ ಪಲ್ಲಕ ಪಲ್ಲೆ ನಿತ್ಯಶ್ರೀ ಪಲ್ಲಕ ಅವೇ. ಇನ್ನು ಅವು ಪಲ್ಲೆ ಪದ್ಯ. ಸಂಪತ್ ಬತ್ತಿ ರಾಯ್. ಸಂಪತ್ welcome. ಸಂಪತ್ನ ಡಿ ಪಿ ಚೇಂಜ್ ಆತುಂಡು. ಶಾಂತ ಸಿಸ್ ಚಾ ತಿಂಡಿ ಆಂಡಿ. ಸಂಪತ್ ಚಾ ಪರಿಯರೆ ದಾದ ತಿಂಡಿ? ಸಂಪು ಪನೊಂದುಲ್ಲೇರು. ಆಂಡ್ ಬಾನ್ವಿ ಸಿಸ್ ಇನ್ನ ಆಂಡೆ ಕೇಳೊಂದುಲ್ಲೇರು. ಶಾಂತ ಸಿಸ್ ಸಂಪು ಕೂಲಿ ದೆಕ್ಕಿಯಾರೆ. ಇಜ್ಜಿಗೆ ಸೀದಾ ಲಕ್ಕೋದು ಬತ್ತಿಂತ ತೋಜೋಡು ಸಂಪು. ಹಾಯ್ ಸಂಪು, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಶಾಂತ ಸಿಸ್. ಈರು ಬಾಯಿ ಮಲ್ಲ ಮಲ್ಪಲೆ. ಸೂರು ಬೊಕ್ಕ ಬಲ್ಲೆ, ಸೂರು ಬೊಕ್ಕ ಬಲ್ಲೆ ದಾಯಿ ಎಂಕ್ ಬರ್ಪುಜಿಯೇ ಅವು. ಹೂವಿನ ಬಾಣದಂತೆ, ಹಾಡಿನ ಸಾಲಿನಂತೆ ఒక ಬರ್ಪುಜಿ ಅವು. ಅಲ್ವಲ್ಲಕ ಬರೋಜಿ. ಆಣಿ ರಕ್ಷಸಿಸ್ ಬನೊಂದುಲ್ಲೇರು. ಯಾರು ಎಲ್ಲಿ ಬಾಯಿ ಪನ್ಪನೆ? ಈತು ಮಲ್ಲ ಬಾಯಿ ಉಂಡು ಮಾರ್ರೆ. ಕಣ್ಣು ಮಲ್ಲುಂಡು, ಬಾಯಿ ಮಲ್ಲುಂಡು. ಆಂಡ್ ರಕ್ಷಸಿಸ್ ಬರೋ ಶಾಂತ್. ಓ ಮೈ ಗಾಡ್ ಪನೊಂದುಲ್ಲೇರು ದಾದಿ ರಕ್ಷಸಿಸ್. ರಕ್ಷಸಿಸ್ ಪನ್ಪರತೆ ಬಕ್ಕ ಪದ್ಯ ಹೂವಿನ ಬಾಣದಂತೆ. ಶಾಂತಕ್ಕ ಈರ್ ಪನ್ನಿ ಲೇಟ್ ಲೈವ್ ಮಲ್ಪುನಿ, ಯಾನ್ ಡ್ಯೂಟಿ ಪಿದಾಡುವೆ ಮಲ್ಲೆ ಏರ್ ಶಾಂತಕ ಮಂಡೇರ ಮಲ್ಲೆಜಿ ಮಲ್ಲೆಜ್ಜಿ ಡ್ಯೂಟಿ ಪೋದು ಬಲೆ ಅವೇ ಡ್ಯೂಟಿ ಪೋಲೆ ಅವೇ. ಸಂಪತ್ತು ಬೇಜಾರಿಜ್ಜಿ ದಾಲ. ಒಂಜಿ ಲೈಕ್ ಕೊಡ್ದು ಪೋಲೆ, ಎಂಕ್ ಒಂಜಿ ಹಾಯ್ ಬಂದು ಪೋಲೆ ಆತಿಯ. ಅಪ್ಪ ಹೆಂಗೆ ಗೊತ್ತಪ್ಪ ಸಂಪತ್ತ ಬರ್ಪೇರಿ ಎನ್ನೊಂಜಿ ಗುರ್ತೊಂಡು ಸಂಪತ್ಗಂದು. ರಾಕ್ಷಸಿ ಸಪೋರ್ಟ್. ಹೂವಿನ ಬಾಣದಂತೆ, ಯಾರಿಗೂ ಕಾಣದಂತೆ, ಹಾಡಿನ ಹೆಸರಿನಲ್ಲಿ. ಹೌದೌದು, ಅವು ಪನೋಡತ್ತೆ ಶಾಂತಿಸ್ ಪದ್ಯ. ಅವು ರಕ್ಷಸಿಸ್ ಪನ್ಪೇರು ತೂಲೆ. ಬರ್ಪುಡು ಗ್ಯಾರಂಟಿ. ಅಂದಿ ಅಂದಿಯೇ ಬರ್ಪುಂಡು ಬರ್ಪುಂಡು. ದಯಪಂಡ ಬರಿತೇರೆ ಪದ್ಯ ದೀತೇರು. ಅವೇ ಮಂಡೆ ಬೆಚ್ಚ ಆಪುಂಡು ಇತ್ತೆಂಕ್. ಇಡ್ಲಿ ಬೊಕ್ಕ ಬಂಗುಡೆ ಕಜಿಪುಂಡು ಪನೊಂದುಲ್ಲೇರ್. It's me ಬತ್ತೇರು ಡನ್ ಪನೊಂದುಲ್ಲೇರು. ಆವ ಮಲ್ಪೆ ಮಲ್ಪೆ ಆವ ಆವ ಆವ್ ಮಲ್ಪೆ. ಏನು ಕಾಪಿ ರೈಟ್ ಬತ್ತಿ ಪಿಡಿಗೆ ಎಂಕ್ ಎನ್ನ ಚಾನಲ್ ಪ್ರಾಬ್ಲಮ್ ಆಪುಂಡಿಗೆ. ಮುರಣಿ ಅನಂಜಿ ವೀಡಿಯೋ ಪಾಡಿಯೆ ಬಾನ್ವಿ ಸಿಸ್. ಐದು ಬಕ್ಕ ಎಂಕ್ ಅವು ಮೇಲ್ ಬೈದಿನಿ. ಅವು ಕಾಪಿ ರೈಟ್ ಇತ್ತು. ಯಾನ್ ಬಕ್ಕ ಅವೇನು ಅನ್ಲಿಸ್ಟ್ ಪಾಡ್ದೆ. ಐದಕ್ಕೆ ಡಿಲೀಟ್ ಮಲ್ತೆ ಅವು ವೀಡಿಯೋ. ಅವು ಪಣ ಓನರ್ ಕಂಟೆಂಟ್ ಬಂದು ಬರ್ಪುಂಡು. ನಮ್ಮ ಊರ್ಡಾತಿನ ಮಾರ್ರೆ, ಓನರ್ ಕಂಟೆಂಟ್ ಬಂದು ಬರ್ಪುಂಡು. ಎಂಕಲ್ನ ಊರ್ಡಾತಿನ ಎಂಕುಲು ವೀಡಿಯೋ ದೇಯ್ದಿನ ಆಂಡ ದಾದ ಗೊತ್ತಿನ, ಓನರ್ ಕಂಟೆಂಟ್ ಬಂದು ಬರ್ಪುಂಡು. ಏತ್ ಮಂಡೆ ಬೆಚ್ಚಾಪುಂಡು ಗೊತ್ತಿನ. ನಮ್ಮ ಊರ್ದನೆ ನಮಕ್ ಪಾಡ್ರೆಜ್ಜಿ ಪಂಡ ಮಸ್ತ್ ಮಂಡೆ ಬೆಚ್ಚಾಪುಂಡು. ಅವಲ ನಮ್ಮನೆ ವೀಡಿಯೋ ದೆತ್ತೆ ಇದು ಪೋದು ವೀಡಿಯೋ ದೆತ್ಪಿನ ಪಾಡ್ರೆಜ್ಜಿ. ಈ ಊರ್ದಕುಲ್ದ ಆದಷ್ಟು ಎಂಚಿನ ಮಲ್ದೆರ ಗೊತ್ತುಜಿ, ಎಂಚಿನ ರಿಪೋರ್ಟ್ ಮಲ್ದೆರ ಗೊತ್ತುಜಿ. ಅಂಚಾಪುಂಡು. ಏತ್ ಎಂಕ್ ಎಂಕಲ್ನ ಊರ್ದ ಸ್ಟೇಜ್ ಡಾಯಿನ ಕೆಲವು ಎಂಕ್ ಪಾಡ್ರೆ ಆಯ್ಜಿ ಗೊತ್ತುಂಡು. ಎನ್ನ ಮಹಿಳಾ ಸಮಿತಿದನೇ ಎಂಕ್ ಪಾಡ್ರೆ ಆಪುಜಿ. ಆತ್ ಒಂದು ಮಲ್ದೀತೇರು, ಎಂಚಿನ ಮಲ್ದೆರ ಗೊತ್ತಾಪುಜಿ. ಒಂದು ಪಂಡ ಸಾಂಗ್ ಅತೆ, ಸಾಂಗ್ ಓಕೆ, ಸಾಂಗ್ ದೆಪ್ಪೊಲಿ. ಆಂಡ ಓನರ್ ಕಂಟೆಂಟ್ ಬಂದು ಬರ್ಪುಡತೆ, ಅವು ಬಾರಿ ಬಂಗ. ಸಂಪ್ ಈರ್ ಪೋಲೆ ಸಂಪು ಬೇಲೆಗ್ ಪನೊಂದುಲ್ಲೆರ್. ಶಾಂತ ಸಿಸ್ ಸಾಂಗ್ ಬಂದು ರಕ್ಷ ಸಿಸ್ ದೆರ್ತೊಂದುಲ್ಲೆರ್. ಹಾಯ್ ಅಕ್ಕ, ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್ ಹರೀಶ್. ಹರೀಶ್, ಗುಡ್ ಮಾರ್ನಿಂಗ್ ಅವೇ. ಹರೀಶ್ ಚಾ ಪರಿಯರ ತಿಂಡಿ ತಿಂಡರ ಬಾರ್ವಿ ಸಿಸ್ ಚಾ ಪರಿಯರೇ. ಟ್ರೆಂಡಿಂಗ್ ಉಪ್ಪುನಾಗ ಪೂರ ಯೂಸ್ ಮಲ್ಪುಲೆ ಸಾಂಗ್ ಪನೊಂದುಲ್ಲೇರು. ಹೆಲ್ಪಿಂಗ್ ಹ್ಯಾಂಡ್ ಬರ್ತೀರಾ? Hi helping hand, welcome. Helping hand, ಚಾ ಪರಿಯರ ತಿಂಡ್ರೆ ತಿಂಡರ? ದಾದ ತಿಂಡಿ? ಶಾನ್ ಬಾಯ್ ಸಂಪತ್ ಮಾಡೋದಿಲ್ಲ. ಬಾಯ್ ಬಾಯ್ Sampath, thank you so much. ಬತ್ತು ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ತೀರೇಕ್. ಹರೀಶ್ ಬ್ರೋ ಹಾಯ್ ಪನೊಂದುಲ್ಲೇರು. ಚಾ ಪರಿಯರ Harish bro? Harish bro hi ಪನೊಂದುಲ್ಲೇರು. Bar Mrs ಚಾ ಪರಿಯೇ, ಚಾ ಪರಿಯೇ ಹರೀಶ್. ಈರ್ ಪರಿಯರ? ದಾದ ತಿಂಡಿ? ಬಾಯ್ ಸಂಪು ಪನೊಂದುಲ್ಲೇರು. ಶಾಂತ ಸಿಸ್ ರಕ್ಷ ಬಾಬಾ ಚಾ ಪರಿಯರ ಆಕೇನೊಂದುಲ್ಲೇರು. ಬಾನ್ವಿ ಅಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರು ಹರೀಶ್. ವಾಸ್ತವ್ ಬ್ರೋ ಬಂದರು, ಅಕ್ಕೋ ಅಂತ ಹೇಳ್ತಾ ಇದ್ದಾರೆ. ವಾಸ್ತವ್ ಬ್ರೋ, ಚಾ ಕುಡಿದ್ರಾ? ಕಾಫಿ ಕುಡಿದ್ರಾ? Thank you so much ನಿಮಗೆ, welcome ಲೈವಿಗೆ. ದುರ್ಗಾ bye, okay okay sir, thank you so much. ಅವೆ ಬರ್ತದೆ ಸಪೋರ್ಟ್ ಮಾಡ್ತೀನಿ ಎಕ್ ಲೈವ್ಗೆ ಲೈಕ್ ಕೊನೆಕ್. Thank you, thank you. ಈತು ಪೋರ್ತು ಒಂದಿನ ಎಕ್ thank you. ಲೈವ್ಗೆ ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ವಾಸ್ತಾ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ರಾಕ್ಷಸಿಸ್, it's me, it's me, welcome. It's me channel ಇದೆಯಾ? ವಾಸ್ತವ್ ಬ್ರೋ ಹಾಯ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. Harish like done. It's me heart ಕೊಡ್ತಾ ಇದ್ದಾರೆ. Thank you, thank you. It's me, coffee ಆಯಿತಾ ನಿಮ್ಮದು? ಕಾಫಿ ಆಯಿತಾ? ಚಹಾ ಆಯಿತಾ? ಎಂತ ತಿಂಡಿ? ವಾಸ್ತವ್, ವಾಸ್ತವ್ ಬ್ರೋ, ಎಂತ ಆಯ್ತಾ ವಾಸ್ತವ್ ಬ್ರೋಗೆ? ಎಂತ ಅವು ಎಂಚ ಬೋನೆಲ್ಲ ಮಾರ್ರೆ ಗೋರ್ ಪೂಜೆ. ವಾಸ್ತವ್ ಬ್ರೋ, ಕಾಫಿ ಆಯ್ತಾ? ಇದು ಯಾರಿಗೆ? ರಾಕ್ಷಸಿಸ್ಗ? ಇದು ರಾಕ್ಷಸಿಸ್ಗ ಮಾಡಿದ್ದು ವಾಸ್ತವ್ ಬ್ರೋ? ಹೂವಿನ ಬಾಣದಂತೆ, ಹಾಡಿನ ಸಾಲಿನಂತೆ, ನೀ ಬಂದ ಮೇಲೆ ಬೇರೆ ಇನ್ನೇನು? ಹಾ. ದುರ್ಗಾ ಲಾಸ್ಟ್ the S ಪಂಡ ಸಿಸ್ಸಾವೆ. ಓಕೆ ಓಕೆ, ಮಲ್ಲಿಜ್ಜಿ ಗೊತ್ತಾಂಡ್. ದುರ್ಗಾ ಸಿಸ್ ಗೊತ್ತಾಂಡ್. ಮಲ್ಲಿಜ್ಜಿ ಗೊತ್ತಾಪಣ, ಗೊತ್ತಾಪಣ ಇಂಕು. ದುರ್ಗಾ ಸಿಸ್ ಶಾರ್ಟ್ ಬಾವ್ ಮತ್ತೆ ಗೊತ್ತಾಂಡ್. ಶಾಂತ ಸಿಸ್ ಕೋಡೆ ವಾಸ್ತುಗು ಕೋರಿ ಬಿರಿಯಾನಿ ಬೆರಿಪತ್ತದ ಪೋಯಿನಿ. ಕೋರಿ ಕೋರಿ ಬೆರಿಪತ್ತು ಪೋಯಿನಿ ಅಂದೇ ವಾಸ್ತವ್ ಬ್ರೋ. ವಾಸ್ತವ್, ವಾಸ್ತವ್ ಬ್ರೋ, ಏನಾಯ್ತು ಅಂತ ಕೇಳಿದ್ರೆ ಶಾಂತ sis bye bye yes sir yes bye, thank you so much away, thank you, thank you. ಆಣೆ ರಕ್ಷಸಿಸ್ ಅಂದೇ ರಕ್ಷಸಿಸ್ ಏನೊಂದು ಶಾಂತ ಸಿಸ್, ಶಾಂತ ಸಿಸ್ ಅನೆ ಅರೆ ಅರೆಡ ಮಿತ್ ಲವ್ಗೆ ಕೋರಿಗು ಅಂಚ ಕೋರಿಗು ಲವ್ ಆತನಿತ್ತೆ ರಾಕ್ಷಸಿಸ್ ಅಂತ ಹೇಳ್ತಂದೇಳಿ ಪಾಪ ವಾಸ್ತವ್ ಬ್ರೋ. ರಾಕ್ಷಸಿಸ್ ಅಂತ ಹೇಳ್ತಂದ್ರೆ ಮೆಸೇಜ್ ಅಪ್ ಹೌದಾನಿ ಅಂಚ ವಾಸ್ತವಜಿ. ಆ ಕೋರಿಗೆ ಮೋಕೆ ಜಾಸ್ತಿ ಆಯ್ನಿಗೆ ಕೋರಿಗೆ ಪಾಪ. ರಾಕ್ಷಸಿಸ್ ಪನ್ಪಿನ ಅಂಚ ವಾಸ್ತವ ಬ್ರೋ ಇತ್ತೆ ದಾದ ಪನ್ಪಿನ ತೋರ್ ಪೋಯರ ಅಂದಾರು ವಾಸ್ತವ ಬ್ರೋ. ಹೌದಾನಿ ಅಂಚ ವಾಸ್ತವಜಿ. ನಾರಾಯಣಂ ಜಾನಕಿ ವಲ್ಲಭಂ. ವಾಸ್ತವ ಬ್ರೋ ಪೂ ಪನೊಂದುಲ್ಲೆರ್ ಪೋಯೆರ್ ತೋಜೊಡು ಪೋಯೆರ್. ಬಾನ್ವಿ ಸಿಸ್ ಲೈವ್ ಆನ್ ಉಂಡೆ ಇರ್ನಾ? ಲೈವ್ ಆನ್ ಉಂಡೆ ಅತ್ತು ಬೇಗ ಮಂದಾರ. ಬಾನ್ವಿ ಸಿಸ್ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ, thank you, thank you. ವಾಸ್ತವ ಬ್ರೋ ಪೋಯೆರ್ ತೋಜೊಡಿಯೇ. ಇಜ್ಜಿ ಪನೊಂದುಲ್ಲೆ. ಮಲ್ದಿಜರೇನಿ ಇನಿ ಲೈವ್ ಮಲ್ದಿಜರಾ? ಮಲ್ಪೆ ಪನೊಂದುಲ್ಲೆರ್. ಓಕೆ ಓಕೆ ಸಂಪತ್ ಬಾಯ್ ಬಂದು. Bye Sampath, thank you so much away ಬರ್ತದೆ ಲೈವ್ ಸಪೋರ್ಟ್ ಮಾಡ್ತೀನಿ, thank you. ಬಾಯ್ ಪನಂದ್ರೆ ಶಾಂತಿ ಸಪೋರ್ಟ್ ರಕ್ಷಸಿ ಸ್ಕೂಪ್ ಪನಂದ್ರೆ ನನ್ನ ಎನ್ನ ನನ ಎನ್ನ ಫುಲ್ಲು ಲೈವ್ ಪಂಡ ಅರ್ಥ ಜಿಂಕ್ ಫುಲ್ಲು ಲೈವ್ ಅಣ್ಣ ಕಾಂಡೇರ್ದು ಬಯ್ಯ ಮಟ ಚಾಲ್ ದೀಪಾರೆ. ಸಪೋರ್ಟು ಮಲ್ಪೆ ಸಪೋರ್ಟ್ ಗೆತ್ತೊನ್ವೆ ಆತೆ ಆತೆ. ಹಾಂ, ಓಕೆ ಓಕೆ. ಇರು 8 ನಿಮಿಷ ಸಪೋರ್ಟ್ ಮಲ್ತಾರೆ ಪಲ್ಲೆ ಅವೇ. ಎಂಕೊಂಜಿ 20 ಮಿನಿಟ್ಸ್ ಮಲ್ಪಲೆ. ಐದು ಚೂರು ಬಂಗ ಆಪುಂಡು. ಜಾಸ್ತಿ ಪಡ ಮಾತ ಲೈವ್ಗೆ ಸಪೋರ್ಟ್ ಮಲ್ಪೊಡತೆ. ಒಂತೆ ಬಂಗ ಆಪುಂಡು. ಪೂರೆಗ್ಲ ಪೋದು ಸಪೋರ್ಟ್ ಮಲ್ತಾರ. ಬಂಗ ದಾದ ಪಂಡ ಒಂಜಿ ಬಂಗ ಮೊಬೈಲ್ದ ಬಂಗ. ಇಂಕ್ ಮೊಬೈಲ್ ಪಂಡ ಅದು ಚಾರ್ಜ್ ದೀವೊಡು. ಅಂಚ ಬಂಗ ಆಪುಂಡು, ಚಾರ್ಜ್ ಖಾಲಿ ಆಪುಂಡು. ಅಂಚ ಪೂರ ಬಕ್ಕ ದಾಲಿಜ್ಜಿ. ಬಕ್ಕ ಇಂಚ ಯಾನ್ ಬೇಲೆ ಮಲ್ಪುನಾಗಲ ಪೊಟ್ಟ ಒಂದು ಮೆಸೇಜ್ ಪಾಡ್ ಸಪೋರ್ಟ್ ಮಲ್ಪೆ. ಆಂಡ ಮೊಬೈಲ್ ತಿಕ್ಕುಜಿ ಎಂಕ್ ಕೈಕ್. ಅವ್ವೆ ಒಂಜೆ ಮೊಬೈಲ್ ಉಪ್ಪುನತೆ, ಅಂಚ ಬಂಗ ಆಪುಂಡು ಆತೆ. ಇಜ್ಜಿಂಡ ಏತ್ ಪೊರ್ತುಲ ಸಪೋರ್ಟ್ ಇದೆ ಆನ್ಲೈನ್ ದೀತುವೆ. ಕುಡೊಂಜಿ ಮೊಬೈಲ್ ಇತ್ತುಂಡ ಏರ್ನಾಲ ಒಂಜಿ ಲೈವ್ ಒಂಜಿ ಆನ್ ದೀತುವೆ. ಆಂಡ ಆಪುಜಿ, ಅವ್ವೇ ಬಂಗ. ಎಂಕ್ ಮೊಬೈಲ್ ಬೇಗ ಚಾರ್ಜ್ ಖಾಲಿ ಆಪಿನಿ. ಇತ್ತೆ ಲೈವ್ ಮಲ್ತ್ ಪೋಪೆತೆ ಚಾರ್ಜ್ ಖಾಲಿ ಆಪುಂಡು ಅಪ್ಪಗನೆ. ಫುಲ್ ಲೈವ್ ಮಲ್ಪುಲೆ, ಬೇಗ ಮೋನ ಆವಡ್ ಪನೊಂದುಲ್ಲೆರ್. ಡೇ ಫುಲ್, ಓಕೆ ಓಕೆ ಸಂಪು. ಬೊಕ ಎಂಕುಲಪ್ಪ ಒಂಜೊಂಜಿ ಪೊರ್ತು ಒಂತೆದ ಬರ್ಪ ಬತ್ತೆ ಸಪೋರ್ಟ್ ಮಲ್ಪ ಅತೆ. ಓಕೆ ಓಕೆ ಸಂಪು, ಬಾಯ್ ಬಾಯ್ ಪನೊಂದುಲ್ಲೆರ್. ಮಲ್ಪೆ ಪನೊಂದುಲ್ಲೆರ್. ಇರೆಗ್ ಟೈಮ್ ಕೊರ್ಪುಜಿ ಎಂಕ್. ಇರ್ನ ಬಂಗ ಎಂಕ್ ಗೊತ್ತು. ಓಕೆ ಓಕೆ, ಯಾನ್ ಬರ್ಪೆ ಅವೆ. ಇರ್ನ ಲೈವ್ ತಿಕ್ಕುನ ಖಂಡಿತ ಯಾನ್ ಬರ್ಪೆ. ದಾದ ಗೊತ್ತುನೆ, ಎಂಕ್ ಒರರ ತಿಕ್ಕುಜಿ. ದಾಯೆ ಈರ್ ಒರರ ಆನ್ ಉಪ್ಪರು, ಒರರ ಕೋಡೆ ರಾತ್ರಿ ಆನ್ ಇತ್ತರಿ. ಎಂಕ್ ಮಸ್ತ್ ಸಾಕಾತುಂಡು. ಕೋಡೆ ಕೋಡೆ ಕ್ಯಾಟ್ರಿಂಗ್ ಇತ್ತುಂಡು. ಬೊಕ್ಕ ಒಂಚೂರು ಮೀಟಿಂಗ್ ಪೋಯರೆ ಇತ್ತುಂಡು. ಅಂಚ ಪೂರ ಸಾಕಾಂಡ್. ಯಾನ್ ಮಾತ್ರೆಗ್ ಒಂದೆಂತೆ ಚೂರು ಚೂರು ಒಂದು ಕೊಡ್ದು ಬತ್ತೆ, ಸಪೋರ್ಟ್ ಕೊಡ್ದು ಬತ್ತೆ. ಹಾಯ್ ಸಿಸ್ ಪನೊಂದುಲ್ಲೆರ್. ಹೆಲ್ಪಿಂಗ್ ಹ್ಯಾಂಡ್ ಚಾಪರಿಯರೇ, ದಾದ ತಿಂಡಿ? ರಕ್ಷಸಿಸ್ ಲೈಕ್ ಪನೊಂದುಲ್ಲೆರ್. ಎನ್ನ ಮೋಕೆಡ್ ಬರ್ಪೆ. ಓಕೆ ಓಕೆ ಬಾನಿ ಸಿಸ್, ಓಕೆ ಓಕೆ. ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್. ಹೆಲ್ಪಿಂಗ್ ಹ್ಯಾಂಡ್ ಬೆಸ್ಟ್ ಪನೊಂದುಲ್ಲೆರ್. ಆಂಡ ಇರ್ಲ ಬಲೆ, ಬರ್ಪೆ ಬರ್ಪೆ, ಖಂಡಿತ ಬರ್ಪೆ, ಖಂಡಿತ ಬರ್ಪೆ ಅವೇ. ಶಾಂತ ಸಿಸ್ ಸಪೋರ್ಟಿಂಗ್ ಉಲ್ಲೇರ್. ಅದು ಟರ್ಕಿ ಕೋಳಿ ಸಿಸ್, ಅವಳ ಜೊತೆ ಕಾಲ್ನಲ್ಲಿ ಮಾತಾಡ್ತಾ ಇದ್ದೆ, ಹಿಂದೆ ಬಂದು ಕುಟ್ಟಿ ಗುದ್ದಿದ್ದು. ಓ ದೇವಾ, ಸತ್ಯವಾದ ಹೊಸೊಬ್ರು. ನಾನು ರಕ್ಷಸಿಸ್ ನಿಮಗೆ ಸುಮ್ಮನೆ ಮಕ್ಕಳು ಮಾಡಿದಂತ ಮಾಡಿದ್ದು ಮಾರ್ರೆ. ನೋವಾಗಿರೋದು ನನಗೆ, ಕಾಮಿಡಿ ಆಗಿದ್ದು ಅವಳಿಗೆ. ಹೌದಾ? ನೀವು ಕೋಳಿ ಸಾಕ್ತೀರಾ ಅಂದು ರಕ್ಷು ಪನೊಂದುಲ್ಲೆ. Thank you ಪನೊಂದುಲ್ಲೆ. ವಾಸ್ತಬ್ರು ನಗ್ತಾ ಇದ್ದಾರೆ. ಯಾನ್ ಪೊಕ್ಕಡೆ ಅಂದ ಎನ್ನಿನಿ. ಬೈಜೆರ್ಡ ಬೇಜಾರಾರಿ ಇಜ್ಜೇರ. ಹೊರ ಮಿಸ್ ಆಪುಂಡು ಲೈವ್ ಅಂದ ಅಂದ್ ಹೊರ ಮಿಸ್ ಆಪುಂಡು ಅಂದ್ ಬತ್ತೆ ಕುಲ್ಲೆ. ಆ ವಾ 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 ಅಂದ್ ರಕ್ಷು, ನಿಜ ನಿಜ ಅಂದ್. ಚಾ ಆಂಡ್ ಸಿಸ್, ದಾದ ತಿಂಡಿಯೇ ಈರ್ನ? ಚಾ ಆಂಡೆ ಸಿಸ್, ಆಂಡ ಆಂಡೆ ಎನ್ನ ಆಂಡಿ ಚಾ. ಎಂಕ್ ಚಪಾತಿ ನೀ ಮೂಡೆಲ್ಲ ಉಂಡು. ಆಂಡ ಒಂಚೂರು ಚಪಾತಿ ಮಲ್ತೆ ಕಾಂಡೆ. ಜೋಕುಲೆಗ್ ಮೂಡೆ ತಿಂದು ಉಂದು ಆಪುಡತೆ ಕಾಂಡೆ. ಬೊಕ ಮಧ್ಯಾಹ್ನ ಕೋರೆ ಸರ್ ಮೂಡೆ ತಿನ್ಪೇರು. ಅಂಚ ಕಾಂಡೆ ಅದೇ ಚಪಾತಿ ಮಲ್ತೆ. ಎಲ್ಲರೂ ಎಲ್ಲರಿಗೂ ಸಪೋರ್ಟ್ ಮಾಡಬೇಕು ಫ್ರೀ ಇರುವಾಗ ಅಂದ. ನಿಖಿಲ್ ಬಂದರು, ಹಾಯ್ ಅಂತ ಹೇಳ್ತಾ ಇದ್ರೆ. ಹಾಯ್ ನಿಖಿಲ್, welcome. Like ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ. ನಿಖಿಲ್, ಕಾಫಿ ಆಯ್ತಾ? ತಿಂಡಿ ಆಯ್ತಾ? ಬಾನ್ವಿ ಸಿಸ್ ನಿಜ, ಹೌದೌದು ಅಂದ್ ಖಂಡಿತ. ಮಾತ್ರ ಮೊಬೈಲ್ ದೀದು ಪೋಯರೆ ಎಂಗ್ಲೇಗ್ ಮೊಬೈಲ್ ದೀದು ಪೋಡ ಇಂಚ ಬತ್ತದ ಪತ ಹೋಪೇರು. ಐಕ್ ಮೊಬೈಲ್ ಕೈಟ್ ಇತ್ತಿದೆ ಸಪೋರ್ಟ್ ಮಲ್ಪೊಡು ಆಪುಂಡು. ಬಾನ್ವಿ ಸಿಸ್ ಹಾಯ್ ಪನೊಂದುಲ್ಲೆರ್. ಹೆಲ್ಪಿಂಗ್ ಹ್ಯಾಂಡ್ ಹೌದಾದ ಸೌಂಡು ಒಂಜಿ ಮಾರ್ಗದ ಸೌಂಡು. ಬಕ್ಕೊಂಜಿ ಅಲ್ಪ ಪಜಿರ್ ಉಂದು ಮಲ್ತೊಂದುಲ್ಲೆರ್ ಮಿಷನ್ಡ್. ಇನಿ ಉಂದತೆ ಮಸೂಡಿಕೆ. ಅಂಚ ಅಲ್ಪ ಬರಿ ಬರಿತ ಸೈಡ್ ಸೈಡ್ ಪಜಿರ್ ಪೂರ ದೆತ್ತೊಂದುಲ್ಲೆರ್. ಬಕ್ಕ ಒಂಜಿ ಕಲ ಬರಿತೆಲ್ಲ ದಕುಲು ಒಂದು ದೀತೆರ್, ಪದ್ಯ ದೀತೆರ್. ಅವು ಪೂರ ಸೌಂಡ್ ಒಟ್ಟುಗೆ ಆಪುಂಡು. ಮೈನ್ ರೋಡ್ ದ ಬರಿಟತೆ ಇಲ್ಲ. ಎಲ್ಲರೂ ಬೆಳಿಬೇಕು. ಸಾನ ಅವ್ರು ಬಂದರು. ಹಾಯ್ ಸಾನ, ಸಾನ ಅವರೇ welcome. ಸಾನ ಅವರಿಗೆ ನಿನ್ನೆ ಕನೆಕ್ಟ್ ಆಗಿದ್ದೇನೆ, ಆಯ್ತಾ ಸಾನ ಅವರೇ? ಹಾಯ್ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದೆ. ಹಾಯ್ ಸಹನ ಅವರೇ, welcome. ಸಹನ ಅವರೇ, ಕಾಫಿ ಆಯ್ತಾ? ತಿಂಡಿ ಆಯ್ತಾ? ವಾಸ್ತಾ ಅಂತಾರೆ. ಪಾಪ ಯಾರನ್ನ ಬೇರೆ ಯಾರಿಗೆ ವಾಸ್ತವ ಅವು ಏತ್ ಜೋತು ಪುಟ್ಟುದುಂಡ ಮಾರ್ರೆ ಬೆರಿಕ್. ಇನಿ ಗಮ್ಮತ್ತಿರೆ ಗಂದಿಯೇ ಮತ್ತು ಗಮ್ಮತ್ತಿನಿ ಎಂಕ್ಲೆಗ್. ಎಂಕಲ್ನ ಕೈತಲೆ ಮೈನ್ ರೋಡು. ಅಲ್ಪನಿ ಪೂರ ಕರ ಪೂರ ಕಟ್ಟದೇರು, ಮಸ್ತ್ ಕರ ಕಟ್ಟದೇರು. ಗಮ್ಮತ್ತಿನಿ ಪಕ್ಕ. ಎಲ್ಲರೂ ನಮ್ಮವರೇ. ವೈಟಿ ಕುಟುಂಬ ಬೆಳೆಯೋಣ, ಬೆಳೆಸೋಣ. ಹೌದೌದು, ನಮ್ಮ ಮನೆಯಲ್ಲಿ ಸಾರ. ಹೌದೌದು, ಸ್ವಲ್ಪ ಮಲ್ಪುಡಾವು ಬೆರಿಕು ಚುಚ್ಚಿದನು ಕೂಡ. ಈರ ಚಿಕ್ಕಮ್ಮನ ಪಲ್ಲೆ ಸಾರೆ ಮಲ್ಪೆರವೇನು ಅವೊಂದು. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಬಾರಿ ಸಿಸ್, thank you. ವಾಸ್ತ ಕೋರಿ ಬೆರಿ ಪತ್ತುನು ವೀಡಿಯೋ ಮಲ್ಪುಡಿತ್ತಿನ ಅವು ಎಂಚ ಮಲ್ಪುಡು? ಏನಾಳ ಬೇತಗಳು ಮಲ್ದುಪ್ಪುಡು. ಅಯ್ಯೋ ದೇವ, ಈ ಕೋರಿ ಡಾಯ್ಜಿ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಬಾನಿ ಸಿಸ್. ಆಯಿತು, ನಿಮ್ಮನೆ ನಂದಾಗಿದೆ ಸಾನಾ ಸಿಸ್, ನಂದಾಗಿದೆ. ನೀವು ಎಂತ ತಿಂಡಿ ಮಾಡಿದ್ರಿ? ವಾಸ್ತವ್ ಜಿ ಲೈವ್ ಎಲ್ಲ ಡಿಲೀಟ್ ಮಾಡಿದ್ದಾರೆ ಯಾಕೆ ಅಂದಿಯೇ? ವಾಸ್ತವ್ ಈ ಲೈವ್ ಡಿಲೀಟ್ ಮಲ್ಪುನ ದಾಯಿ? ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಹೆಲ್ಪಿಂಗ್ ಹ್ಯಾಂಡ್. ಎಲ್ಲರೂ ಒಟ್ಟಿಗೆ ಬೆಳೆಯೋಣ, ನನ್ನನ್ನು ಮರೆಯಬೇಡಿ. ಹೌದೌದು, ನಿಮ್ಮನ್ನು ಮರೆಯಲ್ಲ ಮಾರ್ರೆ. ಈರ್ನ ಮೋನ ಆತು ಎಂಗುಲೆ ಮೋನ ಒಂಜಿನಕುಲು ಇತ್ತು. ಈರ್ ಮರೆ ಎಂಗ್ಲೇನು ನವೀನ್ ಬ್ರೋ? ಈರ್ನ ಮೋನ ಆತು ಎಂಗಲನೆ ಆತು. ಈರ್ ಮರೆಯರ ಬಲ್ಲಿ ಎಂಗ್ಲೇನು? ಏಮಂತ ಏಮಂತ ಒಡೆ ಪೋಪಿನ ಗಡಿ ಗಡಿ ಏಸ ಪಾಡ್ರೆ ಉಂಡ. ಇನಿ ಏಸ ಪಾಡ್ದು ಕುಲ್ವಾರ ಮಾರ್ನೆ ಮೆಲ್ಲಂಜಿ ಸ್ಟಾರ್ಟ್ ಆತ. ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ಹೆಲ್ಪಿಂಗ್ ಹ್ಯಾಂಡ್. ನಮ್ಮನ್ನು ಸಹ ಬೆಳೆಸಿ. ಹೌದೌದು. ಇಡ್ಲಿ ಅಂತ ಹೇಳ್ತಾ ಇದ್ದಾರೆ. ಇಡ್ಲಿ ಚಟ್ನಿ. ನಮಗೆ ಮೂಡೆ ಇದೆ, ಮೂಡೆ. ಲೈಕ್ ಡನ್ ಅಂತ ಹೇಳಿದೆ. Thank you, thank you Sahana ಅವರೇ, thank you so much. ವಾಸ್ತಾ ಇದ್ದೀರಾ? ಪಾಪ ಯಾರೇ ಬೇನೆಪ್ಪ ಚುಚ್ಚಿದಿನ ಪುಟ್ಟು ದಿನ. ಅವು ಅರ್ಧ ಕುಪ್ಪಿ ಆತೀನಿ. ಓ ಒಂದ ಮೋನೋನ ಅವಿತ ಫುಲ್ ಆಪುಣಿಯೇ, ಫುಲ್ ಆಪುಣಿಯೇ. ಒಂದು ದಿನಡು ಫುಲ್ ಆವಂದ ಆಪುಂಡು. ಒಂಜಿ ಸಾರ ಆವೆರತೆ ಐಟಿದ ಸಾಧಾರಣ ಐಜ ಅವ ಆಪುಂಡು ನವೀನ್ ಬ್ರೋ. ಈಗ ಒಂಜಿ ಕೋಡೆದ ವೀಡಿಯೋ ತೂಯರೆ ಉಂಡು ತೂತುಜಿ ನಾ. ಶಾಂತಿ ತೆಲ್ತೊಂದುಲ್ಲೇರು. ಚಿಕ್ಕಮ್ಮ ಇಜ್ಜೇರು ಅರೆಡ ಎಂಚ ಪನ್ಪಿನ? ಯಾನ್ ಅಡೆಗ್ ಪೋಡತೆ. ಓ ಅಂಚನೆ ಅಂಚಪುರ ಪನೊಚ್ಚಿ ವಾಸ್ತಬ್ರು. ಈರ್ ಪೋಚಿ ಅಡೆಗ್. ಚಿಕ್ಕಮ್ಮಡ ಪನೊಚ್ಚಿ ಬಲ್ಲೆ ಈರ್ ಕೋರಿ ಕಲ್ಲೆ ಏಡಲ ಪನೊಚ್ಚಿ. ಈರು ಕೋರಿ ಪತಾಲೆ ಎಂತೀರು ಕುಟುದಿಲಾತ. ಬದ್ಲ ಬದ್ಲ ಕೋರಿಡ ಪನೊಡೀರು. ನನ್ನ ನೀನು ಗೆಲ್ಲಲಾರೆ ತಿಳಿದು ತಿಳಿದು ಅಂಚ ಪನೊಡೀರು ಕೋರಿಡ. ನಿನ್ನನ್ನು ಕಜಿಪ್ ಮಲ್ತು ಸಾರು ಮಲ್ಪೆ ಪನೋಡು. ನಿಕುಲು ಪೂರ ವೀಡಿಯೋ ತೂಲೆ. ಓಕೆ ಓಕೆ ನವೀಂದ್ರ, ತೂಪೆ ಅವೇ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಹೆಲ್ಪಿಂಗ್ ಹ್ಯಾಂಡ್. ಎಂಕ್ ಹೆಲ್ಪಿಂಗ್ ಹ್ಯಾಂಡ್ ನ ಪುದರಿ ಗೊತ್ತುಜ್ಜಿ ದಾದಂದು ಮಣಿ ಪಂತರ ಅಂದು ಇನಿ ನೆನಪಿಜ್ಜಿ. ಬೊಕ್ಕ ಪನೋಡು, ಬೊಕ್ಕ ಪನೋಡು ಬಾನು ಸಿಸ್. ಸಮಾಚಾರ ದಾದಪುರ? ಸಾಂಗ್ ಪಲ್ಲೆ ಸಿಸ್. ಯಾನ ಓ ಸಾಂಗ್ ಪನೋಡು? ಎನ್ನ ಸ್ವರ ಸರಿಜ್ಜಿ. ಸಾಂಗಾ? ಸಾಂಗ್ ಓ ಪನೋಡು? ಎನ್ನ ಬಾಲೆ ಬೈದಿದಿ ಲೈವ್. ಎಂತದ? ನೀನು ಯಾಕೆ ಬಂದದ್ದ? ಆ, ನೀನು ಯಾಕೆ ಬಂದದ್ದ ಲೈವಿಗೆ? ರಕ್ಷಾ ಚಾನಲ್ ಗಿಫ್ಟ್ ಡನ್ ಪನೊಂದುಲ್ಲೇರು. ಕೂಗ ಕೋಳಿಗೆ ಖಾರ ಮಸಾಲೆ, ಖಾರ ಮಸಾಲೆ. ಮೇಯು ಮೇಕೆಗೆ ಮಿರ್ಚಿ ಮಸಾಲೆ, ಮಿರ್ಚಿ ಮಸಾಲೆ. ಗುಂಡು ಒಳಗೆ ಓದು ತುಂಡು ತುಂಡನ್ನ ತುಂಡನ್ನ ತುಂಬ ತುಂಬ ಫ್ರೆಂಡನ್ನ. ಕೂಗ ಕೋಳಿಗೆ ಖಾರ ಮಸಾಲೆ, ಖಾರ ಮಸಾಲೆ. ಮೇಯು ಮೇಕೆಗೆ ಮಿರ್ಚಿ ಮಸಾಲೆ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಹರೀಶ್ ಅವರು, thank you. Harish ಅವರು ಹಾರ್ಟ್ ಕೊಡ್ತಾ ಇದ್ದಾರೆ. Thank you, thank you. ನೀನೇ ನೀನೇ ನನಗೆಲ್ಲ ನೀನೇ. ಶಾಂತ ನೋಡಿ ನಾನು ಅವಳಿಗೆ ಕಾಮಿಡಿ ಪೀಸ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಸಹನಾ ಅವರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಸಾಂಗ್ ಸೂಪರ್ ಅಂತ ಹೇಳಿ. Thank you, thank you. ಬಾನ್ವಿಸಿಸ್ ಅಂತ ಕರಿತಾ ಇದ್ದಾರೆ ವಾಸ್ತವ್ರು. ನನ್ನ ನೀನು ಗೆಲ್ಲಲಾರೆ ತಿಳಿದು ತಿಳಿದು. ಛಲವೇತಕೆ? ಎಲ್ಲರೆದುರು ಮಾನ ಹೋಗಿ ಕೊನೆಗೆ ಮನೆಗೆ ಓಡುವೆ. ನನ್ನಂತ ಹೆಣ್ಣಿಂದ ಸೋಲೋಕೆ ಆಸೆಯು ನಿನಗೆ? ಅವು ಭಜನಾ ಮಂದಿರ ಏ. ಹೆಲ್ಪಿಂಗ್ ಹ್ಯಾಂಡ್, ಅವು ಭಜನಾ ಮಂದಿರ. It's me G sis ಅಂತ ಹೇಳ್ತಾ ಇದ್ದಾರೆ. It's me, ನಿಮ್ಮ ಹೆಸರೆಂಥದ್ದು? ನಿಮ್ಮ ಹೆಸರು ಹೇಳಿ ಒಮ್ಮೆ. ನೆರಳನ್ನು ಕಾಣದಲತೆಯಂತೆ, ಬಿಸಿಲಿಗೆ ಬಾಡದ ಹೂವಂತೆ, ಸೋತಿದೆ ಈ ಮೊಗವೇಕೆ? ಏನು ನಿನ್ನ ಚಿಂತೆ, ಹೇಳೆ ನನ್ನ ಕಾಂತೆ. ಏನು ನಿನ್ನ ಚಿಂತೆ, ಹೇಳೆ ನನ್ನ ಕಾಂತೆ. It's me, ಯಾಕೆ ಅಳುವುದು? ಏನಾಯಿತು? What happen? Big boss ಇದೆ ತಿಂಗಳ 20. ಹೌದು ಹೌದು, ಬಿಗ್ ಬಾಸ್. ಓ ಶ, ನನಗೆ ಬಿಗ್ ಬಾಸ್ ಅಂದರೆ ಇಷ್ಟ. ಬಿಗ್ ಬಾಸ್ ಆದರೆ ಮತ್ತೆ ಅದೇ ನೋಡೋದು. On, okay okay. It's me. Sana channel gift return ಆಗಿದೆ ಅಂತ ಹೇಳ್ತಾ ಇದ್ದಾರೆ ರಕ್ಷಸಿಸ್. It's me, ದೃಷ್ಟಿದು ಯಾನ್ ಎಂಥದ್ದು? Thank you Raksha channel ಅಂತ ಹೇಳ್ತಾ ಇದ್ದಾರೆ ಸಾನಸಿಸ್. ಸಾನಸಿಸ್, ಇದು ಮೋನೋ ಚಾನಲಾ? ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ. ನೀ ಬಂದರೆ ಮೆಲ್ಲನೆ ಎದೆ ಜಿಮ್ಮಿತು ಜಲ್ಲನೆ, ನನ್ನ ಮನದಾಗೆ ಆಸೆ ಕಾರಂಜಿಯಾಗಿ. ಕೋಳಿ ನನಗೆ ಕೊಡಿ, ಸಾರು ಮಾಡ್ತೇನೆ. ವಾಸ್ತವ, ಕೋಳಿ ನನಗೆ ಕೊಡಿ, ಸಾರು ಮಾಡ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ. ಎಂಕಲ ಕೊಳ್ಳೆ ಯಾಲ ಸುಕ್ಕ ಮಲ್ಪವೆನ್. ಎಂಕಲ ಕೊಳ್ಳೆ ಯಾಲ ಸುಕ್ಕ ಮಲ್ಪೆ. ಎಂಕ್ ಮಲ್ಪೆರೆ ಗೊತ್ತು ನಾವು ಕೋರಿ. ಎಸ್ ಸಿಸ್ಟರ್ ಅಂತ ಹೇಳ್ತಾರೆ. Thank you Sahana ಅವರೇ. ನೀವು ಮೋನೋ ಆಗಿ ಕೂಡ ನಮಗೆ ಸಪೋರ್ಟ್ ಮಾಡ್ತಿದ್ದೀರಲ್ಲ, ತುಂಬ thank you, thank you so much. ನೋಡಿ, ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಅವರಿಗೆ ಇದು ಕೊಡಿ, ಆಯಿತಾ? ನೋಡಿ, ಪಿನ್ ಮಾಡ್ತೇನೆ ನೋಡಿ. ಎಲ್ ಪಿನ್ ಐಡಿಗೆ ಎಲ್ಲರೂ ಕನೆಕ್ಟ್ ಆಗಿ, ಆಯಿತಾ? ಏನು ನಿನ್ನ ಚಿಂತೆ, ಇವತ್ತು ಬೆಳ್ತಂಗಡಿ ಸಂತೆ, ತರುವೆ ಒಂದು ಕೊತ್ತಂಬರಿ ಸೊಪ್ಪಿನ ಕಂತೆ. ವಾ, ಸೂಪರ್ ವಾಸಬ್ರು. ಸಪೋರ್ಟ್ ಮಲ್ಪಲೆ ಪನೊಂದುಲ್ಲೇರು. ಸಪೋರ್ಟ್, ಸೂಪರ್ ಸಪೋರ್ಟ್ ಇದ್ದಾರೆ ನೋಡಿ. ಹೆಲ್ಪಿಂಗ್ ಹ್ಯಾಂಡ್ ಅವರಿಗೆ ಯಾರೆಲ್ಲ ಗಿಫ್ಟು ಕೊಡಲಿಲ್ಲ, ಕೊಡಿ, ಆಯಿತಾ? ಪಿನ್ ಐಡಿಗೆ ಎಲ್ಲರೂ ಕನೆಕ್ಟ್ ಆಗಿ. ಈರ್ಲ ಹೆಲ್ಪಿಂಗ್ ಹ್ಯಾಂಡ್ ಈರ್ಲ ಕೆಲವರು ಕನೆಕ್ಟ್ ಆಗಿ ವಿಡಿಯೋ ಕಮೆಂಟ್ ಮಲ್ಪಲೆ ಅವೇ. ನಿನ್ನಿಂದ ಭಾಗ್ಯಲಕ್ಷ್ಮಿ ಇಂದು ಸಂಜೆ 7 ಗಂಟೆಗೆ. ಮೊದಲು ಭಾಗ್ಯಲಕ್ಷ್ಮಿ ನೋಡ್ತಾ ಇದ್ದೆ ವಾಸ್ತವ್ರು, ಅದನ್ನೇ ನೋಡ್ತಾ ಇದ್ದೆ. ಈಗ ಮಾತ್ರ ಮಕ್ಕಳು ಟಿವಿ ನೋಡ್ತಾರಲ್ಲ, ಆ ಟೈಮಿಗೆ 1 ಗಂಟೆ ನೋಡ್ತಾರೆ ಟಿವಿ. ಅದಕ್ಕೆ ನನಗೆ ಯಾವ ಸೀರಿಯಲ್ ಕೂಡ ಈಗ ಸಿಗುವುದಿಲ್ಲ. ಓಕೆ ಸಿಸ್, ಪನೊಂದುಲ್ಲೇರು. ಬಸ್ಟ್ ಡಿಸ್ಟರ್ಬೆನ್ಸ್ ಅತ್ತೆ. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಲಾಕ್ಸ್ ನಾನೇ ಕನೆಕ್ಟ್ ಆಗಿದ್ದೇನೆ ಅಂತ ಹೇಳ್ತಾರೆ ನೋಡಿ. ಸಾನಸಿಸ್ ಹೆಲ್ಪಿಂಗ್ ಹ್ಯಾಂಡ್ಸ್ಗೆ ಕನೆಕ್ಟ್ ಆಗಿದ್ದಾರೆ ಅಂತೆ. ಅವರಿಗೆ ರಿಟರ್ನ್ ಮಾಡಿ, ಆಯಿತಾ? ಡೈರೆಕ್ಟ್ ಆವೊಚ್ಚಿ ಏರ್ಲ ಲೆಸ್ ಆಪುಂಡು ಮಾತೆಲ್ಲ ವೀಡಿಯೋ ತೂವಂದೆ ಗಿಫ್ಟ್ ಕೊಡ್ತಿ ನೋಡಿ. ಒಂದು ವೀಡಿಯೋಗೆ ಒಂದು ವೀಡಿಯೋ ಸ್ವಲ್ಪ ಆದರೂ ನೋಡಿ, ಆಯಿತಾ? ಈಗ ಲೈವಲ್ಲಿ ಕೊಡೋದಾದರೆ, ಇಲ್ಲದಿದ್ದರೆ ಮತ್ತೆ ನೋಡಿ. ಇಲ್ಲದಿದ್ದರೆ ಮೂರು ಶಾರ್ಟ್ ನೋಡಿ ಆದರೂ, ಮೂರು ಶಾರ್ಟಿಗೆ ಕಮೆಂಟ್ ಮಾಡಿ ಆದರೂ ಕನೆಕ್ಟ್ ಆಗಬೇಕು. ಇಲ್ಲದಿದ್ದರೆ ಲೆಸ್ ಆಗ್ತದೆ, ಆಯಿತಾ? ನನ್ನದು ಕೂಡ ತುಂಬ ಲೆಸ್ ಆಗಿದೆ ಕೆಲವು. ಲಕ್ಷ್ಮೀ ನಿವಾಸ ರಾತ್ರಿ 8:30ಕ್ಕೆ. ಹೌದು, ಅದು ಕೂಡ ಚೆಂದ ಉಂಟು. ನಾನು ಎಷ್ಟು ಸೀರಿಯಲ್ ನೋಡ್ತಾ ಇದ್ದೆ ಗೊತ್ತಾ? ಈಗ ಯಾವುದು ನೋಡ್ತಾ ಇಲ್ಲ. ಈಗ ವೈಟಿ ವೈಟಿ ಸಪೋರ್ಟ್, ಎಲ್ಲ ವೈಟಿ ಸಪೋರ್ಟು. ಆ ಟೈಮಲ್ಲಿ ಎಲ್ಲರಿಗೆ ಸಪೋರ್ಟ್ ಮಾಡಲಿಕ್ಕೆ ಹೋಗೋದು. ಹೆಲ್ಪಿಂಗ್ ಹ್ಯಾಂಡ್ ಸಪೋರ್ಟಲ್ಲಿದ್ದಾರೆ. ಕೆಲವರು ಖಾಲಿ ಒಂಜಿ ಶಾರ್ಟ್ ತೂದು ಕೊರ್ಪೆರ್, ಅವು ಪೋಪುಂಡು. ಹೌದು, ಶಾರ್ಟ್ ನೋಡೋದಾದರೆ ಮೂರು ಶಾರ್ಟ್ ನೋಡಿ, ಮೂರು ಶಾರ್ಟಿಗೆ ಕಮೆಂಟ್ ಹಾಕಿ, ಆಯಿತಾ? ಇಲ್ಲದಿದ್ದರೆ ನಿಮ್ಮದು ಕೂಡ ಲೆಸ್ ಆಗ್ತದೆ, ನಮ್ಮದು ಕೂಡ ಲೆಸ್ ಆಗ್ತದೆ, ಹಾಗೆ ಆಗ್ತದೆ. ಉಗ್ರಾಮ್ ರಾಹುಲ್ ಬಾತ್ರಿ. ಹಾಯ್ ರಾಹುಲ್, welcome. Like done ಪನೊಂದುಲ್ಲೇರು. Thank you, thank you. Good morning ಪನೊಂದುಲ್ಲೇರು. ರಾಹುಲ್ ಚಾಪರಿಯರ ತಿಂದು ತಿಂದಾರ. ಹಾಯ್ ಉಗ್ರಾಮ್ ಅಂತ ಹೇಳ್ತಾರೆ ದುಬೈ ಅವರು. ರಾಹುಲ್ ಅನ್ನ ಹಾಯ್ ಅಂತ ಹೇಳ್ತಾರೆ ಹರೀಶ್ ಬ್ರೋ. ಸಾನಸಿಸ್, ನಾನು ಆಲ್ರೆಡಿ ಕನೆಕ್ಟ್ ಆಗಿದ್ದೇನೆ. ಓಕೆ ಓಕೆ. ಈಗ ನಮ್ಮದೇ ಸೀರಿಯಲ್. ಹೌದೌದು, ಈಗ ನಮ್ಮದೇ ಸೀರಿಯಲ್, ವೈಟಿ ಸಪೋರ್ಟಿಂಗ್ ಸೀರಿಯಲ್ ಈಗ. ರಾಹುಲ್ ಬ್ರದರ್, ಒಂದು 7 ಗಂಟೆ ಕುತ್ಕೊಂಡ್ರೆ 10:30 ತನಕ ಸಪೋರ್ಟೆ ಅಲ್ವಾ ರಾಹುಲ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ವಾಸ್ತವ್ ಬ್ರೋ. ಲಕ್ಷ ಅಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಉಗ್ರಾಮ್. ಹೆಲ್ಪಿಂಗ್ ರಾಹುಲ್ ಬ್ರೋ ಅಂತ ಹೇಳಿ, ಹಾಯ್ ವಾಸ್ತವ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ವಾಸ್ತವ ಹಾಯ್, ಹರೀಶಣ್ಣ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ರಾಹುಲ್. ಮೆಸೇಜ್ ಎಲ್ಲ ಖಾಲಿ. ದುಬೈ ಬ್ರೋ ಅಂತ ಕರೀತಾ ಇದ್ದಾರೆ ವಾಸ್ತವ್ ಬ್ರೋ. ರಾಹುಲ್ ಬ್ರೋ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಆಕಾಶದಾಗೆ ಯಾರು ಮಾಯಗಾರನು, ಚಿತ್ತಾರ ಮಾಡಿ ಹೋಗೋನೆ? ಈ ಭೂಮಿ ಮೇಲೆ ಯಾರು ತೋಟಗಾರನು, ಮಲೆನಾಡ ಮಾಡಿ ಹೋಗೋನೆ? ಬೆಳ್ಳಿ ಹಕ್ಕಿಯಾಗಿ ಹಾರಿ ಹೋಗಿ ನಾವು ಸಂಚಾರ ಮಾಡುವ ಬಾರ. ಆಕಾಶದಾಗೆ ಯಾರು ಮಾಯಗಾರನು? ರಕ್ಷಸಿ ಸಪೋರ್ಟಲ್ಲಿದ್ದಾರೆ. ಶಾಂತಕಾಯಿ ಅಂತ ಹೇಳ್ತಾ ಇದ್ದಾರೆ. ಎಸ್, ಲೆಸ್ ಆಗುತ್ತೆ. ವಿಡಿಯೋ ನೋಡಿ ಗಿಫ್ಟ್ ಕೊಡಿ. ಹೌದೌದು. ವಾಸ್ತವ್ರು ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಹೆಲ್ಪಿಂಗ್ ಹ್ಯಾಂಡ್, ವಾ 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 ಅಂತ ಹೇಳ್ತಾರೆ. ಆಕಾಶವಾಣಿಯಲ್ಲಿ ಡ್ಯೂಟಿ ಮಾಡೋನು ಅಂತ ಹೇಳ್ತಾ ಇದ್ದಾರೆ. ನೀವು ಆಕಾಶವಾಣಿಯಲ್ಲಿಯಾ? ಹೌದಾ ವಾಸ್ತವ್ರು? ವಾ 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 ವಾ. ದುಬೈ ಅವು, ಅದಕ್ಕೆ ನಿಮ್ಮ ವಾಯ್ಸ್ ಅಷ್ಟು ಚಂದ ಇದೆ. ವಾಕ್ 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 ವಾ ವಾ ವಾಕ್ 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 ವಾ. ಹೌದಾ ಅದೇ ಅತ್ತಿ ನವೀನ್ ಬ್ರೋ, ವಾಕ್ ವಾಕ್ ವಾಕ್. ಹೌದಾ ಅದೇ? ಅಯ್ಯೋ ದೇವರೇ, ವ್ಯಾಕ್ ವ್ಯಾಕ ಕ್ವ್ಯಾಕ್ ಕ್ವ್ಯಾಕ. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ವಿಡಿಯೋ ಫುಲ್ಲು ನೋಡೋದು ಗಿಫ್ಟ್ ಕೊಟ್ಟರೆ ಇನ್ನೇನು ಆಗುತ್ತದೆ ಹೇಳಿ? ಲೆಸ್ ಆಗದೆ ಹೊರತು ಪ್ಲೇಸ್ ಆಗಲ್ಲ, ಪ್ಲಸ್ ಆಗಲ್ಲ. ಹೌದೌದು, ಲೆಸ್ ಆಗ್ತದೆ. ನನ್ನ ಚಾನಲ್ ಹೆಸರು ಹೇಳಿ ನಿಮ್ಮ ಆಕಾಶವಾಣಿಯಲ್ಲಿ. ಆ ಹೊಸಬ್ರು ಅವರ ಚಾನಲ್ ಹೆಸರು ಹೇಳಬೇಕಂತೆ ನಿಮ್ಮ ಆಕಾಶವಾಣಿಯಲ್ಲಿ. ಎಲ್ಲ ಸಪೋರ್ಟ್ ಮಾಡಿ, ಲೈಕ್ ಕೊಡಿ ಮೇಡಮ್ಗೆ. ಸಪೋರ್ಟ್ ಆಗಿ ಸಾಂಗ್ ಆಡ್ತಿದ್ದಾರೆ. Thank you, thank you. ಎಲ್ಲರೂ ಸಪೋರ್ಟ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ ಸಹನಾ ಅವರು. Thank you. ಪ್ರೇಮ ಕಾವ್ಯದ ಮದುವೆ ಸಂಭ್ರಮ ಸಂಜೆ 6 ಗಂಟೆಗೆ ವಾಸ್ತವ್ರು ಹೇಳ್ತಾ ಇದ್ದಾರೆ. ಎಲ್ಲ ಸೀರಿಯಲ್ ಹೆಸರು ಹೇಳ್ತಾ ಇದ್ದಾರೆ ವಾಸ್ತವ್ರು. ಆಕಾಶವಾಣಿಯಲ್ಲೆಲ್ಲ ಅವು ದಿಂಬು ನಮ್ಮ ದಿಂಬು ನಮ್ಮ ಪನೋಡತ. ವಾ ವಾ ವಾಕ್ ವಾಕ್ ವಾ. ಅಂಚನ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಓ ಹೌದಾ ಅಂತ ಹೇಳ್ತಾ ಇದ್ದಾರೆ. ಅವರವರು ಸಪೋರ್ಟಿಂಗಲ್ಲಿದ್ದಾರೆ. Thank you, thank you, thank you. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಕಿರೆವಾತೇಕೆ? ಹೊಸ ಭಾಷೆಯಿದು, ರಸ ಕಾವ್ಯವಿದು, ಇದ ಹಾಡಲು ಕವಿ ಬೇಕೇ? ಲಲಲ್ಲ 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 ಲಲಲ್ಲ. ಮುದ್ದಿನ ಸೊಸೆ ಇಂದು ರಾತ್ರಿ 8 ಗಂಟೆಗೆ, ಉದ್ದಿನ ದೋಸೆ ನಾಳೆ ಬೆಳಿಗ್ಗೆ 7 ಗಂಟೆಗೆ. ಅದು ಸೂಪರ್ ಇದೆಯಾ ವಾಸ್ತ ಅಂತ ಹೇಳ್ತಾ ಇದ್ದಾರೆ. ದಾದಾಣಿ ರಕ್ಷಸಿಸ್ ದಾದಾಣ್. ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನೆಂದು ನಗಿಸುವೆ ಈ ನಿನ್ನನು. ಇರುಳಲ್ಲಿ ಕಾಣುವೆ ಕಿರುನಗೆಯನು, ಕಣ್ಣಲ್ಲಿ ಹುಚ್ಚಿದ್ದ ಹೊಂಗನಸನು. ಜೊತೆಯಾಗಿ ನಡೆವೆನು ನಾ ಮಳೆಯಲು, ಬಿಡದಂತೆ ಹಿಡಿವೆ ಈ ಕೈಯನು. ಗೆಳೆಯ ಜೊತೆಗೆ ಹಾರಿ ಬರುವೆ, ಬಾನ ಎಲ್ಲೆ ದಾಟಿ ನಲಿವೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಎರೆ ಮಾತೇಕೆ? ನನ್ನದು ಸಹ ಆಕಾಶವಾಣಿ ಉಂಟು. ಪ್ರದೇಶ ಸಮಾಚಾರ ಉಗ್ರಂ ಚಾನಲ್. ಹೌದೌದು, ನಿಮ್ಮದು ಪ್ರದೇಶ ಸಮಾಚಾರ. ವಾಸ್ತ 8 ಗಂಟೆಗೆ ನಿನಗಾಗಿ ಸೀರಿಯಲ್ ಅಲ್ವಾ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಸಾನಸಿಸ್. Thank you ಸಾನಸಿಸ್. 8 ಗಂಟೆಗೆ ಕರ್ಣ ಇರೋದು. ಈಗ ಎಲ್ಲ ಹೊಸ ಹೊಸ ಸೀರಿಯಲ್ ಆಗಿದೆ, ನಾನು ಒಂದು ಕೂಡ ನೋಡಲಿಲ್ಲ. ಹೊಸ ರೆಸಿಪಿ ಬಿಸ್ಕಿಟ್ ಉಪ್ಪಿಟ್ಟು ಅಂತ ಹೇಳ್ತಾ ಇದ್ದಾರೆ ರಾವ್ರ. ಚಾಕ್ಲೇಟ್ ಪಾಯಸ, ಚಾಕ್ಲೇಟ್ ಪಾಯಸನಾ? ಓ, ಈ ಹೆಲ್ಪಿಂಗ್ ಆ್ಯಂಡ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ವಾಸ್ತವ್ ಕಲರಲ್ಲಿ ಅಂತ ಹೇಳ್ತಾ ಇದ್ದಾರೆ. ಚಿಕನ್ ಉಪ್ಪಿಟ್ಟು, ಚಿಕನ್ ಉಪ್ಪಿಟ್ಟು ಕೂಡ ಉಂಟ ಮಾರ್ರೆ? ನನಗೆ ಗೊತ್ತಿಲ್ಲ ಮಾರ್ರೆ. ದುಬೈ ಅವರು ಸೂಪರ್ ಅಂತ ಹೇಳಿದೆ. ಪುಟಾಣಿ ಬಂದ್ಲು. ಹಾಯ್ ಪುಟಾಣಿ, welcome. ಪುಟಾಣಿ ಫಸ್ಟಿಗೆ ಬರೋದು ಮಾರ್ರೆ ನಮ್ಮ ಲೈವಿಗೆ. ಪುಟಾಣಿ, ಕಾಫಿ ಆಯ್ತಾ? ತಿಂಡಿ ಆಯ್ತಾ? ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಹೆಲ್ಪಿಂಗ್ ಆ್ಯಂಡ್ ಸೂಪರ್ ಸಪೋರ್ಟು ಪುಟ್ಟ. ನಿಮ್ಮ ಹಾಡಿಗೆ ಖುಷಿ ಆಯಿತು. ಹೌದು ಪುಟಾಣಿ, thank you so much. Live super ಅಂತ ಹೇಳ್ತಾ ಇದ್ದಾರೆ. Thank you, thank you ಸಾರಸಿಸ್, thank you so much. Super ಸಪೋರ್ಟಲ್ಲಿದ್ದಾರೆ. ನೀರಿಗೆ ದೋಸೆ ಹಾಕಿ ತಿಂದರೆ ನೀರು ದೋಸೆ. ಹೌದೌದು, ವಾಟರ್ ದೋಸೆ. ಪುಟಾಣಿ ಫಸ್ಟ್ ಅಲ್ಲ ಕಣಮ್ಮ. ಹೌದಾ? ಫಸ್ಟ್ ಅಲ್ವಾ? ಬಂದಿದ್ದೀರಾ? Okay okay, thank you, thank you so much ಪುಟಾಣಿ, thank you, thank you. ತುಂತುರು ಅಲ್ಲಿ ನೀರ ಹಾಡು, ಕಂಪನ ಇಲ್ಲಿ ಪ್ರೀತಿ ಹಾಡು. ಹಗಲಿರಲಿ ಇರುಳಿರಲಿ ನೀನಿರಲಿ ಹೇಗಿರಲಿ, ನನ್ನ ತುಂಬ ಹೃದಯ ನೀ ತುಂಬಿದೆ, ನಿನ್ನ ಈ ತುಂಬು ಪ್ರೀತಿಯನು ಕಣ್ಣ ಹಾಡಂತೆ ಕಾಯುವೆನು. ನಿನ್ನ ಮಂಗಿ ಫ್ರೆಂಡ್ ನಾನು. ಮಂದರ ಸಿಸ್ನ ಫ್ರೆಂಡ್ ಅಲ್ವಾ? ಓಕೆ ಓಕೆ ಪುಟಾಣಿ ಅವರು ಅಲ್ಲ ನೀವು. ನಾಮಕರಣ ಆದ ನಂತರ ನಮ್ಮ ಮಂದರ ಸಿಸ್ ನಿಮಗೆ ನಾಮಕರಣ ಮಾಡಿದಲ್ಲ ಪುಟಾಣಿ, ಆದ ನಂತರ ಫಸ್ಟ್ ಬರುದಲ್ಲ ನೀನು ಪುಟಾಣಿಯಾಗಿ. ನಮ್ಮ ಪುಟಾಣಿಯಾಗಿ ಫಸ್ಟಿಗೆ ಬರುದು ನಮ್ಮ ಪುಟಾಣಿ ಬಟಾಣಿ, ಹೌದಲ್ವಾ? ಪುಟಾಣಿ ಪಂಟ್ರು ಇಂದು ರಾತ್ರಿ 9 ಗಂಟೆಗೆ. ಹೌದಾ? ಅಯ್ಯೋ, ಎಷ್ಟು ಸೀರಿಯಲ್ ಹೆಸರು ಹೇಳ್ತೀರಾ ನನಗೆ. ಹೌದು, ನನಗೆ ಸೀರಿಯಲ್ ಅಂದರೆ ತುಂಬ ಇಷ್ಟ. ಅದು ನನಗೆ ಈಗ ಸೀರಿಯಲ್ ನೋಡಲಿಕ್ಕೇ ಟೈಮ್ ಇಲ್ಲ, ಹಾಗೆ ಆಗಿದೆ. ಎರೆಹುಳು ಮ್ಯಾಗಿಗೆ ಎಂಥದ ಉಗ್ರವ ಅವರೇ ಅವು. ಈರ ಅವು ಪುದರ್ ಪಣ್ಣೊಳದೆ ಮ್ಯಾಗಿ ತಿನ್ಪಿಲಕುಲ ತಿನ್ನಯಿರು. ಹಾರ್ಟಿಂದನೇ ಹಾಡು ಹೇಳ್ತೀರಾ? ಇಲ್ಲ, ಬಾಯಿಂದ ಹೇಳೋದು ಮಾರ್ರೆ, ಬಾಯಿಂದ ಹಾಡು ಹೇಳೋದು. ಹೌದೌದು, ಸೂಪರ್ ಅಂತ ಹೇಳ್ತಾನೆ. Thank you, thank you ಸಾನಸಿಸ್. ಪುಟಾಣಿ, thank you. ಎಂತ ಚಂದ ಮಾತಾಡೋದು, ಇಷ್ಟ ಆಯಿತು. Thank you, thank you. Srinitha Nayak ಅವರು ಬಂದರು. ಹಾಯ್ ಸಂಗೀತಕ್ಕ ಅಂತ ಹೇಳಿದ್ರೆ. ಹಾಯ್ ಶ್ರೀನಿತಾ ಅವರೇ, welcome. Okay okay Srinitha, ಒಂದು ನಿಮಿಷ ಕೊಡ್ತೇನೆ. ಓಕೆ, ನೋಡಿ ಕೊಟ್ಟಿದ್ದೇನೆ, ಆಯಿತಾ? ನಕ್ಕೂರು ನೂಡಲ್ಸ್, ಎರೆಹುಳು ಮ್ಯಾಗಿ. ಅಪ್ಪ, ಎಂಥದ್ದು ಹೆಸರು ಹೇಳ್ತೀರಾ? ನಾವು ತಿನ್ನುವಾಗ ಅದುವೇ ನೆನಪಾದರೆ ಕಷ್ಟವಾ? ಅಯ್ಯೋ ದೇವ. Thank you ಅಕ್ಕ. ಓಕೆ, ನನ್ನ ಮಂಗಿ ಬರಲಿ. ಇವತ್ತು ಬರಲಿಲ್ಲ ಮಂದಾರ ಸಿಸ್. ಕೆಲಸಕ್ಕೆ ಹೋಗಿದ್ದೀರಾ? ಹೋಗಿರ್ಬೋದು ಪುಟಾಣಿ, ಕೆಲಸಕ್ಕೆ ಹೋಗಿರ್ಬೋದು. ಮಂದಾರ ಸಿಸ್ ಇವತ್ತು ಬರಲಿಲ್ಲ, ಬ್ಯುಸಿ ಇದ್ದಿರ್ಬೋದು. ಮುಗಿಲ ಮಲ್ಲಿಗೆಯೋ, ಗಗನದ ತಾರೆಯೋ, ನಿನ್ನ ಸ್ನೇಹ ನಿನ್ನ ಪ್ರೇಮ ಕನಸಿನ ಸಿರಿಯೋ, ಕನಸಿನ ಸಿರಿಯೋ. Thank you ಅಕ್ಕ ಅಂತೇಳಿ ಶ್ರೀನಿತ್ ಅವರೇ. ನೋಡಿ, ಎಲ್ಲರಿಗೆ ಕನೆಕ್ಟ್ ಆಗಿ. ನೋಡಿ, ಪಿನ್ ಐಡಿ ಉಂಟು, ಪಿನ್ ಐಡಿಗೆ ಕೂಡ ಕನೆಕ್ಟ್ ಆಗಿ, ಆಯಿತಾ? ನನ್ನ ಮಂಗಿ ಬರಲಿಲ್ಲವ? ಇಲ್ಲವ, ಮಂದರಕ್ಕ ಬರಲಿಲ್ಲ. ಹೊಸ ರೆಸಿಪಿ ಜಿರಳೆ ಚಟ್ನಿ. ಎಂಥ ರೆಸಿಪಿ ರಾಹುಲು? ಚಟ್ನಿ ಕೂಡ ತಿನ್ಲಿಕ್ಕಿಲ್ಲ ಇನ್ನು. ತುಂಬ ಬಿಸಿ ನನ್ನ ಮಂಗಿ ಹಾಗಾದರೆ. ಅವು ಬಿಸಿ ಬಿಸಿ. ಹೌದು, ಕೌಕೋ ಬಿರಿಯಾನಿಪ್ಪ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ರಕ್ಷೆ ಇದೆಯಾ ಅಂತ ಇದೆ. ಗಾನ ಗಂಧರ್ವ ಕೋಗಿಲೆ ಹಬ್ಬ ಶಾಂತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ವಾಸ್ತವ್ರು ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಹೆಲ್ಪಿಂಗ್ ಹ್ಯಾಂಡ್ ವಾಸ್ತ ನಾನಿಲ್ಲ ಮಾಯಾ ಅಂತ ಹೇಳ್ತಾ ಇದ್ದಾರೆ. ಇದ್ದಾರೆ ಇದ್ದಾರೆ. ಹೆಲ್ಪಿಂಗ್ ಹ್ಯಾಂಡ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಕನಸಲು ನೀನೆ, ಮನಸಲು ನೀನೆ, ನಿನ್ನಾಣೆ ನಾಣೆ. ಒಲಿದ ಚಿನ್ನ ಬಿಡೆಯು ನಿನ್ನ ಎಂದಿಗೂ. ಹೇಳಿ ನಿಮ್ಮನ್ನು ವೈರಲ್ ಮಾಡ್ತಾರೆ. ಯಾರು ವೈರಲ್ ಮಾಡೋದು? ಬೆಳ್ಳುಳ್ಳಿ ಉಪ್ಪಿಟ್ಟು, ಅದು ನಿತ್ಯಶ್ರೀ ಒಂದು ದಿನದಲ್ಲೇ ವೈರಲ್ ಆಗಿದ್ದಾಳೆ. ನಾವು ಎಲ್ಲಿ ವೈರಲ್ ಆಗುದು? ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ನಿನ್ನ ನೆನಪಲೇ ನಾ ಕಳೆದೋಗುವೆ, ಅದು ಎಲ್ಲಿಯೇ ನಾನಿದ್ದರು. ಮಾತಾಗಲಿ ಹಾಡಾಗಲಿ, ನಿನ್ನ ದನಿಯಿಂದ ಎಲ್ಲಾನು ಚಂದವು. Tea time, bye bye. Okay okay ರಕ್ಷಸಿಸ್, bye bye. Thank you so much ಬಂದು ಸಪೋರ್ಟ್. ಮೆಣಸಿನಕಾಯಿ ಪಾಯಸ ಅದು ಯಾರು ಮಾಡ್ತಾರೆ ಮಾರ್ರೆ? ಮೆಣಸಿನಕಾಯಿ ಪಾಯಸ ಮಾಡಿದ್ರು ಕೂಡ ತಿನ್ನುವವರು ಯಾರು? Tea time, bye bye. Okay Bakasuri, ಹೋಗು ತಿನ್ನು ಅಂತ ಹೇಳಿದೆ. ಪಾಪ, ವಾಸ್ತವ. ಹೋದೆಯ ದೂರ ಓ ಜೊತೆಗಾರ, ಸೇರಲು ಬಂದಾಗ ನೀ ಅರಿಯದೆ ಹೋದೆ, ಪ್ರೇಮದ ನಾ ಸಂದೇಶವ ತಂದಾಗ. ಎಲ್ಲ ಎರಡೆರಡು ಲೈನ್ ಬರ್ತದೆ ಅಷ್ಟೇ. ಹಾಗಲಕಾಯಿ ಪಾಯಸ ಒಪ್ಪ, ಕಂಚಲ ಪಾಯಸ ಏರ್ ತಿನ್ಪಿನಿ? ಯಾನು ಮಲ್ಪುನಗನೆ ಇಂಕ ಬಂದವು, ಇಂಕ ಅವು ಇಷ್ಟಲಿಜ್ಜ ಹಾಗಲಕಾಯಿ. ಎಷ್ಟು ಹೆಸರು ಹೇಳ್ತೀರಲ್ಲ. ಅಲ್ಲ, ಕೆಲವರು ತಿಂತ ಮಾಡ್ತಾರೆ ಹಾಗಲಕಾಯಿ ಪಾಯಸ. ನಾನು ಒಂದು ಖರ್ಜೂರ ಪಾಯಸ ತಿಂದಿದ್ದೇನೆ, ಮತ್ತು ಹೆಸರುಬೇಳೆ, ಕಡಲೆಬೇಳೆ, ಮತ್ತು ಕಾರ್ನ್ ಪಾಯಸ, ಮತ್ತು ಚುಕ್ಕು ಪಾಯಸ, ಮತ್ತು ಯಾವುದು, ಸೇವಿಗೆ ಪಾಯಸ, ಅದೆಲ್ಲ ತಿಂದಿದ್ದೇನೆ. ಹಾಗಲಕಾಯಿ ಇದೆಲ್ಲ ತಿನ್ನಲಿಲ್ಲ. ಮತ್ತು ಸಾರ್ನಡ್ಡೆ ತಿಂದಿದ್ದೇನೆ. ಒಂಜಿ ಬೋರ್ಡ್ ಪಾಡ್ಲೆ ಮುಲ್ಪ, ಲೈವ್ ಆವೊಂದುಂಡು, ವಾರ್ನ್ ಮಾಡು. ಅಯ್ಯೋ, ದಾದೆ ಗೊತ್ತುಂಡೆ ನವೀನ್ ಬ್ರೋ, ಎನ್ನ ಎನ್ನ ಊರ್ದಕ್ಲೆ ಗೊತ್ತೇಜಿ ಆ ಲೈವ್ ಮಲ್ಪೆನೆ. ಇತ್ತ ಲೈವ್ ಮಿನಿ ಮಲ್ತೆಂಡತೆ ಅವೇನು ತೂವೆರಿನ ಜನ ಬರ್ಪೇರು. ದಾಯ ಗೊತ್ತಿಲ್ಲ, ಮೋಲ್ ದಾದ ಪಾತಿರುವಳು, ಏಡ ಪಾತಿರುವಳು, ಎಂಚಿನ ತಿಳಿಪುವಳು, ಬಕ್ಕ ಪೋದು ಮಕ್ಕರ್ ಮಲ್ಪೊಲಿ ಅತ್ತ. ಅಂಚ ಎನ್ನ ಊರ್ದಕ್ಲೆ ಗೊತ್ತೇಜ್ಜಿ. ಐಕ್ ಬಕ್ಕ ಪೋದ ನಮ್ಮ ಮಕ್ಕರ್ ಮಲ್ಪೇರು. ಬಕ್ಕ ನಮ್ಮನ್ನು ಸೇರಿದ ನಮಕ್ ಮಕ್ಕರ್ ಮಲ್ತನ ಮಲ್ಲೆಜ್ಜಿ, ಹಸ್ಬೆಂಡಿಗೆ ಮಕ್ಕರ್ ಮಲ್ಪೇರು. ಅವು ಎಡ್ಡೆ ಆಪುಜಿ. ಬೇಲೆದವ್ರು ಪೂರ ಪೋಂಡ ಯಾನ್ ಫೇಸ್ಬುಕ್ ಪೂರ ಪಾಡೊಂದಿತ್ತಪ್ಪತೆ ವಿಡಿಯೋ, ಅವೆನ್ ಪೂರ ಬಂದ್ ಮಲ್ತಿನ ಐಕ್ಕೆ. ಅದೇ ಪಂಡ ಹಸ್ಬೆಂಡ್ ಬೇಲೆ ಪೋಣ, ಅವ್ರ ಮಕ್ಕರ್ ಮಲ್ಪೇರಿಗೆ. ಓ, ಇನ್ನು ಅಡೆ ಪೋದಿತ್ತಾರ್ಗೆತೆ, ಇನ್ನು ಇಡೆ ಪೋದಿತ್ತಾರ್ಗೆತೆ, ಇನ್ನ ಮಿಸ್ಸಸ್ ಪಾಡ್ದಿತ್ತೇರು. ಐಕೆ ಐಕೆ ಯೂಟ್ಯೂಬ್ ಮಲ್ಪಡೈತೆ. ಎರೆಗ್ಲ ಗೊತ್ತುಜಿ ಸದ್ಯಗ್ ಎನ್ನ ಊರುಡು. ಅಂಚ ಒಂಜಿ ರಡ್ಡ್ ಮೂಜಿ ನಾಲ್ ಜನಕ್ಕೆಲ್ಲ ಸಂಬಂಧಕ್ಲೆ ಮಾತ್ರ ಗೊತ್ತುಪ್ಪುಂಡು. ಬೊಕ್ಕ ಪಿದಯ್ದಕ್ಲೆಗ್ ಏರೆಗ್ಲ ಗೊತ್ತುಜ್ಜಿ. ಗೊತ್ತಾಂಡನ ಬೊಕ್ಕ ಎಂಕ್ ಪಿದಯ್ ಪೋರ್ಲೆಜಿ. ಒಂಜಿ ಇಂಚ ಮೊಬೈಲ್ ಬತ್ತೆರ್ಲ ಉಪ್ಪಂದ್ ಅಂಚ. ಇತ್ತೆ ಲೈವ್ ಆವೊಂದು ಉಂಡೆ ಅಕ್ಕ ಏರ್ನೇ ಪಕ್ಕ ಒಂದು ಲೈವ್ ಅತಿ. ರಕ್ಷಾ ಚಾನಲ್ ಅವರೇ, ನಾನು ನಿಮಗೆ ಸಪೋರ್ಟ್ ಮಾಡಿದ್ದೇನೆ. ನೀವು ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ. ಪ್ಲೀಸ್ ಸಪೋರ್ಟ್ ಮಾಡಿ, ಪ್ಲೀಸ್ ಅಕ್ಕ. ಮಾಡ್ತಾರೆ ಮಾಡ್ತಾರೆ, ಖಂಡಿತ ಮಾಡ್ತಾರೆ. ಶ್ರೀನಿತಾ, ಏನು ಗೊತ್ತಾ, ನೀವು ವಿಡಿಯೋಗೆ ಕಮೆಂಟ್ ಹಾಕಿ. ವಿಡಿಯೋ ನೋಡಿ, ಫುಲ್ ನೋಡಲಿಕ್ಕೆ ಸಾಧ್ಯ ಆದರೆ ಫುಲ್ ನೋಡಿ, ಮತ್ತು ಇಲ್ಲದಿದ್ದರೆ ಶಾರ್ಟ್ ವಿಡಿಯೋ, ಮೂರು ಶಾರ್ಟ್ ವಿಡಿಯೋ ನೋಡಿ ಕನೆಕ್ಟ್ ಆಗಿ ಅವರಿಗೆ, ಆಯಿತಾ? ನಿಮ್ಮ ರೂಟಲ್ಲಿ ಓಡದೆ, ಬಟ್ ಹೆಸರು ಇಲ್ಲಿ ಹೇಳಲ್ಲ. ಆವಾಗ ಒಂದು ಬಸ್ ಹೋಯ್ತು, ಸಿಟಿ ಬಸ್ ನೋಡಿದೆ ಸಿಸ್. ಇಲ್ಲಿ ಹೇಳೋದಿಲ್ಲ, ಬೇಡ ಬೇಡ, ನಾನು ಹೆಸರು ಹೇಳ್ಬೇಡಿ, ಆಯಿತಾ? ಹೆಸರು ಹೇಳ್ಬೇಡಿ. ನೋಡಿರ್ಬೋದು ನೀವು ನನ್ನನ್ನು. ಓಕೆ ಓಕೆ, ಬಂದಿದ್ರಾ? ಹೌದಾ? ಆಲ ಆಪುಜಿ, ಪಾಡ್ಲೆ ಒಂದೊಂದುಲ್ಲೇರು ಇಜ್ಜಿ. ಅವು ಊರ್ದಕ್ಲೆ ಬೊಚ್ಚಿ. ದಯಪಂಡ ಎಂಕಿದ ವಿಡಿಯೋನೇ ಪಾಡ್ರೆ ಆಪುಜಿ, ಎಲ್ಲ ಊರುಡಾಯಿನೇ ವಿಡಿಯೋ ಪಾಡ್ರೆ ಆಪುಜಿ. ಐಕೆ ಕಾಪಿರೈಟ್ ಬರ್ಪುಂಡು. ಬೊಕ ಯಾನ್ ಈ ಲೈವ್ ಪೂರ ಮಲ್ತುಂಡ ಎಂಚಾವು ಮಾಡಿ. ಓಕೆ ಓಕೆ, ಮೂರು ಶಾರ್ಟ್ ವಿಡಿಯೋ ನೋಡಿ. ದುರ್ಗಕ್ಕನ ಲೈವ್ ಆವೊಂದುಂಡು. ಏರ್ ದುರ್ಗಕ್ಕ? ಒಂದು ದುರ್ಗಕ್ಕ ತೇಯೆ ಯಾನೈತೆ? ದುರ್ಗ ಕೂಡ ಬೇತೆ ದುರ್ಗೊಂಡ. ಓಕೆ ಓಕೆ, ಮಲ್ಲಿಜ್ಜಿ, ಆವಡ ಆವಡ್. ದುಬೈ ಅವ್ರು ವಾಸ್ತವ. ಓಕೆ ಅಂದೆ. ದುಬೈ ಅವರೇ, ಪ್ಲೀಸ್ ಸಪೋರ್ಟ್ ಮಾಡಿ. ಖಂಡಿತ ಅವರು ಸಪೋರ್ಟ್ ಮಾಡ್ತಾರೆ. ಅವರ ಅವರು ನವೀನ ತುಳು ಲಾಗ್ಸ್ ಅಂತ ಚಾನಲ್ ಉಂಟು. ಅವರು ಸಹ ಖಂಡಿತ ಸಪೋರ್ಟ್ ಮಾಡ್ತಾರೆ. ಮತ್ತು ಶ್ರೀನಿತಾ, ಇಲ್ಲಿ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಉಂಟಲ್ಲ ಆ ಪಿನ್ ಅಡಿಗೆ, ಅದಕ್ಕೆ ಒಂದು ಕನೆಕ್ಟ್ ಆಗಿ, ಆಯಿತಾ? ಅವರು ರಿಟರ್ನ್ ಮಾಡ್ತಾರೆ, ಆಯಿತಾ? ಖಂಡಿತ ರಿಟರ್ನ್ ಮಾಡ್ತಾರೆ. ಎಲ್ಲ ರಿಟರ್ನ್ ಮಾಡ್ತಾರೆ. ಒಬ್ಬರಿಗೊಬ್ಬರು ಖಂಡಿತ ಸಪೋರ್ಟ್ ಮಾಡ್ತಾರೆ. ನನಗೆ ಆಗದಿದ್ದರೆ ನೀವು, ನಾನು ನಿನ್ನೆ ಆಗಿದ್ದೀನಿ ನಿಮಗೆ. ಶ್ರೀನಿತಾ ಅವರೇ, ನಾನು ನಿಮಗೆ ನಿನ್ನೆ ಕನೆಕ್ಟ್ ಆಗಿದ್ದೀನಿ. ಆಗದಿದ್ದರೆ ನನ್ನ ವೀಡಿಯೋಗೆ ಒಂದು ಕಮೆಂಟ್ ಮಾಡಿ, ಆಯಿತಾ? ಮತ್ತೆ ಚೆಕ್ ಮಾಡ್ತೇನೆ ನಾನು. ಎಂಕ್ ನಿದ್ರೆ ನಾನೆಲ್ಲ ಬೈದಿಜಿ ಅಕ್ಕ. ದಾದಾಂಡು ಈರ ಫುಲ್ ಲೈವ್ ಮಲ್ಪ್ಲೆ. ನೈಟ್ ಇಲ್ಲಿ ಇಡೀ ಲೈವ್ ಮಲ್ಪ್ಲೆ, ಜನ ಬರ್ಪೇರು. Dubai bro, had your coffee ಅಂತ ಹೇಳ್ತಾ ಇದ್ದಾರೆ ವಾಸ್ತವ್ ಬ್ರೋ. ಗಿರಿಜಾ ಸಿಸ್ ಬಂದರು. ಹಾಯ್ ಸಿಸ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. Good morning Girija sis. Coffee ಆಯ್ತಾ? ತಿಂಡಿ ಆಯ್ತಾ? ಅಯ್ಯಾರೆ, ಲೈವ್ ಎಂದ ಅಣ್ಣ ಎಂತ ಆದದ್ದು ಮಾರ್ರೆ. ಗಿರಿಜಾ ಸಿಸ್ welcome. Coffee ಆಯ್ತಾ? ತಿಂಡಿ ಆಯ್ತಾ? ವಾಸ್ತವ್ ಅವರೇ, ಅದಾಂಡ್ ಮೆಸೇಜ್ ಫೋನ್ದಿ ಉಂಡು ಮಾರ್ರೆ. ಮೆಸೇಜ್ ತಿರ್ತಿರ ಮೇಲೆ ಕೂಡ ಆಗುದಿಲ್ಲ, ಕೆಳಗೆ ಕೂಡ ಆಗುದಿಲ್ಲ ಮಾರ್ರೆ. ಮೆಸೇಜ್ ಏನಾಯ್ತು? ವಾಸ್ತವರೇ, ನಾನು ನಿಮಗೆ ಸಪೋರ್ಟ್ ಮಾಡಿದೆ. ನೀವು ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ. ಓಕೆ ಓಕೆ, ಮಾಡ್ತಾರೆ ಖಂಡಿತ. ಗಿರಿಜಕ್ಕ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಕಾಫಿ ಆಯ್ತಾ ಸಿಸ್? ಆಗಿದೆ ಆಗಿದೆ. ನನಗೆ ಚಪಾತಿಯಾ? ನಿಮ್ಗೆ ಆಯ್ತಾ? ಎಂತ ತಿಂಡಿ? ರಾಹುಲ್ ಬ್ರದರ್, ಕಾಫಿ ಆಯ್ತಾ ಅಂತ ಕೇಳ್ತಾರೆ. ಗಿರಿಜಾ ಸಿಸ್ ಆಯ್ತು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಕ್ಕ ತಿಂಡಿ ಆಯ್ತಾ ಅಂತ ಹೇಳ್ತಾ ಇದ್ದಾರೆ. ಅಚ್ಚಿ ಸಂದೀಪ್ ಚುಕ್ಕು ಪನದಲ್ಲಿ ಚುಕ್ಕು ಚುಕ್ಕು ಲೈವ್ ಬರ್ತಾರೆ. ಚುಕ್ಕು ಲೈಕ್ ಕೊರ್ಲಿ ಒಂಜಿ ತುಕ ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮಲ್ಪ್ಲೆ. ರವಿ ಅವರು ಬಂದರು. ಹಾಯ್ ರವಿ ಅವರೇ, welcome. Ravi ಅವರೇ, ಕಾಫಿ ಆಯ್ತಾ? ತಿಂಡಿ ಆಯ್ತಾ? ಹಾಯ್ ಶಾಂತ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಆಫೀಸಿಗೆ ಪೋಯರೆ ಉಂಡಕ್ಕ. ಓಕೆ ಓಕೆ ರಾಹುಲ್ ಬ್ರೋ, ಆಫೀಸಿಗೆ ಪೋಲೆ ಅವೇ. Okay okay okay, thank you so much. ಅದು ಟೆಂಪಲ್ ಟೆಂಪಲ್, ಇದು ಭಜನಾ ಮಂದಿರ ಅದು. ಹಾ ಪನದುಲ್ಲೇರು ಅಕ್ಷಿತಾ, ಹಾಯ್ ಹಾಯ್ ಪನದುಲ್ಲೇರು ರವಿ. ಹಾಯ್ ರವಿ ಅವರೇ, ಹಾಯ್. ಗಿರಿಜಕ್ಕ, ಏನು ಸ್ಪೆಷಲ್? ಕಾಫಿ ತಿಂದು ಇನ್ನೇ ಆಗಲಿಲ್ಲ. ಯಾಕೆ ಆಗಲಿಲ್ಲ? ಲೇಟ್ ಏನು? ರಾಹುಲ್ ಬ್ರದರ್, ಏನು ಸಮಾಚಾರ? ನಾನು ಚಾ ಮತ್ತೆ ದೋಸೆ ತಿಂದೆ. ಓಕೆ ಓಕೆ ರಾಹುಲ್, ಆಯ್ತು, ಆಗಿದೆ ಆಗಿದೆ. ನನಗೆ ಚಪಾತಿ ಉಪ್ಪಿಟ್ಟು ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ. ಉಗ್ರಮ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ದಿನ 28, ಬಿಗ್ ಬಾಸ್ ಸಮಯ ಬೆಳಿಗ್ಗೆ 6:30. ಈ ಸಲ ನೀವಾ ಹಾಗೆ ಹೇಳುದು? ವಾಸ್ತವ್ ಬ್ರೋ, ಈ ಸಲ ಬಿಗ್ ಬಾಸ್ಗೆ ನೀವು ಹೇಳಿಕ್ಕೆ ಹೋಗುದಾ? ದಿನ 28, ಸಮಯ 6 ಗಂಟೆ. ಎಂಕ್ ಬರ್ಪಜೋ. ಗಿರಿಜಕ್ಕ, ಉಪ್ಪಿಟ್ಟು ತಿಂದರೆ ಯೋಗ ಬರುತ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು, ಇದೆ ಅಲ್ವಾ ಗಿರಿಜಾ ಸಿಸ್? ತಂ ನಂ ತಂ ನಂ ಎನ್ನಿ ಮನಸ್ಸು ಮಿಡಿಯುತ್ತಿದೆ, ಓ ಸೋತಿದೆ. ಕೈಯಲ್ಲಿ ಕುಣಿವ ಈ ಹೊನ್ನ ಬಳೆಯ ಘಾಳಕ್ಕೆ ನನ್ನೆದೆಯ ವೀಣೆ ತನ್ನಂತೆ ತಾನೆ ತಂ ನಂ ತಂ ನಂ ಎಂದಿದೆ, ಘಲ್ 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 ತಾಳಕ್ಕೆ. ಚಾನ್ಸ್ ಸಿಕ್ಕರೆ ಹೋಗ್ಬೋದಾ ನನಗೆ? ಆ ಹೋಗ್ಬೋದು ಖಂಡಿತ. ಹಾಯ್ ಹಾಯ್ ರವಿ ಅವರೇ, ಹಾಯ್ ರವಿ ಅವರೇ, welcome. Ravi ಅವರೇ, ಕಾಫಿ ಆಯ್ತಾ? ಇಲ್ಲ, ಆಗ್ಲಿಲ್ಲ ಅಲ್ಲ, ಲೇಟ್ ಉಂಟಲ್ಲ. ಬಿಗ್ ಬಾಸ್ ಇರುವಾಗ ಲೈವ್ ಮಾಡಿದ್ರೆ ಜನ ಬರ್ಬಹುದೇ? ಬಿಗ್ ಬಾಸ್ ಏತು ಗಂಟೆಗೆ ಗೊತ್ತು ಜೊತೆ ಒರ್ಮರೆ ಕುಪ್ಕೊಂಡು ಬಿಗ್ ಬಾಸ್ ಯಾನ ಒಂದು ಅರ್ಧ ಗಂಟೆ ಕಾಲು ಗಂಟೆ ಬರ್ಬಿಡತ್ತೆ. ಹಾಯ್ ರಾಹುಲ್ ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಶ್ರೀ ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಸಿಸ್ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ನಲಿವ ಗುಲಾಬಿ ಹೂವೇ, ಮುಗಿಲ ಮೇಲೇರಿ ನಗುವೆ, ನಿನಗೆ ನನ್ನಲ್ಲಿ ಛಲವು, ಅರಿಯೇ ನನ್ನಲ್ಲಿ ಒಲವು. ಹಾಯ್ ಗಿರಿಜಾ ಸಿಸ್, ನೈಸ್ ಅಂತ ಹೇಳ್ತಾರೆ. ಗಿರಿಜಾ ಸಿಸ್, ನಮ್ಮ ಇಲ್ಲಿ ಫಿನ್ ಐಡಿಗೆ ಕನೆಕ್ಟ್ ಆಗದಿದ್ರೆ ಒಂದು ಕನೆಕ್ಟ್ ಆಗಿ ಆಯ್ತಾ ಗಿರಿಜಾ ಸಿಸ್? ಹಲೋ ನಮ್ಮ ತುಳು ಗೈಡ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀನೀತಿ. ಹಾಯ್ ತುಳು ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಚೈತ್ರ ಬಂದರು. ಹಾಯ್ ಅಕ್ಕ ಅಂತ ಹೇಳ್ತಾರೆ. ಹಾಯ್ ಚೈತ್ರ, welcome. ಮುಗಿಲ ಮೀಟರಿಗೆ ನಗುವೆ ಅಂತ ಹೇಳ್ತಾ ಇದ್ದಾರೆ. ಅಂದಂದು ಮುಗಿಲ ಮಲ್ಲಿಗೆ ಎಡ್ಡಂಡತಿ ನವೀನ್ ಬ್ರೋ ಪದ್ಯ. ಗಿರಿಜಕ್ಕ. ಪೂಜೆ ನವೀನ್ ಬ್ರೋ ಪದ್ಯ ಜಸ್ಟ್ ಒಂದಂತೆ ಪನ್ಪೆ ಆತೆ. ಇರ್ ಶೋಕ್ ಪನ್ಪಾರ್. ನೈಸ್ ವಾಯ್ಸ್ ಅಕ್ಕ. Thank you, thank you Chaitra. Okay sis, connect ಆಗ್ತೇನೆ ಅಂತ ಹೇಳ್ದೆ. ಓಕೆ ಓಕೆ, ಕನೆಕ್ಟ್ ಆಗಿ. ಮತ್ತೆ ಏನು ಸಮಾಚಾರ ಸಿಸ್ ಅಂತ ಹೇಳ್ದೆ. ಏನಿಲ್ಲ ಗಿರಿಜಾ ಸಿಸ್. ನಿನ್ನೆ ನೀವು ಲೈವ್ ಲೈವ್ ಮಾಡಿದ್ದೀರಾ? ನಿನ್ನೆ ಬರಲಿಕ್ಕೆ ಆಗಲಿಲ್ಲ ಮಾರ್ರೆ ನನಗೆ. ಯಾರಿಗೆಲ್ಲ ಸಪೋರ್ಟ್ ಬೇಕಾದವರು ನನ್ನ ಚಾನಲ್ಗೆ ಹೋಗಿ ಕಮೆಂಟ್ ಹಾಕಿ. ಹೌದೌದು, ಬೆಂಬಲ ಕೊಡಿ, ಕಮೆಂಟ್ ಹಾಕಿ, ಆಯ್ತಾ? ಅವರಿಗೆ ಬೆಂಬಲ ನೀಡಿ. ನವೀನ್ ತುಳ್ಳಾಗ್. ಹಾಯ್ ರವಿ ಅವರೇ. ರವಿ ಅವರೇ, ಕಾಫಿ ಆಗಲಿಲ್ಲ. ಮತ್ತೆ ಹೇಗಿದ್ದೀರಾ ರವಿ ಅವರೇ? ತುಂಬ ದಿನದ ನಂತರ ನಿಮ್ಮ ಆಗಮನವಾಗಿದೆ. ಎಂದು ನಿಂದಾಗಿದೆ ಆಸೆಯು ಎದೆಯ ತುಂಬ ತುಂಬಿ, ಏನೋ ಉಲ್ಲಾಸ, ಏನೋ ಸಂತೋಷ ಇದೇನೋ. Sunday no live. Okay okay Girija sis. DP change ಮಾಡಿದ್ದೀರಾ ನವೀನಣ್ಣ ಅಂತ ಕೇಳ್ತಾ ಇದ್ದಾರೆ. ಇಲ್ಲ, ಅವ್ರದ್ದು ಮೂರು ಇದು ಸಪೋರ್ಟ್ ಐಡಿ ಉಂಟು. ಎರಡು ಸಪೋರ್ಟ್ ಐಡಿ ಉಂಟು, ಮತ್ತು ಇದು ಒಂದು ಅವರದ್ದು ಚಾನಲ್ ಉಂಟು. ದಾದ ಗೊತ್ತು ನೀ ಪರಿಯ ಪರಿಯ ವರ ಪರಿಯ ವರ ಮಲ್ತಿದ್ದಾರೆ, ಬ್ಯಾಕ್ ಸ್ಕ್ರೀನ್ ಮಲ್ತಿದ್ದಾರೆ ಪರಿಯ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಚೈತ್ರ ಜೋಗಿ ಅವರೇ. ಪ್ಲೀಸ್ ನಮಗೂ ಸಪೋರ್ಟ್ ಮಾಡಿ. ಚೈತ್ರ, ಶ್ರೀನಿಧಿಗೆ ಒಂಜಿ ಗಿಫ್ಟ್ ಕೊರ್ಪರೆ. ಚೈತ್ರ, ಚೈತ್ರ ಇದ್ದೀರಾ? ಗಿರಿಜಸಿ ಸಪೋರ್ಟು. ಇದು ಹೊಸ ಚಾನಲ್. ಹೌದು, ಅದು ನಮ್ಮ ಗೈಡ್, ಅದು ಹೊಸ ಚಾನಲ್. ಒಂದು ಚಾನಲ್ ಆಫ್ ಆನ್ ಆಗಿದೆ ಅವರದು. ನೋಡಿ, ಕಮೆಂಟ್ ಮಾಡಿ, ಸಪೋರ್ಟ್ ಮಾಡಿ ಅಕ್ಕ. ನಾನು ಮಾಡ್ತೆ. ಹೌದೌದು, ವಿಡಿಯೋ ನೋಡಿ ಬೆಂಬಲ ಕೊಡಿ. ಹೌದು. ಹೇಳಿ ಸಿಸ್, ಏನು ಸಮಾಚಾರ? ಏನಿಲ್ಲ ಗಿರಿಜಾ ಸಿಸ್, ಏನಿಲ್ಲ. ಮತ್ತೆ ನೀವು ಹೇಳಬೇಕು ಎಂಥ ವಿಷಯ ಅಂತ. ಓಕೆ ಗಿರಿಜಾ ಸಿಸ್, ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ಗಂಧರ್ವ ಗಿರಿಯಲಿ ಗಂಧರ್ವರು ನೀವು, ಸೌಂದರ್ಯ ಸಿರಿಯ ನವನಿಧಿ ತಂದ ಮುತ್ತುಗಳು ನೀವು. ಗಂಧರ್ವ ಗಿರಿಯಲಿ ಬರ್ಪೆ ನಿಚೂ ನೀರು ಪಡ್ ಬರ್ಪೆ. ಗಿರಿಜಾ ಸಪೋರ್ಟಲ್ಲಿದ್ದಾರೆ. ಲೈವ್ ಡೌನ್ ಪಂಡ ಒರ್ತಿ ಚಪಾತಿ ಮಲ್ತೊಂದುಲ್ಲ. ಆಯನ ತೂವೆರ ಅಜಿಪ್ಪ ಜನ ಕುಲ್ದೇರು ಅಂದ. ನನೆಯಾಲ ಚಪಾತಿ ಮಲ್ಪುಣಿ, ನನಗೆ ಚಪಾತಿ ಕೋಲ್ ಬರ್ತದ ಆಟುಡಿ ಅಲ್ಲ. ಏತು ಜನ ಬರ್ಬೇರು ತೂಕ ಮೂಲು ಈರು ಈಚೆ ಸೋಕು ಪದ್ಯ ಪನ್ಪರ. ಆಂಡಲ ಏಳು ಜನ ಅಂದಿಯೇ. ನಮ್ಮ ಲೈವ್ಗೆ ಜನನೇ ಇಜ್ಜಿ. ಎಲ್ಲ ಕೋರಿದ ಕಜಿಪ್ ಅಲ್ಪ ಅಪ್ಪಗ ಜನ ಬರ್ತೀರ, ಆಯ್ತಾ? ಕಮ್ಮೆಲಾಗಿ. It's me ಅಂತ ಜಿ ಅಂತ ಹೇಳ್ತಾ ಇದ್ದಾರೆ. It's me, thank you so much, ಆಯ್ತಾ? ಎಲ್ಲ ನಮ್ಮಲ್ಲ ಚಪಾತಿ ಮಲ್ಪುಗ ಅಂದಿ ನವೀನ್ರು. ಚಪಾತಿನ ಬುರ್ಜಿನ ಮಲ್ಪುಗ, ಅಪ್ಪಗ ಜನನೇ ಜನ ಅವೆದ್ದು ಬೇರೆ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಹೌದಾ? ಅದು ಗೊತ್ತು ನವೀನ್ರು. ಅವು ನಮ್ಮ ವೈಟಿ ವೈರಲ್ ಕೊರಿಲಕ್ಕ. ವೈಟಿ ವೈರಲ್ ಕೊರಿಲಕ್ಕ ಅವು. ಸೂಪರ್ ಸಪ್. ಓಕೆ ಓಕೆ ವಾಟ್ಸಪ್ ಬ್ರೋ, ನೀವು ನಿಮ್ಮದು ಲೈವ್ ನನಗೆ ಸಿಕ್ಕುದೇ ಇಲ್ವ ವಾಟ್ಸಪ್ ಬ್ರೋ? ಎಂತ ಅಂತ ಗೊತ್ತಿಲ್ಲ ಮಾರ್ರೆ. ನೋಟಿಫಿಕೇಶನ್ ಬಂದರೆ ಖಂಡಿತ ಬರ್ತೇನೆ, ಆಯಿತಾ? ಒಮ್ಮೊಮ್ಮೆ ಇಲ್ಲದಿದ್ದರೆ ನಾನು ಲೈವಲ್ಲಿ ಇರ್ತೇನೆ ಅಂತ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ದುರ್ಗಾ ಸಿಸ್ ಅಂದಿಯೇ. ನಾನು ಎಲ್ಲೆಲ್ಲಿ ಪಕ್ಕ ಒಂಜಿ ಕೋಲು ಆಟುನೆ ಕೈಪೇರು ಒಂಜಿ ಜನದಿ ಓಡಾವಲ್ಲ ಆಟನಾಗ. ಅದೇ ಸ್ಟಾರ್ಟ್ ಆದಮೇಲೆ ಜನ ಕಮ್ಮಿ ಆಗ್ಬೋದು ಸಿಸ್. ಹೌದೌದು, ನಾನು ಬೇಗ ಮಾಡ್ತೇನಲ್ಲ, ನಾನು 8 ಗಂಟೆಗೆ ಮಾಡ್ತೇನೆ. ಅದಕ್ಕೆ ಬಿಗ್ ಬಾಸ್ ನಾನು ಸಾಯಂಕಾಲ ಮಾಡುದಿಲ್ಲ. ನನಗೆ ಕೂಡ ಬಿಗ್ ಬಾಸ್ ನೋಡಬೇಕಲ್ಲ. ಸಪೋರ್ಟಲ್ಲಿದ್ದಾರೆ. ಫ್ಯಾಂಟಾಸ್ಟಿಕ್ ಅಂತ ಹೇಳ್ತಾ ಇದ್ದಾರೆ. ಕೆಲವರು ನೋಡ್ತಾರೆ ಬಿಗ್ ಬಾಸ್, ಮತ್ತೆ ರೀ ಟೆಲಿಕಾಸ್ಟ್ ಮಾಡ್ತಾರಲ್ಲ ಬೆಳಿಗ್ಗೆ, ನಾನು ಒಮ್ಮೊಮ್ಮೆ ಅದು ನೋಡುದು. ಯಾಕೆ ಸಿಸ್ ಮೆಸೇಜ್ ಶೋ ಆಗಲ್ಲ ನನ್ನ ಲೈವಲ್ಲಿ ಒಬ್ಬರದು? ಯಾಕೆ ಶೋ ಆಗುದಿಲ್ಲ ಮೆಸೇಜ್? ಆಲ್ ಕಮೆಂಟ್ಸ್ ಅಂತ ಕೊಟ್ಟಿದ್ದೀರಾ? ನಾನು ಆಫ್ಟರ್ನೂನ್ ಸಿಸ್. ಹೌದೌದು, ನನ್ನ ಕೆಲವೊಂದ್ಸಲ ಕಾಣುದಿಲ್ಲ ಅಂತೆ. ಅದು ಪ್ರಾಬ್ಲಮ್ ಏನು ಇರ ಗೊತ್ತಿಲ್ಲ ನನಗೆ. ಆಲ್ ಕಮೆಂಟ್ಸ್ ಅಂತ ಕೊಡಿ. ವಾರದ ಕತೆ ಕಿಚ್ಚನ ಜೊತೆ ಬಿಗ್ ಬಾಸ್ ಇದೆ ತಿಂಗಳ 28ರಿಂದ. ಹೌದೌದು, ವಾಸ್ತವರೇ, ತಿಂಗಳ 28. ನಮ್ಗೀಗ ಮಳೆ ಬರ್ತದೆ ಕಾಣ್ಬೇಕು ಮಾರ್ರೆ. ಓ, ಮಳೆ ಬರ್ತಾ ಇದೆ, ಗಾಳಿ ಉಂಟು, ಗಾಳಿ ಗಾಳಿ. ಹೌದು, ಅದನ್ನು ನೋಡಲಿಕ್ಕೆ ಜನ ಬರ್ತಾರಲ್ಲ. ವಾರದ ಜೊತೆ, ವಾರದ ಕತೆ ಕಿಚ್ಚನ ಜೊತೆ ಎಷ್ಟು ಚಂದ ಮಾಡ್ತಾರಲ್ಲ ಆ್ಯಂಕರಿಂಗ್, ಸೂಪರ್. ಸುದೀಪ್ ಅಂದ್ರೇ ಸೂಪರ್. ಗೋಕುಲದಲ್ಲಿ ಹುಟ್ಟಿದನಂತೆ, ಗೋವುಗಳನ್ನು ಕಾಯ್ದನಂತೆ, ಮೃಗ ಪಕ್ಷಿಗಳ ಮರಳು ಮಾಡಿದನಂತೆ, ತರುಳತನದಿ ವರಳನಿಗೈ ಮರವ ಮುರಿದು ಮತ್ತೆ ಹಾರಿ ತೆರೆದು ಬಾಯಿಯೊಳಗಿರೇಳು ಲೋಕವ ಇರಿಸಿ ತಂದು ತೋರ್ದನಂತೆ, ಆವ ಕುಲವೋ ರಂಗ ಅರಿಯಲಾಗದು. ಹೌದು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಹಾಯ್ ಶಾಂತ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀನಿತಿ. ಮಳೆನ ಸಿಸ್? ಹೌದೌದು, ಮಳೆ ಬರ್ತಾ ಇದೆ. ಸಡನ್ ಆಗಿ ಮೋಡಾಗಿ ಮಳೆ ಬರ್ತಾ ಇದೆ ಮನೆ. ಅದೇ ವಾಯ್ಸ್ ಹೇಳಿ ನಂಗೆ ಕೇಳಿ ಹೇಳಿ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು, ನಿಮ್ಮದು ವಾಯ್ಸ್ ಕೂಡ ಹಾಗೆ ಉಂಟು, ಚಂದ ಉಂಟು ವಾಸ್ತವರೇ, ನೀವು ಟ್ರೈ ಮಾಡ್ಬೋದು. ಸೂಪರ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಅದು ಕೃಷ್ಣನ ಸಾಂಗ್. ಇವತ್ತು ಮೊಸರು ಕುಡಿಕೆ ಗಿರಿಜಾ ಸಿಸ್. ಇವತ್ತು ನಮಗೆ ಮೊಸರು ಕುಡಿಕೆ ಸಾಯಂಕಾಲ ಗೌಜಿ ಉಂಟು. ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you. ಹಡಗಿನಿಂದಲೇ ಬಂದನಂತೆ, ಕಡಲದಡೆಯಲಿ ನಿಂತನಂತೆ, ಒಡನೆ ಮಧ್ವರಿಗೊಲಿದನಂತೆ, ಒಡೆಯ ಹಯವದನಂತೆ, ಆವ ಕುಲವೋ ರಂಗ ಅರಿಯಲಾಗದು. ಹೌದು ಸಿಸ್, ಮತ್ತೆ ನಾನು ಒಂದು 2 ದಿನ ಬಿಟ್ಟು ವೀಡಿಯೋ ಆಗಲಿಕ್ಕೆ ಆಗ್ತದ ನೋಡ್ತೇನೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you, thank you. ಕೃಷ್ಣನ ಮೊಸರುಡಿಕೆ ಅಂತ ಹೇಳುವಾಗ ಕೃಷ್ಣನ ಸಾಂಗ್ ನೆನಪಿಗೆ ಬರ್ತದೆ. ಬಾರೆ ಸಖಿ ಪೊಗುವ ರಾಸ ಕ್ರೀಡೆಯಾಡುವ, ಸಾರ ಸಾಕ್ಷ ಕೃಷ್ಣನು ತಾ ಕೊಳಲನೂದುವ, ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ, ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ. ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you. 25 ದಿನ 45, ಬೆಳಿಗ್ಗೆ 9:13. ಇಲ್ಲಿ ನಾನು ದುರ್ಗಾ ಸಿಸ್ನ ಲೈವ್ ಅಲ್ಲಿ ಚಾಟ್ ಮಾಡ್ತಾ ಹರಟೆ ಹೊಡಿತಾ ಇದ್ದೀನಿ. ಅದು ನೀವು ಹೇಳ್ಬೇಕು ಆ ವಾಯ್ಸ್ ವಾಸ್ತವರು, ನಾನು ಹೇಳಿದ್ರೆ ಸರಿ ಆಗುದಿಲ್ಲ ಅದು. ಹೌದು ಸಿಸ್, ನೀವು ವಿಡಿಯೋ ಹಾಕಿಲ್ಲ. ಇಲ್ಲ ಸಿಸ್, ವಿಡಿಯೋ ಹಾಕ್ತೀನಿ, ಇವತ್ತೊಂದು ಹಾಕ್ತೇನೆ. ನಮ್ಮದು ಮಹಿಳಾ ಸಮಿತಿದೊಂದು ಪ್ರೋಗ್ರಾಮ್ ಇತ್ತು, ಅದು ಇವತ್ತು ಹಾಕ್ತೇನೆ. ಬೆಳಿಗ್ಗೆ 12 ವರೆ ಒಳಗೆ ಅಪ್ಲೋಡ್ ಮಾಡ್ತೇನೆ. ಮತ್ತು ನಿಮ್ಮದು ವಿಡಿಯೋ ನೋಡಲಿಕ್ಕೆ ಬಾಕಿ ಉಂಟು. ನಿಮ್ಮದು ಎರಡು ವಿಡಿಯೋ ನೋಡಲಿಕ್ಕೆ ಬಾಕಿ ಉಂಟು. ನೋಡಿದ್ದೇನೆ ನಿಮ್ಮದು ಅಪ್ಲೋಡ್ ಮಾಡಿದ ವಿಡಿಯೋ, ಆದರೆ ವಿಡಿಯೋ ಇದು ಮಾಡಲಿಲ್ಲ, ಪ್ಲೇ ಮಾಡಲಿಲ್ಲ. ನೋಡ್ತೇನೆ ಆಯಿತಾ. ಎರಡು ಬಾಕಿ ಉಂಟು ವಿಡಿಯೋ ನಿಮ್ಮದು ನೋಡಲಿಕ್ಕೆ. ಫ್ಯಾಂಟಾಸ್ಟಿಕ್ ಲೈವ್, ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. ದಿನಾಲು ವಿಡಿಯೋ ಹಾಕ್ಲಿಕ್ಕೆ ಕಂಟೆಂಟ್ ಬೇಕಲ್ಲ ಗಿರಿಜಾ ಸಿಸ್, ಅದುವೇ ಕಷ್ಟ ಆಗುದು. ಹಾಡು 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 ಹಳೆಯದಾದರೇನು, ಭಾವನವನವೀನ. ಹಾಡು ಹಾಡು ಹಳೆಯದಾದರೇನು. Girija sis supporting ಅಲ್ಲಿದ್ದಾರೆ. Thank you Girija sis, thank you so much. ಪ್ರೇಮಲೋಕದಿಂದ ಬಂದ ಪ್ರೇಮದ ಸಂದೇಶ ಭೂಮಿಯಲ್ಲಿ ಹಾಡಿ ತಿಳಿಸೋಣ, ಪ್ರೀತಿ ಹಂಚೋಣ, ಆನಂದ ಪಡೆಯೋಣ, ಬನ್ನಿ ಪ್ರೇಮದ ಅರ್ಥ ಹೇಳೋಣ. ಜೀವನವೆಂದರೆ ಪ್ರೀತಿ ಎನ್ನೋಣ, ಲೋಕದ ಸೃಷ್ಟಿಗೆ ಪ್ರೀತಿ ಕಾರಣ. ಕಂಟೆಂಟ್ ನೋ ಡೈಲಿ, ಹೌದೌದು, ಕಂಟೆಂಟೇ ಸಿಗುದಿಲ್ಲ ಅಲ್ಲ, ಮತ್ತೆ ಎಂತ ಮಾಡುದು, ಎಂತ ವಿಡಿಯೋ ಹಾಕೋದು? Okay sis, bye, take care sis ಅಂತ ಹೇಳ್ತಾ ಇದ್ದಾರೆ. Okay okay Girija sis, thank you so much. Mandara sis ಬಂದರು. Bye sis, bye Girija sis. Mandara sis ಹಾಡು ಕೊಡ್ತಾ ಇದ್ದಾರೆ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಮಂದಾರ ಸಿಸ್ ಪುಟ್ಟಾಣಿ ಬತ್ತಿತ್ತು ನೀ ಪುಟಾಣಿ ಕೇಂದು ಪೋಯಿನಿ ಬಕ್ಕ ನವೀನ್ ಬ್ರೋಳಕ್ಕೆ ನೀರು ಯಾನು ಬತ್ತೆ. Super song sis, thank you, thank you Girija sis, thank you so much, thank you, thank you. ಚಾಂಡೆ ಆಂಡಿಯೇ ಮಂದಾರ ಸಿಸ್ ಈರ್ನಾಂಡೆ ಚಾ ದಾದ ತಿಂದಾರಿಯೇ ಮಂದಾರ ಸಿಸ್. ಸರಿಗಮಗಳಲ್ಲಿ ಸಾಗರದಲ್ಲಿ ಅಲೆಗಳ ಹಾಗೆ ಇವಳ ಕಾಲ್ಗೆಜ್ಜೆ ಲ ಲ ಲ ಲ. ಕುಲ್ಲೆ ಬತ್ತೆ ಆ ವಾ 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 ಲೇಟ್ ಆಂಡ ಯಾನ್ ಬನ್ನಾಗ ಮಲ್ಲೆಜ್ಜಿಯೇ ಮಲ್ಲೆಜ್ಜಿ. ನವೀನ್ ಬ್ರೋ ಕೇಂದಿರು ಗೊತ್ತಿನ ಏತ್ ಜನ ಕೇಂದಿರಿ. ಪುಟಾಣಿ ಬತ್ತಿ ಕೇಂದ್ ಪೋಯಿನಿ ಎನ್ನ ಅಕ್ಕಗ್ ಬಿಜಿ ಪಂಡ ಬಿಜಿ ಇಲ್ಲ ತೋಜೋಡು ಪಂಡೆ. ನವೀನ್ ಅವರೇ ಪನ್ನೊಂದು ಲೇರು ಮಂದಾರ ಸಿಸ್. ನವೀನ್ ಬ್ರೋ ಫಸ್ಟ್ಗೆ ಬಂತೇರು ಮಂದಾರ ಸಿಸ್ ಆಯಿನ್ ಅದೇ. ನವೀನ್ ಬ್ರೋ it's me ಎನ್ನ ಮಗಳ ಅವೇ ಅಂದ. It's me ಮಗಳ ಏ ದಿನೋಲ ಬರ್ಪುಣಿ ಯಾನ್ಕೇನು ಏರ್ it's me ಇಂದ ಬಕ್ಕ ಕೂಡ ಪನ್ಪಿನಿ ಕೂಡ ಪುಲಿಪು ಬೇಜಾರ್ದಲಕ ಮಲ್ಪುನು ಸತ್ಯನೇ ಅಂದ. It's me ಮಗಳ ಈರೆ ಬರ್ಪಿನ ಆಯ್ತು ಅತ್ತ ಮಗಲ್ ಟೈಪ್ ಮಲ್ಪುನ. ಓ ಅಂದೆ ಪನ್ನದುಲ್ಲೇರು ಇತ್ತ ಪನ್ಪಿನೇರು ಮುರಳಿ ಹೊರದುತ್ತನೆ it's me ಕುಡುಂಬಿನ ದೃಷ್ಟಿ ಅప్పుడు ಎರಿಗೆ ಚೂರು ಬತ್ತು ಪೋಪಾಲ್ ಪನೊಡ್ಚಿ ಪಂತಲ್ ಅಂದ ಮಲ್ಲೆಜ್ಜಿ ವಡಿಯಾರ ಯಾಲ ಯಾಲ ಪನಂದಿರ ಗೊತ್ತಿ ಚಂದಿಲಕ್ಕ ಗೊಂತೆ ಅವೇ ಪಲ್ಯವೆ ಎನ್ನ ಲೈವ್ಗೆ ಸಪೋರ್ಟ್ ಮಲ್ಪೆರೆ ಪಲ್ಯವೆ ಜಾಸ್ತಿ ಆಲೇ ಬರ್ಪಿನಿ ಅಂದೆ ಪನ್ಪಿನಿ ಮುರಡಿ ಪಂಡಲೇಂಡ ದೃಷ್ಟಿ ದೆಪ್ಪುಲೆ ಇನ್ನ ಈ ದೃಷ್ಟಿ ಆಪುಣ್ಗೆರೆ ಗಂಡ ನಾನು ಏರ್ ಇಡ್ಸುವಿ ಮುರಣಿ ಎಂಕೊಡದೆ ಮುರಣಿ ಆಯ್ತಾ ಒಂದುಂಡತೆ ಡ್ರಾಯಿಂಗ್ ಡ್ರಾಯಿಂಗ್ ಮುರಣಿ ಡ್ರಾಯಿಂಗ್ ಇತ್ತು ನೈಟ್ ವಿಡಿಯೋ ಎಂಕ್ ಮೆಸೇಜ್ ಪಾಡ್ದಿತ್ತಲತ್ತೆ ಕಮೆಂಟ್ ಪಾಡ್ದೆ ಅನ್ಸಿ ಡ್ರಾಯಿಂಗ್ ತೂನಾಗ ಇಂಕ್ ಈರ್ನ ಇಲ್ಲದೊಂದು ತಲಕನೆ ತೋಜುಡು ಈರ್ ಪವಿ ಪಲ್ಲ ವಿಡಿಯೋ ತೋಚ್ಪಾದಿತ್ತಾರೆ ಬಕ್ಕಲ ಎಂಕಾಣ ಒಂದು ಮಂದಾರ ಸಿಸ್ಸ ಅಂದಾಂಡಿಯೇ ಬಕ್ಕ ಎಂಗೆ ಕೇಂದ್ರ ರೆಡ್ಡಿ ಅಬ್ಜೈತೆ ಈರಾನ ಪಂತುವಾರ ಬಕ್ಕ ಏರ ಐಟ್ ಪುದರ್ ಉಂಡೊಂಜಿ ಆರ್ಟ್ ಬೈ ಎಂಜಿನ ಪುದರ್ ತೂಯೆ ಯಾನು ಅಲೆಗೆ ಸಬ್ ಕೊಡ್ತೀನ ಅಲೆಗೆ ಖುಷಿ ಅಲೆಗ ಯಾನ್ ಕೊಡ್ತೆ ಅವು ಯಾನು ಪಂತೀನಿ ಪಣದ ಅವರು ತುಳು ಅವರು ಸಿಸ್ ವಿಡಿಯೋ ನೋಡಿದೆ. ಆ ಹೆಲ್ಪಿಂಗ್ ಹ್ಯಾಂಡ್ ತುಳು ಅವರು, ಹೌದೌದು, ಅವರಿಗೆ ಕಮೆಂಟ್ ಹಾಕಿ ಆಯ್ತಾ ವಿಡಿಯೋಗೆ. ಆಲು ಗೊಂಬೆ ಪೂರ ಪಾಡುನು ಜಾಸ್ತಿ ಅಂದ ಅಂದ್ ಒಂಜಿ ಒಂದು ಇತ್ತು ಡ್ರಾಯಿಂಗ್ ಇತ್ತು ನಂಗೆ ಖುಷಿ ಅಂಡ್ ಡ್ರಾಯಿಂಗ್ ಎನ್ನ ಮಗಕ್ಲ ಡ್ರಾಯಿಂಗ್ ಮಾಡ್ಕೊಂಡು ಮಾಡ ಭಾರಿ ಇಷ್ಟ. ಅವನಿ ಅಲೇನ ಪುದರ್ ಅಂದ ಅಂದ ಅಂದ್ ಯಾನ್ ಬಕ ತುಯ್ಯ ಒಂದ್ ಏರ ಡ್ರಾಯಿಂಗ್ ಮಲ್ಪುನಕುಲು ಏರ ಆದುಪ್ಪು ಪಂದೆನ್ನಿಯ ಬಕ ಪುದರ್ ಸರಿ ತೊಜ್ಜಿ ಏಟ್ ಬರ್ಪುಣ ಅವೇ ಬಕ್ಕ ಇಂಕ ಆತು ಫ್ಲಾಶ್ ಆಯ್ಜಿ ಒಂದು ರಡ್ಡ್ ಮೂರು ಸಲ ತುಯ್ಯೆ ಅವೇನು ಝೂಮ್ ಮಲ್ತ್ ತುಯ್ಯೆ ಅವು ಬರ್ಸ ಬರ್ಪಿನ ಒಂಜಿ ಒಂದು ಪಾಡ್ದಲ್. ಮುರಣಿ ಪಂಡಲಿ ದೃಷ್ಟಿ ಆಪುಂಡು ಅಜ್ಜ ಪಂಡಲಿ ನವೀನ್ ಅವೇಟ್ ಸಬ್ಬು ಕೊರ್ಪೆ ಬೊಕ್ಕ ಅప్పుడు ಯಾರ್ ಮಂಡೆ ಎಂಕೋಡೆ ದೃಷ್ಟಿ ಆಪುಂಡು ಅವು ಆಲತ್ತಿ ಯಾನೆ ಗೊತ್ತಾಳೆ ಎಂಕ್. ಅಯ್ಯೋ ದೇವರ, ಅವಿ it's me ಈರೇನಾ? ಯಾನ್ ಗಡಿ ಗಡಿ ಲೆಪ್ಪುನು it's me it's me ಇಂದು. ಓಕೆ, ರಡ್ಡ್ ಕೇಲ ರಡ್ಡೆಕ್ಲ ಕೊರ್ಲೆ ಪನದ, ರಡ್ಡೆಕ್ ಮೂಜೆಕ್ಲ ಕೊರ್ಲೆ ಅರಿ ಆಲತ್ಯಾನೆ ಮಲ್ಲೆ ಜೇರ್ಲಾವಡಿಯೆ ಕುಡ ಈರ್ ಪನ್ಪಿನ ಎಂಕ್ ದೃಷ್ಟಿ ಆಪುಂಡು, ಎಂಕ್ ಏರ್ ದೃಷ್ಟಿ ಮಾಡಿ ಏರ್ಲ ದೃಷ್ಟಿ ಪಾಡ್ಜೆ. ಕಾಪಿ ಅಮ್ಮ ಲೆಪ್ಪಲು. ನಿಮಗೆ ನನ್ನ 4 ಬೆಂಬಲವಿದೆ, ಕಮೆಂಟ್ ಪಾಡ್ಲೆ. ಆಲು ಹೊರ ಹೊರ ಬರ್ಪಲ್ ಅಂದಂದು ಇನಿ ತೇರ್ ಬತ್ತಿ ನಾವು. ಎಂಗಲ್ ಅಲ್ಪ ಬರ್ಸ ಸ್ಟಾರ್ಟ್ ಆಂಡ್. ಶಾಂತ ಸಿಸ್ ನಲ್ಪ ಕಡೆ ಬರ್ಸ ಇತ್ತಿನಿಗೆ ತೆಡಿಲ್ ಬರ್ಸ ಇತ್ತು. ಎಂಗಲ್ ಅಲ್ಪ ಸ್ಟಾರ್ಟ್ ಆಂಡ್ ಬರ್ಸ. ಮಲ್ಲೇಜಿ ಕರಟ್ ಒಂತೆ ನೀರು ಆಪುಂಡು, ಕರ ಕಟ್ಟುದಿರತೆ ಮೊಸರುಡಿಕೆ ಐಟ್ ಒಂತೆ ನೀರು ಆಪುಂಡು. ಆಲ್ ಗೊಂಬೆ ಪೂರ ಪಾಡುನು ಬಕ ಜೋಕುಲು ದಾದ ಪಾಡುವೆರ್ ಅವ್ವೆ ಗೊಂಬೆ ಡ್ರಾಯಿಂಗ್ ಮಲ್ಪುನ. ಇನಿ ಆಲ್ ಬತ್ತೀನಿ ಅಂದೆ. ಓಕೆ ಓಕೆ, ಅವೆಟ್ ಆನ್ ಉಂಡು. Okay okay Mandar sis, okay thank you away, thank you so much, thank you. ಎಂಕ್ ಒಯ್ಟ್ಲ ಆನ್ ದಿಯರ್ ಆಪುಜಿ ಏರ್ನಲ ಎಂಡ ಒಂಜೆ ಮೊಬೈಲ್ ಉಪ್ಪುಂಡು. ಮಂದರಕ್ಕ ಹಾಯ್ ಪನೊಂದುಲ್ಲೆರ್. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಬತ್ತೇರ್. ಹೆಲ್ಪಿಂಗ್ ಹ್ಯಾಂಡ್ ಇರೆಗ್ ಏರ ಗಿರಿಜಾ ಸಿಸ್ ಕೊರಿಯರ್ ಅಂದ್ ಅವು ತೂಲೆ ಅವೆ ತೂದು ಅರೆಗ್ ರಿಟರ್ನ್ ಮಲ್ಪುಲೆ ಅವೆ ಗಿರಿಜಾ ಸಿಸ್ಗ್. ಪವಿ ಹಾಯ್ ಪನೊಂದುಲ್ಲೆರ್ ಮಂದರ ಮೇರ್ ನಮ್ಮ ಹೆಲ್ಪಿಂಗ್ ಹ್ಯಾಂಡ್. ಅವೇಟ್ ಆನ್ ಉಂಡು. Okay okay Mandar sis, okay okay sis ಪನೊಂದುಲ್ಲೆರ್. ಏರ್ ಏರ್ ಕೊರಿಯರ್ ಅಕ್ಲೆ ಬೊಕ್ಕ ಪೂರೆಗ್ಲ ರಿಟರ್ನ್ ಕೊರ್ಲೆ ಅವೆ. ವೈಫೈ ಉಂಡತೆ ಅಂಚ ಆನಾ? ಓಕೆ ಓಕೆ ಅನ್ನ ಇಲ್ಲಿ ಡ್ಯೂಟಿ ಆಂಡ್ ಪನೊಂದುಲ್ಲೆರ್. Okay Naveen bro, thank you so much. Naveen ಬ್ರೋಲ ಮಸ್ತ್ ಸಪೋರ್ಟ್ ಮಲ್ಪೆರ್, thank you away. ಮೂಜಿ ಮೂಜಿ ಆನ್ ದೀದ್ ಸಪೋರ್ಟ್ ಕೊರ್ಪೆರ್, thank you away Naveen bro, thank you so much. Bye ಪನೊಂದು, bye Naveen bro, bye, thank you. ಯಾನ್ ಪವಿ ಅತ್ ಭವ್ಯ ಮಂದಾರ. ಅಯ್ಯೋ ದೇವಾ, it's me hi helping hand Naveen Tulla. Bye bye, okay bye Naveen bro, thank you so much. ಹೋ ಪನೊಂದುಲ್ಲೆರ್. ಅಯ್ಯೋ ಎಂಕ್ it's me ಎಡ್ಡೆ ಪುದರವು, it's me like ಉಂಡು ಪುದರವು, ಡಿಫ್ರೆಂಟ್ ಪುದರ್ ಅಂತೆ. Bye bye Dubai bro, bye bye, thank you so much, thank you. Mandar ತೆರ್ತದಲ್ಲೇರು. ಚೆಲುವಿನಲ್ಲಿ ಸಾಟಿ ಇಲ್ಲ ಯಾವ ರತಿಯೋ, ತುಟಿಯು ನಗೆ ಬೀರಿದಾಗ ಪ್ರೇಮ ಶ್ರುತಿಯೋ, ಮುತ್ತು ಮುತ್ತು ನೀರ ಹನಿಯ ತಾಂ ತನನದಿಂ, ಉಲ್ಲಾಸದ ಮೇಲೆ ನೀರದೀಂ ತನಕದಿಂ. ಆಹಾ ಎಂತ ಸ್ಪಂದನ ಚೆಲ್ಲಿ ಮೂಲ ಋತುಗಾನ, ಮೈ ಮನವೇ ಋತು ಋತುಗಳ ಚೇತನ. ಅರೆ ರೆ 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 ತಂತುರು ತಂತುರು ತೋರು, ಅರೆ ರೆ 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 ತಂತುರು ತಂತುರು. ವರ್ಷ ಬನ್ನಗ ಪದ್ಯ ಪಾಂಡು ಕೋಡೆ ಲೈವ್ ಬೇಜಾರಾತಂಡು, ಬೇಗ ಎಂಡ್ ಮಲ್ತೀನಿ, ಬೇಗ ಎಂಡ್ ಮಲ್ತಾರ. ಯಾನ್ ಬಕ್ಕ ಪೋಯಿನಿ ಒಂಜಿ ಪ್ರೀತಿ ಸಿಸ್ರ ಲೈವ್ ದಡೆ ಪೋನಾಗ ಪ್ರೀತಿ ಸಿಸ್ನ ಲೈವ್ ಎಂಡ್ ಆದಿತ್ತಂಡು, ಯಾರ್ಲ ಬೇಗ ಎಂಡ್ ಮಲ್ತೇಗೆ. ಬಕ್ಕ ಒಂತೆ ನವೀನ್ ಬ್ರೋಗ್ ಒಂತೆ ಸಪೋರ್ಟ್ ಮಲ್ತೆ. ಬಕ್ಕ ಈರ ಲೈವ್ ಕೂಡ ಬತ್ತೆ ಮನ್ನ ಪ್ರೀತಿ ಸಿಸ್ ತೋಜಿಯರು ರಪ್ಪ ಆಡ ಒಂಚೂರು ಪಾತೇರಿಯೆ ಸೂಪರ್ ಬನೊಂದಿಲ್ಲ it's me ಚೂರು ಪಾತೇರಿಯೆ. ಬಕ್ಕ ಬತ್ತೆ ರಕ್ಕ ಜೈದಿನ ನಿದ್ರೆ. ಬೊಕ್ಕ ಚಾರ್ಜಿಲ ಇತ್ತಿಜ್ಜಿ, ಚಾರ್ಜಿಲ ಕಮ್ಮಿ ಇತ್ತು. ಅಂದ್ ಪರಿಚಯದಕುಲು ಬರ್ಪಿನಿ ಬೇತೆ ಐಡಿ ಇಷ್ಟ ಆಪುಜಿ ಅಂದ್ ಏರವು ಅವೊಂಜಿ ಏರ್ ಒಂಜಿ ಐಡಿ ಇತ್ತು ಮಾರ್ರೆ. ಬೊಕ್ಕ ಅನಿಲ್ ಐಡ್ ಮಲ್ತೈತೆ, ಐನ್ ಅನಿಲ್ ಐಡ್ ಮಲ್ತೀನಿ, ಈರ್ ಕೂಡ ಅಣ್ಣ ಐಡ್ ಮಲ್ಪಂಡರ್. ಈರ್ ಅಂಚಿ ಪೋದಾನ ಕೂಡ ಐಡ್ ಆತ್ನವು ಕೂಡ ಐಡ್ ಮಲ್ದೆ. ಒಂತೆ ದಿನ ಪವಿ ಪಲ್ಲಾಯ್ಡ್ ಬರ್ಪಿನಿ ಮಂದಾಡ್ ಬರ್ಪುಜರ. ಪವಿ ಪಲ್ಲಾಯ್ಡ್ ಏತ್ ಗಂಟೆ ಬರ್ಪಾರ? ಅವೇ ಟೈಮ್ ಬರ್ಪಾರ ಪಲ್ಲೆ ಅವೇ. ಆ ಡಿಸ್ಕೋ ಅವೇ ಡಿಸ್ಕೋ, ಅವು ಡಿಸ್ಕೋ ಏರು ಬ್ಯಾಡ್ ಕಮೆಂಟ್ಸ್ ಇಜ್ಜಿ ಒಂಥರ ಬೇತಿನಿ ಪಾತೆ ನತೆ ಡಿಸ್ಕೋ. ಬಕ್ಕೊಂಜಿ ಏರವು ಸ್ಯಾಂಡಲ್ವುಡ್, ಸ್ಯಾಂಡಲ್ವುಡ್ ಸ್ಯಾಂಡಲ್ವುಡ್ ಪೊಣ್ಣು ತೂವೊಡುಗೆ ಅವು ಒಂಜಿ ಅತ್ತ ನಮ್ಮ ಒಲ್ತು ಪೊಣ್ಣು ತೂಪಿನಿ ಮಾತೆರೆಗ್ಲ ಅತೆ. ಓ ನಲ್ಲನೆ ಸವಿ ಮಾತೊಂದ ನುಡಿವೆಯ, ನಾಯೇನನು ನುಡಿಯಲಿ ನಲ್ಲೆ ತಿಳಿಸೆಯ. ನಾನಿನ್ನ ಬಿಡೆನು ಎಂದಿಗೂ, ನೀ ನನ್ನ ಜೀವ ಎಂದಿಗೂ. 10 ವರ್ಷ ದುಂಬುದ ಪರಿಚಯದಕುಲು ಇತ್ತೆ ಜೀವ ಅದು ಬರ್ಪಿನಿ. ಆ ಅಕ್ಲೆಗುಂಡ ಇತ್ತೀರ್ ಲೈವ್ ಮಲ್ಪರ್ ಮಂದಾರ ಉಲ್ಲರಂದು ಗೊತ್ತುಂಡು, ಅಂಚ ಬರ್ಪಿನಿ ಅದೇ. It's me super ಪನೊಂದುಲ್ಲೆರ್. It's me hi ಪನೊಂದುಲ್ಲೆರ್. Thank you, thank you Mandar sis, thank you. 10 ವರ್ಷದ ದ್ವೇಷನ ಪಣ ಇರೆನ ಆವಂದಿನ ಕುಲಕುಲು. ನಾ ನಿನ್ನ ಬಿಡಕರೆ ಪವಿ ಪಾಪು. ಜಗ್ಗಣ್ಣ ಆವತ್ತೇರು. ಜಗ್ಗಣ್ಣ welcome. ಜಗ್ಗಣ್ಣ ಚಾಪರಿಯರ ತಿಂಡ್ರೆ ತಿಂಡರ? ನಾನು ನಾನೇ, ಇಲ್ಲಿ ನೀನು ನೀನೇ. ನಾನು ನಾನೇ, ಅಲ್ಲಿ ನೀನು ನೀನೇ. ನಾನು ಎಂಬುವನಿಲ್ಲಿ ನಾನಾಗಿರುವಾಗ ನಾನೇನು ಮಾಡಲಯ್ಯ ದಾಸ ಹರಿದಾಸ. ನಾನು ನಾನೇ, ಅಲ್ಲಿ ನೀನು ನೀನೇ. ರಕ್ಷಿ ಬತ್ತೆರ್ ಆಪುಂಡು ಅಕ್ಲೆಗ್ ಎಂಕ ಆಪುಜಿ ಪನೊಂದುಲ್ಲೆರ್. ಅಂದಂದು ಜಗ್ಗು ಪನೊಂದುಲ್ಲೆರ್ ಮಂದರ್ಜೆ. ಸಂಗೀತಕ್ಕ ನಮಸ್ತೆ ಪನೊಂದುಲ್ಲೆರ್. ರಕ್ಷಿತ್ ಬತ್ತೇರ್. ಹಾಯ್ ರಕ್ಷಿತ್, welcome. Rakshit ಚಾ ಪರಿಯರ? ಹಾಯ್ ದುರ್ಗಕ್ಕ. ಕೂಲಿ ದೆಕ್ಕೆರ? ಇಜ್ಜಿಯೇ, ಇನಿ ಕೂಲಿ ದೆಕ್ಕಂದಿನಿ ಚಾ ಪರ್ತೀನಿ. ಜಗ್ಗಣ್ಣ ದಾದ ಮಲ್ಪುಣಿ ಏಪಲ ದಾಯಿ ಕೂಲಿ ದೆಕ್ಕೊಂದು ದಿನೋಲ ಕೂಲಿ ದೆಕ್ಕುಂಡು ಅವು ಬಂಗಾತೆ. ಕೂಲಿ ದೆಕ್ಕರೆ ಅದಕ್ಕೆ ನೀನು ಕೂಲಿ ದೆಕ್ಕದಿನಿ ಇಜ್ಜಿ, ಚಾ ಪರ್ದು ಬತ್ತೀನಿ. ಅತ್ತ ಕೂಲಿ ದೆಕ್ಕಂದೆ ನಮ್ಮ ದಾಲ ಬೇಲೆ ಮಲ್ಪುಜ, ಫಸ್ಟ್ ಲಕ್ಕುನಿ ಕೂಲಿಯೇ ದೆಕ್ಕು. ಸಂಗೀತಕ್ಕ ಗುಡ್ ಮಾರ್ನಿಂಗ್ ಬಂದಿಲ್ಲ. ರಕ್ಷಿತ್ ಗುಡ್ ಮಾರ್ನಿಂಗ್. ರಕ್ಷಿತ್ ಚಾ ಪರಿಯರ? ತಿಂಡ ತಿಂಡರ? ಜಗ್ಗು ಪನೊಂದುಲ್ಲೆ. It's me jug boss ಪನೊಂದುಲ್ಲೆ. ಪವಿ ಉಂಡರೆ? ರಕ್ಷಿತ್ ಪನೊಂದುಲ್ಲೆರ್. ಸಂಗೀತಕ್ಕ ಆಂಡಿ ಚಾಂತಿ ಆಂಡಿ ಆಂಡಿ. It's me ನಮಸ್ತೆ ಪನೊಂದುಲ್ಲೆರ್. ಮಂದಾರಕ್ಕ ನಮಸ್ತೆ ಪನೊಂದುಲ್ಲೆರ್. ಎಬ್ಬೆ ನರಕ್ಕ ಬ್ಯಾಕ್ ಅಂದಿಯೇ ಜಗ್ಗಣ್ಣ. ಯಾನ್ ಕೂಲಿ ದೆಕ್ಕಂದೇನೆ ಪಾತೇರು ನೀರ್ಡ. ಯಾನ್ ಬಕ್ಕ ದೆಕ್ಕುವೆ ಅಂದ್ ಬಿಡ್ತೀನಿ, ಬಕ್ಕ ಶೋಕ್ ಮಲ್ ದೆಕ್ಕುವೆ ಅವೇ. It's me ನಿಮಗೆ ಪನೊಂದುಲ್ಲೆರ್. ಮಂದಾರಕ್ಕ ಚಾ ತಿಂಡಿ ಆಂಡೆ ಕೇನೊಂದುಲ್ಲೆರ್. ಮಂದರ ಸಿಸು ದಾದಿ ತಿಂಡಿಯೇ? ದೊಡ್ಡವರೆಲ್ಲ ಜಾಣರಲ್ಲ, ಚಿಕ್ಕವರೆಲ್ಲ ಕೋಣರಲ್ಲ, ಗುರುಗಳು ಹೇಳಿದ ಮಾತುಗಳೆಲ್ಲ ಎಂದು ನಿಜವಲ್ಲ ಜಗಣ, ಎಂದು ನಿಜವಲ್ಲ. ಜಗ್ಗು ಬಾಸ್ ಪವಿಲಾಸ್ ಅಂದ್ವನದಲ್ಲೇರು. ಸಂಗೀತಕ್ಕ ಬೊಕ್ಕ ಎಂಚಲರೆ? ಯಾನು ಸೂಪರ್, ಯಾನು ಹುಷಾರುಲ್ಲೆ. ಆಂಡ ಶೀತ ಒಂಜಿ ಮಂಡೆ ತಿನ್ಪುಂಡು ಕರ್ಮದ. ಅವು ಪೋಪಿಲ್ಲ ಇಜ್ಜಿ. ಸ್ವರ ಚೇಂಜ್ ಆದ್ ಏತೋ ದಿನ ಆಂಡ್. ಆಂಡ್ ರಸ್ಕ್ ಪನೊಂದುಲ್ಲೆರ್. ಸಂಗೀತಕ್ಕ ಬೊಕ್ಕ ಎಂಚೊಲ್ಲರು? ಸೂಪರ್ ಸೂಪರ್. ಈರೆಂಚೊಲ್ಲರಿಯೇ ರಕ್ಷಿತ್? ರವಿವರ್ಮನ ಕುಂಚದ ಕಲೆ ಬಲೆ ಸಹಕಾರವು, ಕವಿ ಕಲ್ಪನೆ ಕಾಣುವ ಚೆಲುವಿನ ಜಾಲವು. ಜಗ್ಗು ಪನೊಂದುಲ್ಲೆರ್. ಜಗ್ಗನೆ ಓಲರಿಯೇ? ದಿರ್ ದಿರ್ ದಿಲ್ಲ ನನ ದಿರ್ ದಿರ್ಗಿನತೋ, ದಿರ್ ದಿರ್ ದಿಲ್ಲ ನ ತತ್ತರಿ ದರಿಗಿನತೋ. ರಾಗದಿಂದ ತಂದನ ತಾಳದಿಂದ ತಿಲ್ಲನ ಸೇರಿಕೊಂಡು ಎಲ್ಲನ ಪ್ರೀತಿಯಿಂದ ನೋಡೋಣ. ನನ್ನ ಪ್ರಪಂಚದ ತುಂಬ ಅವಳೇ ಎಂದೇನ, ಅವಳ ಪ್ರಪಂಚದ ತುಂಬ ನಾನೇ ಎಂದೇನ. ಮುತ್ತು ಕನಸನ್ನು ತೊರನೇ ಇನ್ನ. ರಕ್ಷಿತ್ ಸುದ್ದಿಜ್ಜಿ ಅಪರೂಪದ ಅಪರಂಜಿ ಅಂದಿಯೇ. ರಕ್ಷಿತ್ ಭಾರಿ ಅಪರೂಪ ಆತೇರು. ಅಂದೇ ಬಂದರಕ್ಕ ಬೊಕ್ಕ ಎಂಚ ಉಲ್ಲರೀರ್? ಯಾನ್ ಇಂಚ ಉಲ್ಲೆ. ಸಂಗೀತಕ್ಕೆ ಎಂಚ ಉಲ್ಲರಿಯೇ? ಸ್ಟಾರ್ ಸ್ಟಾರ್ ಭವಿ ಉಗ್ಗ ಉಂಡರ ಬಾಬಾ ಉಗ್ಗ ಉಂತುಜಿರಾರು. ರಂಜಿತ್ ಪಂದ್ ಒಂಜಿ ಬರೊಂದಿತ್ತೆ ಆತ ಇತ್ತೆ ಇಜ್ಜೆ ಅಂದಿಯೇ. ರಂಜಿತ್ ಇಜ್ಜೆರೆ. ಮುರಳಿ ಯಾನ್ ಏಟೆನ ಕೇಂಡೆ ಐಕ್ಪಂಡೆ ನಾನ ಮೆಗ್ದಿನ ಮದ್ಮೆಗೆ ಅಂಚ ಒಂತ ಬಿಸಿ ಇಲ್ಲೇರ್ಗೆ ಯಾರು ಅಂಚ ದಾಲ ಇಜ್ಜಿ. ಮಂದಾರಕ್ಕ. ಶೈಲೇಶ್ ಬರ್ತೀರಿ. ಹಾಯ್ ಮಾರ್ರೆ, ಯಾನು ಬತ್ತೆ. ಬಲೆ ಶೈಲೇಶ್ ಬ್ರೋ, ಬಲೆ. ಲೈವ್ ಮಲ್ದರೆ ಶೈಲೇಶ್ ಬ್ರೋ ಏತ್ ಗಂಟೆ ಪಲ್ಲೆ ಮೊನ್ನೆ ಎಂಜಿ ದಾದನ ತಿಕ್ಕುದು ಲೈವ್. ನೀ ಶೈಲೇಶ್ ಬ್ರೋ ಏನ್ ಕೇಂದ್ರ ನೆನಪುಜ್ಜಿ. ಈನ ಒಂದು ಬೇತೆ ಚಾನಲ, ಅವು ಚಾನಲ್ ಉಂಡು, ಅವು ಚಾನಲ್ ದಾದಾಂಡ್ ಅವೇಕೆನ್ನ ಶಾಪ ವೈಟಿಡ್ ದಾದಿ ದಾದಿ ಶಾಪ. ಸಂಗೀತ ಸಿಸ್ ಡ್ಯಾನ್ಸ್ ಡ್ಯಾನ್ಸ್. ಹೌದೌದು, ಡ್ಯಾನ್ಸ್ ಡ್ಯಾನ್ಸ್ ಜಗ್ಗು ಡ್ಯಾನ್ಸ್ ಡ್ಯಾನ್ಸ್. ಅಯ್ಯೋ ದೇವ್ರು. ಸಂಗೀತಕ್ಕ ಶೀತಕ್ಕೆ ಸಿರಪ್ ಉಂಡು ಬೋಡ. ಅಯ್ಯೋ, ಎಲ್ಲ ಕುಪ್ಪಿ ಕುಪ್ಪಿ ಅಂತೀತಿನವಳು ಪರೋಡು. ಆ ಹೊಸ ಚಾನಲ್ ಹೌದಾ ದಾಂಡಿಯೇ ಶೈಲೇಶ್ ಬ್ರೋ? ಆ ಚಾನಲ್ ದಾದಾಂಡ್ ಅಂದ ಲಿಪ್ಸ್ಟಿಕ್ ರಾಣಿ ಇರೆಗೆ ಅಡ್ಡ ಪಂಡ್ರೆ. ಹೊಸ ಹೊಸ ಆಸೆಲು ಮೂಡುನಗ ಪಿರ ಪಿರ ತೂಯಿನ. ಹಾ, ಹೊಸ ಚಾನಲ್ ಯಾವ ಚಾನಲ್ ದಾದ ಅಡ್ಗೇನು ಶೈಲೇಶ್ ಪಂಡ್ರೆ ಜಮಲ್ಲೇಜಿ. ಸಂಗೀತಕ್ಕ ಅವಾಡ್ ಅವಾಡ್ ಅವು ಮೆಸೇಜ್ ಆನ್. ಸಿರಾಪು ಪರ್ದು ಪರ್ದುದು ದಾದ ಆಪುಣ ಗೊತ್ತಿಜ್ಜಿದಲ್ಲ ಸಿರಾಪೆ ಪಪಿನಿ. ಈರು ಹೊರ ಕೇಂಡರತೆ ರಂಜುಡ ಇತ್ತೆ ಮಂದಾರ ಲೈವ್ ದಾದೆಗ್ ಪೋಪು ಜರ್ಪಂದ ಅವೇ ಕಾಯಿ ದಾದ ಪಂಡೆ ನೆನೆಪುಂಡೆ ಸಿಸ್. ಅರ್ ದಾದ ಪಂಡೇರಿಯಪ್ಪ ಗಾನಿ ಎಂಕಾಯ್ತು ಪೂರ ನೆನಪಿ ದಾದನ ಪಂಡಿರತೆ ಅನಿ ಎಂಕ್ ನೆನಪಿಜ್ಜಿ. ಹೊಸ ಆಸೆ ದಾದ ಎನ್ನ ಅವು ಪದ್ಯ ಪದ್ಯ. ಹೊಸ ಹೊಸ ಆಸೆಲು ಮೂಡುನಗ ಪಿರ ಪಿರ ತೂಯಿನ. ಅವು ಬರ್ಪುಜಿ. ಹೂವಿನ ಬಾಣದಂತೆ ಯಾರಿಗೂ ಕಾಣದಂತೆ, ಹಾಡಿನ ಸಾಲಿನಲ್ಲಿ ಮೂಡಿದ ಪ್ರಾಣದಂತೆ ಚೇತನವಾದೆ ನೀನು. ಹಾ ಹಾ ಹಾ. ಬರ್ಪುಜಿ ರಕ್ಷಿತ್, ಬರ್ಪುಜಿ ಅವ ಅಲೆಗೆ. ಸರಿ, ಮುಲ್ಪ ಫುಲ್ ಕತ್ತಲೆ. ಎಂಕಲ್ ಅಲ್ಪಲಯೇ ಮುಲ್ಪಿತೆ ಮುಂದಾತನು ಮೋಡ ಆತನು ಬರ್ಸ ಬರೋದುಂಡು. ಜೈ ಸಂಗೀತ ಸಿಸ್, ಜೈ ಸಿಸ್. ನೀ ಏನಿರಿ ಒಂದು ಕೊರಿಯತಿ ದಾನೆ ಬತ್ತುಜಿ ನನ್ನ ಒಂದು ಬೇತೇನಾ? ಒಂದು ಬೇತೇನೆ ಚಾನಲ್ ಯಾನ ಉಲ್ಲೆ ಪಣದಲ್ಲಿ ಉಲ್ಲರಾ? ಓಕೆ ಓಕೆ. ಯಾನ್ ಎಡ್ಡೆ ಲೈವ್ ಮಾತ್ರ ಪೋಪಿನ ಪಂಡೆ. ಆರ್ ಪನ್ಯ ದಾದ ಪನ್ಪಾರು ಪನೊಂದುಲ್ಲೆರ್. ಓ ರಾಮ, ಈ ಬೊಬ್ಬೆಗೆ ಎನ್ನ ನನಲ ಉಲ್ಲೆ. ಈರ್ ಇತ್ತಿನ ಕತೆ ಬರ್ತೀನಿ. ಮಂದಾರ ಸಿಸ್ ಪನ್ನೊಂದುಲ್ಲೆರ್. ಮಂದಾರ ಪುಷ್ಪವು ನೀನು, ಸಿಂಧೂರ ಪ್ರತಿಮೆಯು ನೀನು. ಅಂದ ಸಂಗೀತ ಕವಲೆಗೆ ಸರಿ ಆಣ ತುಳುಟು ಪನರ ಈರೇ ಸರಿ. ತುಳುಟು ದಾದ ತುಳುಟು ಕಂಡಾಡು. ಒಂದು ಪರ ಚಾನಲ್ ಗೊತ್ತಾಂಡು ಗೊತ್ತಾಂಡಿ ಯಾನ್ ಅವೇಕೇನಿ ಪರ ಚಾನಲ್ ಒಡೆಪೋತುನು ಅಂದಿ. ಅಂಚ ಪಂಡ ಬೇತೆ ಕಡೆ ಹೊರ ತಿಕ್ಕಿ ಯಾನ್ ಸರಿ ದೆಕ್ಕದಾಯಗ ಅಂದ ಬೇತೆ ಓಲ್ ತಿಕ್ಕಿನಿ ಅಂದು ಬಾರಿ ಕಮ್ಮಿ ಇತ್ತೆ. ಇಜ್ಜಿ ಇಜ್ಜಿ ಬಯಟ್ ಬುಡ್ತೇ ಬಿಡ್ತೀರಾನು ವಾ ಏರ್ನೆಟ್ಲೆ ಇಜ್ಜಿ. ಇಜ್ಜಿನ ಮನು ಬ್ರೋ ನೆಟುಪ್ಪೇರು, ಇಜ್ಜಿನ ನಮ್ಮ ನವೀನ್ ಬ್ರೋ ನೆಟುಪ್ಪೇರು, ಏರ್ನೆಟ್ಲೆ ಇಜ್ಜಿ ಅಂದ. ಅಂಚ ಪಂಡೆ ಬೇತೆ ಕಡೆ ಹೊರ ತಿಕ್ಕಿ ಯಾಕೆ ಸರಿ ದೆಕ್ಕಿಯ ಪನೊಂದು. ಮಂದಾರ ಅಂದರೆ ದೋಸೆ ಬಂದ ಅಂದೆ. ಮಂದಾರ ಪಂಡ ದೋಸೆದ ಬಂದನ ಅರ್ಥ ಅತ್ತಿ. ಮಂದಾರ ಪುಷ್ಪವು ನೀನು, ಸಿಂಧೂರ ಪ್ರತಿಮೆಯು ನೀನು, ಗಂಧರ್ವದ ರಾಣಿ ರಾಣಿ ರಾಣಿ. ಶೈಲು ಪಂದ ಆಡ್ಕೊರೊಂದುಲ್ಲೇರು. ಮಂದಾರ ಒಂದು ಚಂದ ಹೂವು ಅಂದಂದು ಮಂದಾರ. ಎಂಕ್ ಮಂದಾರ ಸಿಸನ್ ಪೂನಾನೆ ಅವು ಪದ್ಯನೇ ಬರ್ತೀನಿ. ಮಂದಾರ ಪುಷ್ಪವು ನೀನು. ಸನಿಹಕ್ಕೆ ಬಾರೆಯ ಮೀರಿಸಿ ಬಯಕೆಯ ಜೀವವ ಉಳಿಸೆಯ ಓ ಪ್ರಿಯತಮ. ಮಂದಾರ ಪುಸ್ಕವು ಮಂದಾರ ಪಂಡ ಪೂವ ಅತ್ತೆ ಪೂ ಅತ್ತ ಪವಿ ಬಕದಾದಿ ರಕ್ಷಿತ್. ಮಂದಾರ ಪಂಡ ದಾದೆ ಪಲೆ ಪೂ ಅತ್ತ. ಪ್ರೇಮ ಕಾವ್ಯ ಕಾವ್ಯದ ಕಹಿ ಬರಹ, ಹರೆಯ ಹುಕ್ಕಿ ಕರೆವ ಹಕ್ಕಿ, ಹರೆಯ ಉಕ್ಕಿ ಕರೆವ ಹಕ್ಕಿ, ವಿರಹ ಸಹಿಸಿ ತಾನೊಂದಿದೆ. ಆ ಆಯೆ ಏನ ಲೈವ್ಗೆ ಸಪೋರ್ಟ್ ಮಾಡಿದೆ ಅವು ಸತ್ಯ. ಆಂಡ ಒಲ್ಪ ಲಚ್ಚಿ ಲವ್ ತಿಕ್ಕೊಂಡ ಆಡೆ ಯಾನ್ ಕಟ್ಟರ ಆಪುಂಡ. ಆಯೆ ಗೊತ್ತೈಜ್ಜಿ ಅಂಚ ಇಂಚ ಪನ್ಪಿನಿ, ಅವೇಕ್ ಲಡಾಯಿ ಆತೀನಿ ಅಂದೆ. ಆತ ಪೂರ ಆತನಿ, ಎಂಗ್ ಗೊತ್ತಿಜ್ಜಿ ಅವು ಪೂರ, ಎಂಗ್ ಗೊತ್ತಿಜ್ಜಿ. ಎನ್ನ ಲೈವ್ಗೆ ಒಂತೆ ಸಮಯ ಬರೋದಿತ್ತಿಜೆರ್, ಬೊಕ್ಕ ಕೂಡ ಬತ್ತೆರ್ ಒಂದ್ ಸಮಯ. ಐಡ್ದಕ್ಕ ಒಂದು ಪತ್ತೈಜ್ಜಾರ್ನ ಐಡಿಗೆ ಯಾನ್ ಕೇಂಡೆ, ಕೆಲವು ಜಂಟ ಕೇಂಡೆ ದಾನೆ ರಂಜಿತ್ ಬರ್ಪುಜೆರ್. ಮುರಣಿ ಒಂಜಿ ಎರಡ ಕೇಂಡೆ, ಕಾರ್ ಪಂಡೇರ್ ಆರ್ನ ಮೆಗ್ದಿನ ಮದ್ಮೆಗೆ ಅಂಚ ಒಂತೆ ದಿನ ಪುರ್ಸೊತ್ತು ಇಜ್ಜಾರ್ ಅಂಚ ಪಂಡೇರ್. ಐಡ್ದ್ ಬೊಕ್ಕ ಎರೆ ಇರೋದು ಮುದ್ದುಲ ಕೇನೊಂದುಲ್ಲ, ರಂಜಿತ್ ಅಣ್ಣೆ ಓಲ್ಲೇರು, ರಂಜಿತ್ ಅಣ್ಣೆ ಎಡ್ಡೆತ್ತೇರು, ಓಲ್ಲೇರು ಪಂದ್ ಕೇನೊಂದಿತ್ತಲ್ಲ ಮಾತೆರ್ಡಲ ಮುದ್ದುಲ. तेरे मेरे बीच में, तेरे मेरे बीच में कैसा है ये बंधन अनजाना, कैसा है ये बंधन अनजाना. ವಿಡಿಯೋ ತೂಲೆ ಮೋನೋ ಚಾನಲ್ ಪೊಕ್ಕಡೆ ಪೊಕ್ಕಡೆ ಡನ್ನು ಡನ್ನು ಬೊಡ್ಚಿ ಪನೊಂದುಲ್ಲೆರ್. ಪವಿ ನನ್ನ ಯಾನ್ ಪೆರ್ಚಿ ಕಟ್ಟುವೆ ಅಂದು ಈ ಜಗ್ಗಂಡಲ ತೂಲೆಗೆ. ಏನೋ ಹೊಸ ಬಂಗ ದೇವಾ ಮುಜೆ ಈ ಲಡೈಲ ಮಲ್ಪೊರ ಮಂದಾರ ಸಿಸ್. ಲಡೈ ಮಲ್ಪುಜಿರ ಆರ್ ಪನ್ಪಿನಿ ಮಾತ್ರ. ಆರ್ನ ಹೆಚ್ಚ ಲಡೈ ಇಜ್ಜಿದಾಲ, ಆರ್ ಸಮಾಧಾನದ ಲಡೈ, ಆರ್ನ ಸಮಾಧಾನದ ಆರ್ ಲಡೈ. ಆಯಗ ಅಪ್ಪಗ ಯಾನ್ ನೆರ್ಪಿನಿ, ಮುದ್ದು ನಡುಟು ಬರ್ಪಿನಿ, ಅಲೆಗ್ಲ ಸರಿ ಅಂದ ಅಂದ್ ಮುದ್ದುಗು ಬಾರಿ ಪಾಪ. ಈ ಸಂಗೀತ ಕರೆ ಲೈವ್ ಇಡೀ ಕನ್ನಡ ತುಳುಟು ಇಪ್ಪುನ ಸಾಂಗ್ ಪೂರಾ ಪನ್ಪರ್. ಎಂಕಿ ಮ್ಯೂಸಿಕ್ ಚಾನಲ್ ತೂವೊಡು ಅಂದಿಜ್ಜಿ, ಮೂಲು ಪೂರ ತರದ ಸಾಂಗ್ ತಿಕ್ಕುಡು ಅಂದ ಅಂದ್. ಕಾಣೆ ಬತ್ತನಾಂಡ್ ಒಟ್ರಾಸಿ ಪದ್ಯ ಪಂಡೆ ಒಂಜಿ ಮೂಡು ಪುಡಾತೆ ಏತ್ಲ ಪದ್ಯ ಅನ್ಪೆ ಆಂಡ ರಡ್ಡಡ್ಡೆ ಲೈನ್. ಪವಿಡ ಪೆರ್ಚಿ ಕಟ್ಟಾರೆ ಖುಷಿ ಆಪುಂಡು ಪನದಲ್ಲೇರು ಅಂದಂದು. ರಿಟರ್ನ್ ಕೊರ್ಲೆ ಮಾರ್ರೆ ಮಂದಾರ ಸಿಸ್, ರಿಟರ್ನ್ ಕೊರ್ಲೆ. ಯಾರಿಗೆ ಈರ್ ಕೊಡ್ತಾರೆ ಶೈಲೇಶ್, ಶೈಲೇಶ್ ಈರ್ ಕೊಡ್ದು ವಿಡಿಯೋಗು ಕಮೆಂಟ್ ಮಾಡೋಡತ್ತೆ. ಲಡಾಯಿ ಇಲ್ಲ ಮಾರೆ, ಇಲ್ಲ, ಲಡಾಯಿ ಮಾಡುದಿಲ್ಲ ಅವರು. ನಾವು ಲಡಾಯಿ ಮಾಡುದಿಲ್ಲ, ಲಡಾಯಿ ಮಾಡುವವರನ್ನ ಹೈಡ್ ಮಾಡ್ತೇವೆ ಅಷ್ಟೇ. लगन लगन लग गई है, तुमसे मेरी लगन लगी, आके तेरे तरस उधर से ना बंस. ಯಾನ್ ಕೊರಿಯ ಮಾರ್ರೆ ಇತ್ತೆ. ಓಕೆ ಓಕೆ, ಕೊರ್ಪೇರು ಕೊರ್ಪೇರು. ಲೆಕ್ಕಡ ದುಮ್ಮುಪುರ ದಾದ ಗೊತ್ತಿಲ್ಲ. ಇತ್ತೆ ನಮ್ಮ ಕೊರಿಯಡ 24 ಅವರ್ಸ್ ಆಯ್ಕ ಅಕುಲ್ ನಮ್ಮ ಕೊರ್ಪಿನ್ಗೆ ಅಂಚೆ ಇತ್ತನಿಗೆ. ಇತ್ತೆ ಅಂಚೆಜ್ಜಿ, ಇತ್ತೆ ಕೊರ್ಲೆ ಮಾರ್ರೆ ಏರ್ಲ ಅದೇ ಮೇರ್ ಹಿಂದಿ ಸಾಂಗ್ ಪೋಯೆರ್. ಹಿಂದಿ ಸಾಂಗ್ ಬರ್ಪುಜಿ, ಹಿಂದಿ ಸಾಂಗ್ ಬರ್ಪುಜಿ. ಒಂಜಿ ಒಂಜಿ ಚೂರು ಚೂರು ಪನ್ಪಿನಿ ಇಷ್ಟ ಆಯ್ನ. गिला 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 दिल गिला गिला, मिला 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 कोई मिला मिला, गिला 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 दिल गिला गिला, मिला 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 कोई मिला मिला, तेरी हर एक अदा लगे सबसे जुदा, तुझ में मैं फिदा, गिला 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 दिल गिला गिला, मिला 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 कोई मिला मिला. ಯಾನ್ ಮತ್ತೆ ಬುಡ್ನುಂಡತೆ ಕಾಡೇರ್ದು ಬಯ್ಯ ಮುಟ್ಟಲ ಪದ್ಯ ಪನ್ಪೆ. ಯಾನ್ ಬೇಲೆ ಮಲ್ತದ ಪದ್ಯನೆ ಪನೊಂದು ಉಪ್ಪುಂಡು. ದಾಲ ಒಂದಿಜ್ಜಿ ಮಂಡೇಲ್, ದಾಲ ಒಂದು ಆಪುಜಿ. ಪದ್ಯ ಪನೊಂದಿತ್ತುನ ಒಂತೆ ಫ್ರೀ ಇಪ್ಪೊಡು. ಬೊಕ ದಾಲ ಎನ್ನರೆ ಪತ್ತುಂಡತೆ, ಬೊಕ ಬುಲ್ಪೆರೆ ಬರ್ಪುಂಡು, ಅಂಚ ಆಪುಂಡು. ಐಕ್ ಒವ್ವೆ ನಾಲ್ ಒಂಜಿ ರಡ್ಡ್ ಲೈನ ಒಂಜಿ ಲೈನ ಪದ್ಯ ಪನೊಂದೇ ಇಪ್ಪುಂಡು. ಪವಿ ಎನ್ನ ಒಂಜಿ ಮೆಸೇಜ್ ಮಿಸ್ ಮಲ್ತಂಡ. ಮಾರಿ ಹಬ್ಬ ಉಂಡು ಪವಿ, ಓಲುಂಡು ಉಂದು? ಒವು ಸಾಂಗ್ ಮಾರ್ರೆ ಅವ್ವ? ಅವೊಂಜಿ ಸಾಂಗ್ ಹಿಂದಿದ. ಶ್ರುತಿ ಇಜ್ಜಿ ನಾಡೊಂದು ಬರ್ಪೇವೆ ಬಕ್ಕ, ನಾಡೊಂದು ಬಲೆ ಶ್ರುತಿ ಬಕ್ಕ ಎತ್ತೊಂದು ಬಲೆ ಒಟ್ಟಿಗೆ. ಶ್ರುತಿ ಬೊರ್ಚಿ ಇಂಗ್ಲಿಂಗ್ ಎಂಗುಲ್ ಖಾಲಿ ಪದ್ಯ ಪನ್ಪಿನ ಮಾತ್ರ. ಇತ್ತೆ ಮೂರನೇ ಒಂಜಿ ಆಲ್ ನಿತ್ಯಶ್ರೀ ಪಂಡಲ, ಐಕ್ ಶ್ರುತಿ ಇತ್ತುಂಡ ಅವು ವೈರಲ್ ಆಯ್ಜಿ ಅವು ಸಾಂಗ್. ಹೂವಿನ ಬಾಣದಂತೆ ಹೆಂಗ್ ಬರ್ಪುಜಿ ಅವು. ತೋಜುಂಡು ಜಗ್ಗು ಓಯೆ ಜಗ್ಗು ಉಗ್ಗ ಮೇರಿ ಹಿಂದಿ ಸಾಂಗ್ ಪೋಯೆರ್ ಅವಾಂಡ್ ತೋಜುಂಡ ಜಗ್ಗು ಪನೊಂದುಲ್ಲೆರ್ ಶ್ರುತಿ ಇಜ್ಜಿ. ಶ್ರುತಿ ನಾಡೊಂದು ಬರೋಡು ಅಪ್ಪುಡು. ಇರು ಒಂದು ಓ ಸಾಂಗ್ ಮರ ಈರ್ ಕೇಂದಿಜರಿ? ಯಾನ್ ಕೇಂದೆ ಅವು ಸಾಂಗ್. ಪ್ರೀತಿ ಅಕ್ಕ ಬತ್ತಿಜೇರ? ಬೈಜಿರಿ ಪ್ರೀತಿ ಸಿಸ್ ಬೈಜೇರು, ಬಿಸಿ ಉಲ್ಲೆರ. ಏರ್ ಮಿಲ ಉರ್ಮಿಳೆ ಶೈಲು 19 ಇತ್ತುಂಡ 20 ಮಲ್ತೇವೆ ಪನೊಂದುಲ್ಲೆರ್. ಹಾ ಜಗ್ಗು, ಯಾನ್ ಪವಿ ಪಲ್ಲವಿಡ್ ಬರ್ಪೆ ನಾನ ಒಂತೆ ದಿನ ಆವೆ ಬಾಬಾ. ಓಕೆ ಓಕೆ, ಇರ್ ಪವಿ ಪಲ್ಲವಿಡ್ ಬಲ್ಲೆ, ಆಡ ಟೈಮಿಂಗ್ಸ್ ಪಲ್ಲೆ. ಜೈ ಮಂದಾರ ಸಿಸ್. ಇರಪ್ಪ, ಮಂದಾರ ಸಿಸ್ ನಾಡೊಂದು ಬರ್ಪೆ. ಪವಿ ಪಲ್ಲವಿ ನಾಡ ತಿಕ್ಕು ಜಿಂಕ್ ಎನ್ನ ಏನಿರ್ ಕಮೆಂಟ್ ಇಜ್ಜಿ ಪವಿ ಪಲ್ಲವಿಡ. ಶ್ರೀತಿ ಬೊರ್ಚಿ ದುರ್ಗಾ ಉಂಡು ಯಾವು? ಶ್ರೀ ಬೊರ್ಚ ದುರ್ಗಾ ಉಂಡು ಯಾವ್ಗೆ? ಎನ್ನ ಡಿಜೆ ಸೆಟಪ್ ಪತ್ತೊಂದು ಬರ್ಪೆ, ಈರ್ ಸಾಂಗ್ ಪಾಡ್ ರೆಡಿ ಇಪ್ಪುಲೆ ಸಂಗೀತಕ್ಕ. ಎಸ್ ಎಸ್, ಎಂಕ್ ಡಿಜೆ ಬನ್ನಗ ರಕ್ಷಿತ್ ಎಂಗಲಂಜಿ ಸಂಬಂಧ ಉಲ್ಲೇರು ಸುರತ್ಕಲ್ಡ್ ಡಿಜೆ ದಾರು ಆರ್ನ ಪುದರ ರಕ್ಷಿತೆ. ಎಂಕ ಐಕೆ ಅನ್ಕೇನಿ ಈರ್ ಸುರತ್ಕಲ್ದಾರ ಪಂದ್ ಕೇನಿ. ಆರ್ನ ಪುದರ್ಲ ರಕ್ಷಿತೆ, ಡಿಜೆನೆ ಆರ್ಲ. ಐಕೆ ಕೇನಿ ಏನಾರ್ದು ಎಲ್ಲಿಯ ಮಾತ್ರ. ಶೈ ಶೈ ಶೈಲು ಮಂದಾರಡು ಉಪಾದ್ರ ಶುರುವಾತನು ಕುಲೆತ್ತ ಅವ್ರು ಆವುಲುಲ್ಲೆ ಬರ್ಕ ಈರ ಐಕ್ ಮಂಡಿ ಚಲ್ಪೋಚಿ. ನಮ್ಮ ಅನಿಲ್ ಉಲ್ಲೆ, ಅನಿಲ್ ಪೂರೆಲ್ಲ ಐನ್ ಐನು ಉಳ್ಪೆ. ಬರ್ಸ ಜೋರ್ ಬೊಲ್ಲ ಮೂಲ್ ಕಮ್ಮಿ ಅಂಡಿಯೇ. ಪಲ್ಲೆ ಮಂದಾರ ಸಿಸ್ ಪನೊಂದುಲ್ಲೆರು. ಒಂದೇ ಒಂದು ಸಾರಿ ಕಣ್ಮುಂದೆ ಬಾರೆ, ಕಣ್ಣ ತುಂಬ ನಿನ್ನನ್ನು ನಾ ತುಂಬಿಕೊಂಡಿಹೆನು, ನಿನ್ನಿಂದ ನನ್ನನ್ನು ನಾ ಕಂಡುಕೊಂಡೆನು, ನೀ ಯಾರು ಕಾಣೆನು ನನ್ನೊಳ ನೀನು. ಒಂದೇ ಒಂದು ಸಾರಿ. ರಕ್ಷಿತ್ ಮಂಗಳೂರು ಇಪ್ಪುನ ಜನ ಇಜ್ಜಿಜಿ, ಮಂಗಳೂರು ಹತ್ತು ಸುರತ್ಕಲೆ ಕಡಂಬೋಡಿ ಕಡಂಬೋಡಿ ಸುರತ್ಕಲ್ಡ್. ಪರಿಚಯದ ಕುಲೆ ಕಿತ್ತ ಕಿರಿಕಿರಿ ಪನೊಂದುಲ್ಲೆರ್. ಶಾಂತಿ ಸಿಸ್ ಬತ್ತೇರ್, ದುರ್ಗಾ ಸಿಸ್ ಪನೊಂದುಲ್ಲೆರ್. ಏರ್ ಪವಿ ಕುಲೆ? ಅವೊಂಜಿ ಕೋಡೆ ಇತ್ತಿನಿ ಕುಲೆ ಡಿಸ್ಕೋ ಅತೆ, ಡಿಸ್ಕೋ ಅತೆ ಪುದರ್. ಕೋಡಂಜಿ ಬೈದಿತ್ತನು. ಶಾಂತಿ ಅಕ್ಕ ಪನೊಂದುಲ್ಲೆರ್. ಶಾಂತಿ ಸಿಸ್ ಬೇಲಾಂಡೆ. ಶಾಂತಿ ಸಿಸ್, ಮಧ್ಯಾಹ್ನ ದಾದ ಕಜಿಪು? ಪೊಕ್ಕಡೆ ಪನರೆ ಬಲ್ಲಿ ದಾದಿ ಶೈಲೇಶ್, ದಾದೆ ಪೊಕ್ಕಡೆ ಪಂಡ್ರೆ ಬಲ್ಲಿ? 10 ವರ್ಷ ದುಂಬು ಜಿಪೇ ಡಿಸ್ಕೋ ಪೂರ. ಓ ಜಿಪೇಲ ಡಿಸ್ಕೋಲ ಒಂಜೇನಾ? ಓ ಎಂಗ್ ಗೊತ್ತೇ ಇಜ್ಜಿ, ಇಜ್ಜಿ ಗೊತ್ತಿಜ್ಜಿ ಎಂಕ್ ಪನೊಂದುಲ್ಲೆರ್. ಓಕೆ ಓಕೆ. ಶಾಂತಿ ಅಕ್ಕ ದಾದ ವೀರ ಅವಳು ಪ್ರತಿ ಓಲ್ ಪಂಡರ ಹಾಸನ, ಹಾಸನ ಪ್ರತಿ ಇರೆಗ್ ಗೊತ್ತುಪ್ಪಂದವು ಅತಿ. ಯಾನ್ ರಕ್ಷಿತ್ ಡಿಜೆ ಪಂಡರ ತೀರ್ ಅಂಚ ಪನ್ನಿ. ಡಿ ರಕ್ಷಿತ್ ಪನ್ಪಿನಕುಲು ಪೂರ ಡಿಜೆ ಬೇಲೆ ಮಲ್ಪುನ ಅಂದ್ ಎನ್ನ ಮನಸ್ಸು ಆಂಡ್. ಅಂಚ ಆರ್ನ ಡಿಜೆನೆ, ಆರ್ನ ಪುದರ್ಲ ರಕ್ಷಿತ್. ಶಾಂತಿ ಅಕ್ಕ ದಾದ ಬೇಲೆ ಮಲ್ಪುನು? ಜೆಪ್ಪುನು ಮಾತ್ರ ದಾಯೆ? ಕನಸು ಬಂದ್ರು. ಆಯ್ ಕನಸು, welcome. ಬೇತೆ ಬೇತೆ ನಾಲ್ ಜನ ಉಳ್ಳೇರು ಅಂದೆ. ಬೇತೆ ಬೇತೆನಾ? ಓಕೆ. ಟಿಫಿನ್ ಅಕ್ಕ? ಟಿಫಿನ್ ಆಗಿದೆಯಾ? ನನಗೆ ಇದು ಚಪಾತಿ ಚಪ್ ಚಪ್. ತಮ್ಮಯ್ಯ ಅಂತ ಹೇಳ್ತಾ ಇದ್ದಾರೆ ಮಂದರ ಸಿಸ್. ಈರುಂಡತೆ ಅನಿಲ್ ತಮ್ಮಯ್ಯ ಬಂದಾಗ ನಮ್ಮ ರಾಹುಲ್ಗೂ ಬೆಚ್ಚ ಪುಡಿಯೇ. ಎಂಕ್ ಎಡ್ಡೆ ಆವಡ ಆಯ್ರ ಸಿಕ್ತುವರ ಅಪಗ. ರಾಹುಲ್ ಪನ್ಪಿನಿ ಯಾನ್ ಒರಿಯೆ ಮೆಗ್ಗಿ ಮಂದರಕ್ಕಗನ್. ಸರಿ ಸಂಗೀತ ಅಕ್ಕ ಬರ್ಪೆ. ಸಂಗೀತ ಮಂದರಕ್ಕ ಬರ್ಪೆ. Okay okay Rakshit, thank you so much. ಅವೇ ರಕ್ಷಿತ್ ಬರ್ತದೆ. ಈ ದಿನೋಲ ಬರೋದು ರಕ್ಷಿತ್ ಇಜ್ಜಿ. ನಿನಗೆ ಇಂಕುಲು ಕಾಣೆ ಆಗಿದ್ದಾರೆ ಬಂದು ಬೋರ್ಡ್ ಮಾಡೋಣ ಅಪ್ಪುಡು. ಕಾಣೆ ಆಗಿದ್ದಾರೆ ರಕ್ಷಿತ್ ಅಂದು. ದಿನೋಲ ಬತ್ತು ಒಂಜಿ ಲೈಕ್ ಕೊಡ್ದು ಪೋಲೆ. ಯಾವ ತಮ್ಮಯ್ಯ ನೀನು ಕೋಟಿಗೊಬ್ಬ. ಹೌದು ಹೌದೌದು. ಅಣ್ಣಯ್ಯ ತಮ್ಮಯ್ಯ ನಂಜುಂಡೇಶ್ವರ ನಾನಯ್ಯ, ನಡ ಕೊಲ್ಲಕ್ಕೆ ನಾನೆಂದು ಸ್ವಂತ ಕಣಯ್ಯ, ಜಗಕ್ಕೆ ಶಿವನು ಒಬ್ಬ, ಆ ಆ ಆ ನಿಮ್ಮಲ್ಲಿ ನಾನು ಒಬ್ಬ. ಅವು ಅಣ್ಣ ತಮ್ಮ ಬಳ್ಳತೆ ಅವಾಗ ಅವರೇನೆ ಬರ್ತೀನಿ. ರಾಗ್ ರಾಶಿ ಅಕ್ಕನ ಉಲ್ಲೇರು ಕೂಡ ಬೆಚ್ಚ ಆಪುಂಡು. ಆಂಡ ಇಡ ಬಾರಿಯೆ ಇರನೊಂಜಿ ಅಕ್ಕ ಬಂದು ಮಸ್ತ್ ಮಲ್ಪೆರ್. ಓಲ್ ಪೋಂಡಲ ಎನ್ನಕ್ಕ ಬೈಜ್ಜ, ಎನ್ನಕ್ಕ ಬೈಜ್ಜ ಕೇನುವೆರೆ. ಸಾಂಗ್ ಪನ್ನಿ ಅತೆ ಐಕ್ ಗಮ್ಮತ್ತಿಗೆ ಪನ್ನಿ ಮಾರ ಅಂದೆ. ಓಕೆ ಓಕೆ, ಬೇಜಾರು ಮಲ್ಪೊಜ್ಜಿ. ನಾನು ಸಾಂಗ್ ಪನೊಂದು ಕೊಂಚ ಒಂಜಿ ಅಭ್ಯಾಸ ಪಕ್ಕ ತಪ್ಪಿತ್ತನ ಕ್ಷಮೆ ಇರಲಿ. ಯಾವುದಾದ್ರೂ ಸಾಂಗ್ ಹೇಳಿದ್ದು ತಪ್ಪಾಗಿದ್ರೆ, ಅದರ ಲಿರಿಕ್ಸ್ ಪಕ್ಕ ಶ್ರುತಿ ಎಲ್ಲ ಇಲ್ಲದಿದ್ರೆ ಕ್ಷಮಿಸಿ. ನನಗೆ ಅದು ಪದ್ಯ ಹೇಳುದು ಅಭ್ಯಾಸ ಉಂಟಾಯ್ತಾ. ರಕ್ಷಿತ್ ಬಾಯ್ ಪನೊಂದ್ರೆ ಬಂದರಸಿ ಬತ್ತಿಜಿ ಪಂಡ ಕಾಣೆ ಆಗಿದ್ದಾರೆ ಪನ್ಪುಡಿ ಅಂಚತ್ತಿ. ರಕ್ಷಿತ್ ಬತ್ತದ ಒಂಜಿ ಅಕ್ಕ ಒಂಜಿ ಲೈಕ್ ಕೊರಚೆ ಬತ್ತದ ಇಜ್ಜಿನ ಪನ್ಪಿನ. ಓ ರಕ್ಷಿತ್ ಇಜ್ಜಿರಿ, ಯಾನ್ ಮುರಡಿ ಅವ್ರು ಎನ್ನ ನಿತ್ತೆ ರಕ್ಷಿತ್ ದಾನಿ ಇಜ್ಜೇರು ಬಕ್ಕ ಮುರಡಿ ನೀರನ್ನ ಪಾತೆರಿ ಜರದೆ ಬೇತಲ ಇವುಡು. ಓ ಮೇರ್ದ ಅದನ್ನ ಕೋಪಡು ತೋಜೋಡು ಎನ್ಯ ಐಕೆ ಆನ್ಲ ಪಾತೆರೆ ಪೋಯಿಜ್ಜಿ. ಪವಿ ಕಾಣೆ ಆಗಿದ್ದಾರೆ, ಹುಡುಕಿ ಕೊಟ್ಟವರಿಗೆ 5 ರೂಪಾಯಿ ನೀಡಲಾಗುವುದು. ಓ ಬಾಯ್ ಬರೋದಿಲ್ಲ. Okay okay Rakshit, bye bye. ಅನಿ ನಿನ್ನ ಸ್ವಲ್ಪ ದಿನ ಪವಿ ಪಲ್ಯ ಲೈವ್ ಆಯ್ತಾ ಅಂತ. ಪವಿ ಪಲ್ಲವಿಡು ಇಡೀ ಜನ ಕಮ್ಮಿ ಅತಿ, ಮಂದರಣ ಒಂತೆ ವ್ಯೂಸ್ ಉಂಡು. ಮಂದರ sis come come, dance dance. ಹೌದೌದು ಎಬ್ಬೆ ಐನು ಮಾತ್ರ ಐನ್ ಪೈಸೆ ಇಲ್ಲ, ಖಾಲಿ 5 ರೂಪಾಯಿಗೆ ಜಗ್ಗಡ ಆತೆ ಎಪ್ಪುಡು. ಶೈಲು ಡ್ಯಾನ್ಸ್ ಡ್ಯಾನ್ಸ್ ಮನದಲ್ಲೇರು. ಡ್ಯಾನ್ಸ್ ಡ್ಯಾನ್ಸ್ ರಾಜ ಡ್ಯಾನ್ಸ್. छोटी छोटी रातें लंबी हो जाती है, बैठे बिठाए यूं ही दिल में खो जाते हैं। दिल में बेचैनी आंखों से इंतजार होता है, जब किसी को किसी से प्यार होता है. ಯಾನ್ಲ ನನ್ನ ಬರ್ಪುಜಿ ಅಪ್ಪಗ ಎನ್ನಲ ನೆನೆ ಪಾಪುಂಡು ದುರ್ಗ ಇಜ್ಜಿ. ಎರೆಲ್ಲ ಮರೆಪುಜಿ ಎಂಕುಲು ಎರೆಲ್ಲ ಮರೆಪುಜ, ಇರೆಲ್ಲ ಮರೆಪುಜ, ರಕ್ಷಿತ್ನ ಮರೆಪುಜ. ಈರ್ಲ ವೀಡಿಯೋ ತೂವೊಂದೆಪ್ಪ ಜಗ್ಗಣ್ಣನೇನೊಂದುಪ್ಪ ಮಂದಾರ ಸಿಸ್ಸನೇನೋ ಮಾತಿರ್ನೇನು ಎಂಕುಲು ಎರೆಲ್ಲ ಇತ್ತೊಂಡತೆ. ಬೇಜಾರ್ ಪಂಡ ಕ್ರಾಸ್ಟ ಸಿಸ್ ಬರ್ಪುಜೆ ರಾತೆ. ಕ್ರಾಸ್ಟ ಸಿಸ್ ಏನಲ್ಲ ಉಡಿಜ್ಜೇರಿಗೆ ಅಡ ಪಾತೆರ್ರೆ ಆಪು ಜಾತೆ. ಅಡ ವೀಡಿಯೋ ಪೂರ ತೂವೊಂದುಪ್ಪ ಅಂಚ ಆರ್ಲ ತೂವೊಂದುಪ್ಪೇರು. ಬಕ್ಕ ಒಂದೇಟ್ ಶಾರ್ಟ್ ಪೂರ ಮೆಸೇಜ್ ಮಲ್ಪೇರು, ವೀಡಿಯೋಗ್ಲ ಮೆಸೇಜ್ ಮಲ್ಪೇರು, ಅವು ಪೂರ ಮಲ್ಪೇರು. ಅಣ ಕ್ರಾಸ್ಟ ಸಿಸ್ ಪಾತೆರ ನಿಂತದೆ ಮಾತೆಲ್ಲ. ಕ್ರಾಸ್ಟ ಕ್ರಾಸ್ಟ ಬರ್ಪುಜೆರ್, ಅವೇ ಒಂಜಿ ಬೇಜಾರ್ ಮಾತ್ರ. ಪವಿಲೆ ಇರೆಗ್ ಬೆಲೆ ಕಟ್ಟೆರೆ ಆವ. ಪವಿ ಪಲ್ಲವಿಡ್ ಬರ್ಪೆ ಅವೇಕ್ ಗಿಫ್ಟ್ ಕೊರೊಚ್ಚಿ ಶೈಲು ಪನೊಂದುಲ್ಲೆರ್. ಮಂದಾರ ಸಿಸ್ ಯಾನ್ ಎಸ್ಕೇಪ್ ಮಾರ್ರೆ ದಾಯಿ ಗಿಫ್ಟ್ ಬೊಡ್ಚಿ ಐಕ್. ಪವಿ ಪಲ್ಲವಿ ಅಲ್ಲ ಉಲ್ಲೆಲ್ಲ ಪವಿ ಪಲ್ಲವಿ ಎಸ್ಕೇಪ್ ಎಸ್ಕೇಪ್ ಆವೊಚ್ಚಿ. ಏರ್ ದಾದಿಗ್ ಬರ್ಪುಜರ್ ಕೋಪ ಆತುಂಡ ಪನೊಂದುಲ್ಲೆರ್. ಇಜ್ಜಿ ಇಜ್ಜಿ, ಕ್ರಾಸಸ್ ಕೋಪ ಆತಿಜಿ. ಆರ್ ಇಂಚೆನೆ ಅರೆಗ್ ಬೊಕ ಕೈ ಬೇನೆಲ ಬೊಕ ಶೋಲ್ಡರ್ ಪೇನ್ ನೆಟೆ ಪೂರ ಬೇನೆ ಸ್ಟಾರ್ಟ್ ಆಂಡತೆ. ಐಕ್ ಅರೆಗ್ ಹೆಚ್ಚ ಮೆಸೇಜ್ ಮಲ್ಪರೆ ಆಪುಜಿ ಅತೆ, ಐಕ್ ಬರ್ಪುಜೆರ್ ಆರ್. ಅಂಚ ಕೋಪದಾಲೆಜ್ಜಿ. ಎನ್ನ ವಿಡಿಯೋ ತೂಜಿನ ಮಲ್ಲೆಜ್ಜಿ. ಪವಿ ವಿಡಿಯೋ ತೂಲೆ ಪನ. ಪವಿ ಸಿಸ್ ಎಂಕುಂಡತಿ ಪವಿ ಸಿಸ್ ಇರ್ ನೆಟ್ ಒಂಜಿ ಎನ್ನ ಕಮೆಂಟ್ ಪಾಡ್ಲತಿ ಮುರ ನಿಂಚ ಪನೊಂದುಲ್ಲೆರ್ ವಿಡಿಯೋ ತೂಲೆ, ವಿಡಿಯೋ ತೂಲೆ ಪವಿ ಪವಿ ಪಲ್ಲವಿಡ್. ಎಂಕ್ ಕಮೆಂಟ್ ಇತ್ರ ಮಾತ್ರ ಎಂಕಿ ನನ್ನ ಚಾನಲ್ ಅಳ್ಳ ತಿಕ್ಕುಜಿಂದು. ಪವಿ ಪಲ್ಲವಿ ಒಟ್ಟುಗೆ ಬರೆವೊಡು ಅವೇನು ಅಪಗ ತಿಕ್ಕುಣ ಮೋನ ಅತೆ అవులా. ಓಕೆ ಓಕೆ. ಇರ್ ಒಂದಿನ ಮಿತ್ತು ಕಲ್ನಿ ಒಂತೆ ಚಾನಲ್ನ. ಆರ್ ಫಸ್ಟ್ ಬೈದಿನಿ ನನ್ನ ಲೈವ್. ಒಂಜಿ ನಿಮಿಷ. ಏರ್ ಕಷ್ಟ ಸಿಸ್ ಫಸ್ಟ್ ಬೈದಿನಾ? ಆರ್ ಫಸ್ಟ್ ಬೈದಿನಿ ಎನ್ನ ಲೈವ್ ಅಂದನ್ ಪಂತೇರಿಯೇ ಅವು ಪಂತೇರಾರು. ಯಾನ್ ಫಸ್ಟ್ ಎಂಕ್ ಲೈವ್ ತಿಕ್ಕಿನಿ ಪಂಡ ಪವಿ ಪಲ್ಲವಿದ ಲೈವ್ ತಿಕ್ಕಿನಿ ಪಂತೇರಾರು ಅವು. ಅವು ಮುರಣಂದಿನ ಇಂಚೆನೆ ಪಾತೆರ್ನಾಗ ಲೈವ್ಡ್ ಬರೋದಿದ್ರು ಅಪ್ಪಗ ಪಂಡೇರು ಪವಿ ಪಲ್ಲವಿನ ಲೈವ್ ಎಂಕ್ ಫಸ್ಟ್ ತಿಕ್ಕಿನಿ. ಎನ್ನ ಪ್ರೀತಿದ ಪವಿ ಸಬ್ಬು ಕೊಡ್ತು ಜರ ಕೊಡ್ತೆ ಕೊಡ್ತೆ ಸಬ್ಬು ಕೊಡ್ತೆ ಸಬ್ಬಾತುಂಡು ಏಪ ಆತುಂಡು ಸಬ್ಬು ವಾ ಪುಲ್ಲೆ ಕಂಡು ಏಪ ಆತುಂಡು ವಾ ಕಾಲ ಆಡದ ಒಂದು ಮಿತ್ತು ಪೋಪುಜಿ ದಾಯಿ ಮಿತ್ತು ಪೋಪುಜಿ. ಪ್ರೀತಿಸಿಸ್ ಬತ್ತೀರ? ಆಯ್ ಪ್ರೀತಿಸಿಸ್ ಲೈಕ್ ಸಿಸ್ ಬನ್ನೊಂದುಲ್ಲೇರಿ. ಇರು ನೆತ್ತೆ ರಕ್ಷಿತ್ ಕೇಂದು ಪೋಯಿನಿ. ಪ್ರೀತಿಸಿಸ್ ರಕ್ಷಿತ್ ಕೇಂದು ಪೋಯಿನಿ. ಆಯ್ ಸಿಸ್ ಗುಡ್ ಮಾರ್ನಿಂಗ್. ಆಯ್ ಪವಿ ಅಕ್ಕ ಬರ ಅಂದ. ಕೈ ಬೇನೆ ನಾರೆಗ್ ಅಂದಿಯೇ ಕೈ ಮುಲ್ಪ ಪೂರ ಬೇನೆಗೆರೆಗ್ ಕೈ ಬೇನೆ ಪಂಡ ಮೆಸೇಜ್ ಟೈಪ್ ಮಲ್ತು ಮಲ್ತದಿಲ್ಲ ಬೇನೆ ಆದುಪ್ಪು. ಐಕ್ ಟ್ರೀಟ್ಮೆಂಟ್ ಮಲ್ತೊಂದುಲ್ಲೇರು ಪಂಡೇರು. ಪವಿ ಪಲ್ಲವಿ ಸಿಸ್ ಡನ್ ಡನ್ ಪನೊಂದುಲ್ಲೇರು. Okay okay Shailesh. Hi Jagganna ಪನ ಜಗ್ಗು ಪ್ರೀತಿ ಪುಟ್ಟ ಪನೊಂದುಲ್ಲೆ. ಜಗ್ಗಣ್ಣ ಎನ್ನಡ ಕೋಪ ಬೇಜಾರಾಪುಂಡು ದಾಯಿ ಕೋಪ ದಾಯಿ ಕೋಪ ಪಾಡ್ತೀನಿ ಪ್ರೀತಿ ಏರಿ ಎಂಕ್ ಗೊತ್ತು ಜಲಯ ಜಗ್ಗಡೆ ಶುರು ಮಾಡ್ತೀನಿ ಒಂದು ಫೇಕ್ ಜಗ್ಗುವ. ಆಯ್ ಶೈಲು ದಾದೆಕು ಕೋರಿನ ಅವು ಯಾರು ಲೈವ್ ಬರೋಚಿ ಇತ್ತ ಕೊಡ್ಜಾಡೆ ಈನ ನೋಟಿಫಿಕೇಶನ್ ಬರೋಚ ಅರೆಗ್ ಆರ್ ಲೈವ್ ಬರೋಚಾ. ಮತ್ತೆ ಬೇಜಾರುಳ್ಳೆ ಅನ್ನ ಜಗ್ಗಣ್ಣ ಪಾತಿರುಜಿ ಪಾತಿರ್ಲಿ ಜಗ್ಗಣ್ಣ ಯಾಕೆ ಕೋಪ? ನಮ್ಮ ಜಗ್ಗುಗೆ ಕೋಪ ಇಜ್ಜಿ. ಹೌದು, ಕೋಪ ಯಾಕೆ? ಕೋಟಿ ಪಲ್ಲವಿ ಹಾಡುವ ಕನಸು ಇದು. ನಮ್ಮ ಜಗ್ಗುಗೆ ಕೋಪ ಇಜ್ಜಿ, ಮಸ್ತ್ ಬೇಜಾರುಳ್ಳೆ. ಬೇಜಾರು ಮಲ್ಪೊಂಚಿ ಪಾತಿರ್ವೀರಿ, ಯಾರು ಪಾತಿರ್ವೀರಿ ಜಗ್ಗಣ್ಣ. ಇವತ್ತು ನೀವು ಪ್ರೀತಿಸಿನ ಲೈವ್ಗೆ ಹೋಗಿ ಮಾತಾಡಿ ಆಯ್ತಾ? ಯಾಕೆ ಕೋಪವಾ? ಹೆಂಗೆ ಗೊತ್ತಿಜ್ಜಿ ವಿಷಯ ದಾಯ ಕೋಪ ಅಂದ್. ಆ ಜಗ್ಗಣ್ಣ ಇದಾದೆ ಜೋಕುಲ್ಲಕ್ಕ ಗಡಿ ಗಡಿ ಕೋಪ ಪಾಡುನು. ಜೋಕುಲಾಂಡಲ ಕೋಪ ಪಾಡುವ ಕಟ್ಟಿ ಕಟ್ಟಿ ಪನೊಂದು ಕೋಪ ಇಂಚ ಇಂಚ ಪಾಡ್ದೇರಾ? ಇಂಚ ಪಾಡಿನ ಕೋಪನೇ ಕೊರ್ನಿ. ನೋಟಿಫಿಕೇಶನ್ ಬೋರ್ಡ್ ಅಂದು ನೋಟಿಫಿಕೇಶನ್ ಬೋರ್ಡ್ ಐಕ್ ಕೊರಡೆ ಆಪುಂಡು. ಪ್ರೀತಿಗೆ ಆಂಡಲ ಮುಂಕದ ಕೊಡಿಟು ಕೋಪ ಉಂಡು. ಆಂಡ ಜಗ್ಗು ಕೋಪ ಇಜ್ಜಿ, ಅರೆಗು ಮುಂಕೆ ಇಜ್ಜಿ. ಅರೆ ಮೂಕೋಡಿ ಹೋತ್ರು. ಅರೆ ಜಗ್ಗಣ ಏತ್ ಸಾರಿ ಕೇಣು ಯಾನ್ ಎಂಕ್ ಜಗ್ಗಣ ಮಸ್ತ್ ಹೆಲ್ಪ್ ಮಲ್ತೊಂದುಲ್ಲೇರ್. ಇತ್ತೆ ಆರೆ ಕೋಪ ಪಂಡೇರ್, ಬೇಜಾರಾಪುಂಡು. ಅಂದ್ಯೆ ದಾಯೆ ಕೋಪ? ಪ್ರೀತಿ ವಿಡಿಯೋ ಆನ್ ಇದೆ ಹೇಳಿ ಆಯ್ತಾ? ಅಲೆ ಎಂಕಳ ಪರೊಂದುಲ್ಲೇರ್ ಆನ್ ಇದೆ ಅಂತೆ. ಆನ್ ಉಪ್ಪುಣಿಗೆ ಸಂಗೀತ ಕೂ ಪನೊಂದುಲ್ಲೆ. ಅಲೆ ಮಾರಿ ಬತ್ತೀರ? ಆಯ್ ಅಲೆ ಮಾರಿ, welcome. ಅಲೆ ಮಾರಿ, ಚಾಪರಿಯರ ತಿಂಡಿ ತಿಂಡರ? ಓಕೆ ಶೈಲು, ಅವೇಟಿ ಎಲ್ಲೇ ಬರ್ಪೆ. ಕಮೆಂಟ್ ಪಾಡ್ಲೆ ಅವೇ. ಓಕೆ ಓಕೆ ಪವಿ ಅಕ್ಕ ಕೋಪ ಉಂಡು ಪನೊಂದುಲ್ಲೇರ್. ಇಜ್ಜಿ, ಕೋಪ ಇಜ್ಜಿ. ಮೆಸೇಜ್ ಮಿಸ್ ಅಕ್ಕ. ಗೋಪದೇವರೇ, ಎಲ್ಲಿ ನಾಡುದ ಮೆಸೇಜನ್ನು? ದೊಡ್ಡ ಆಸೆ ಏನಿಲ್ಲ ನನಗೆ. ಕೊನೆವರೆಗೂ ನನ್ನ ಮುದ್ದು ಮಂದಾರ ಅಕ್ಕ ಯಾವಾಗಲೂ ನಗು ನಗುತ್ತಿರು. ಕಷ್ಟ ದುಃಖ ಏನೇ ಇದ್ದರೂ ಅದು ನನಗಿರಲಿ ದೇವರೇ ಅಂತ. ಇಲ್ಲವ, ತುಂಬ ಕಷ್ಟ ಉಂಟು. ತಗೊಳ್ತೀಯಾ ಅನಿಲ್? ತುಂಬ ಕಷ್ಟ ಉಂಟಾ? ನಾನು ತೋರಿಸುದಿಲ್ಲ ಇದು ಕಷ್ಟ ಎಲ್ಲ ಇದ್ದದ್ದೆಲ್ಲ. ಓಕೆ ಶೈಲು, ನಿಮ್ಮೆಲ್ಲ ಅಂದ್ರೆ ನಿಮ್ಮೆಲ್ಲ ಇದು ಮಾಡ್ತೀರ, ಪ್ರೇಮ್ ಮಾಡ್ತೀರಲ್ಲ, ಹಾಗೆ ನಾವು ಖುಷಿಯಾಗಿರ್ತೇವೆ ಅಲ್ವಾ? ಪವಿ ಅಕ್ಕ ಕೋಪ ಉಂಡು. ಮೆಸೇಜ್ ಮಿಸ್. ಓಕೆ ಓಕೆ, ಓದಿದ್ದೇನೆ ಓದಿದ್ದೇನೆ. ಪ್ರೀತಿ ಜಗ್ಗು ವಿಡಿಯೋ ಆನ್ ದೀತೀರಾವೆ? ಲೈವ್ ಪೋತುಜಿ ಮುರಾಣಿ ಮಧ್ಯಾಹ್ನ ಎಂಕ್ ನಿದ್ರೆ ಯಾನ್ ತೂನಾಗ ಎಂಡ್. ಅಯ್ಯೋ, ಯಾನ್ ಜಗ್ಗಂಡನೆ ಕೊಂಚ ಉಂಡತ್ತೆ. ಏತ್ ಸಲ ಸೂಪರ್ ಚಾಟ್ ಮಲ್ಪೆರೆ ತೂಯ್ಯ ಗೊತ್ತುಂಡೆ. ತೂದು ತೂದು ಸಾಕದು ಕ್ಯಾನ್ಸಲ್ ಆಪಿ. ನಾಲ್ ಸಲ ನಾಲ್ ಸಲ ತೂಯ್ಯೆ. ಎನ್ನ ಹಸ್ಬೆಂಡ್ ಲೆತ್ತೀರು, ಆರ್ಲ ಟ್ರೈ ಮಲ್ತೇರು ಸೂಪರ್ ಚಾಟ್ಗೆ ಪಾಡ್ರೆ, 40 ರುಪೀಸ್ ಪಾಡ್ರೆ. ಆಯ್ನ ಇಜ್ಜಿ. ಎನ್ನ ಚಾ ಎನ್ನ ಇಂಚ ಗೂಗಲ್ ಪೇ ಮಾ ಉಂದು ಪೂರ ಬೇತೆಕ್ಲೆ ಪೂರ ಪೋಪುಂಡು ಕಾಸು. ಆಂಡ ಉಂದೆಕ್ ನಮ್ಮ ಒಂದೇ ಕಾಪಿನ ಇಜ್ಜಿ. ದಾದ ಪ್ರಾಬ್ಲಮ್ ಉಂದು ಗೊತ್ತಪ್ಜಿ ಎಂಕ್. ಬ್ಯಾಂಕ್ ಪೋಯರ್ಲ ಉದಸಿನ ಪೋಡು ನಾನು. ಸಾರಿ ಕೊಣಮ್ಮ. ನನ್ನ ಬಂಗಾರ ತಮ್ಮ ಅಂದರೆ ಯಾನ್ ಬಕ್ಕ ಪಂಡ್ರೆ ಪೋಯ್ಜಿ. ಯಾನಿಡೆ ಸೂಪರ್ ಚಾಟ್ ಮಲ್ತೊಂದುಲ್ಲೆ, ಅವು ಬಾ ಶೋ ಆಪುಣೆ ಅಂದು ಮೆಸೇಜ್ ಬರ್ಪುಂಡು. ಕ್ಯಾನ್ಸಲ್ಡ್ ಕ್ಯಾನ್ಸಲ್ಡ್ ಒಂಜಿ ನಾಲೈದು ಸಲ ಮೆಸೇಜ್ ಬರ್ತುಂಡು. ಬಕ್ಕ ಮೇರ್ ಪಂಡೇರು, ಅವು ಆಪುಜಿ ತೋಜೋಡಿಯ, ಬ್ಯಾಂಕ್ ಡೆ ಪೋದು ದಾದನ ತೂಕದ ಅದನ್ನ ಪ್ರಾಬ್ಲಮ್ ಉಂಡದ ಅದನ ಅಂದ್ ಪಂಡೇರು. ಐಕ್ ಬ್ಯಾಂಕ್ ಪೋಯರೆ ಎಂಕ್ ಪುರ್ಸೊತ್ತಿಜ್ಜ ಅಂಚಾತ್. ಈಗ ಉದಸ್ಸಿನ ಒಡೆಲ ಪೋಪಿನ್ ಪನ್ನಗ ನನ್ನ ಬಂಗಾರ ತಮ್ಮ ಬಕ್ಕ ಹಿಂಗ್ ಕೆಡ್ಡೆ ಇಜ್ಜಿ. ದಾಯ ಗೊತ್ತನೆ ಮೋಲ್ ಪೊಕ್ಕಡೆ ಪನ್ಪಲ್ ತೋಜುಡು. ಆಂಡ ಇತ್ತೆನ್ನ ಬಾಯ್ಡ್ ಬತ್ತೋಂಡು ಗೊತ್ತಾಂಡು. ಕೊಡಿ ಅಕ್ಕ ಪನೊಂದುಲ್ಲೇರು. ಹಾ ಪವಿ ಸಿಸ್, ಪ್ಲೇ ಲಿಸ್ಟ್ ಆನ್ ದೀತೇರ್. Thank you Jagganna ಪನೊಂದುಲ್ಲೇರು. ಪಾಪ ಮುರಂಜಿಂಚ ಆನ್ ದೀತೇರು. ಇರೆಗ್ ಒಂದು ಬರ್ಪುಣತೆ ಹೊರ ಬೇಗ ಮೋನ ಅವಳು ಪ್ರೀತಿ ಸಿಸ್ನ. ಡನ್ ಮಾರೆ ಪ್ರೀತಿ ಸಿಸ್, ಡನ್ ಮಾರೆ ಪನೊಂದುಲ್ಲೇರು ಶೈಲೇಶ್. ಆಯೆ ಮಲ್ಲ ಕುರೆ ಪಟ್ಟಿ ಖಾಲಿ ಬಾಯ್ಡ್ ಮಾತ್ರ ಏರಿಯೇ. ಪವಿ ಆನೆನ್ನ ಲೈವ್ ಮಲ್ಪುಜಿ ಪನ್ನೆ. ಮುರಣಿ ಆನ್ಲ ಬಕ್ಕ ಎಂಕದದು ಗೊತ್ತಿಲ್ಲ. ಬಕ್ಕ ಪತೊಂದು ಪತೊಂದಿತ್ತಿನಂಡಿನ ಬಕ್ಕ ನಿದ್ರೆ, ಎಂಕಲ ನಿದ್ರೆ ಆ ಟೈಮ್. ಆ ಲೈವ್ ಮಲ್ಪುಜಿರ್ ಪ್ರೀತಿ ಪನೊಂದುಲ್ಲೆ ಶೈಲೇಶ್ ಬ್ರೋ. ಮೇರೊಂಜಿ ನಡುಟು ತಿಕ್ಕೊಂದು ಬುಡ್ದೇರಿ ಪವಿ ಸಿಸ್. ಜಗ್ಗಡ ಎಂಕ್ ನನ್ನ ಸೂಪರ್ ಚಾಟ್ ಮಲ್ ಮೆಂಬರ್ಶಿಪ್ ಬೊಡ್ಚಿ. ಅಯ್ಯೋ, ಈರ್ ಬೊಡ್ಚಿ ಸರಿ. ಎಂಕ್ ಮೆಂಬರ್ಶಿಪ್ ಆಪಿನೇ ಇಜ್ಜಿ. ಎಂಕ್ ಬೇಜಾರಪ್ಪುಂಡು. ದಾಯ ಗೊತ್ತು ನೇರೇಗ್ಲ ಮಲ್ಪೆರೆ ಆಪುಜಿ ಮೆಂಬರ್ಶಿಪ್. ಮುರಣಿ ಮೇರೆಗ್ ಮಲ್ಪೆರೆ ಏರೇ ಗೊತ್ತಿಲ್ಲ. ನಮ್ಮ ಆರುಲ್ಲಿರತ್ತೆ ಮೇರೆ ನಮ್ಮ ನಮ್ಮಿ ಸಿಸ್ಸಿಗ್ ಅವ್ಲ ಐಜಿಯೇ ಫಸ್ಟ್ ಕ್ಲಾಸ್ ಸಿಸ್ಸಿಗೆ ಮಲ್ಪೆರೆ ಬತ್ತೆ. ಅರೆಗ್ ಒಂಜಿ ಸೂಪರ್ ಚಾಟ್ ಆತನ ಅಂಚೆನೆ ಈರೆಗ್ಲ ಮಲ್ಪೆರೆ ಪೋಯಿನಿ. ಅವು ಸೂಪರ್ ಚಾಟ್ಲ ಆಯ್ಜಿ. ಬಂಗಾರ ಚಿನ್ನ ಅಂತ ಒಬ್ಬ ಹೇಳ್ತಾ ಇದ್ದ, ಇವಾಗ ಎಲ್ಲಿ ಹೋಗಿದ್ದಾನ? ನೋಡೋಕೆ ಇಲ್ಲ. ಏರಿಯ ಯಾರ ಅಲೆ ಮಾರಿ ಬಂಗಾರ ಚಿನ್ನ ಅಂತ ಯಾರು? ಸಂಗೀತ ಸಿಸ್, ಈರ್ ಚಪ್ಪೆ ಚಾಪರ್ ನೀನೆ ಯಾನ ಇಜ್ಜಿ. ಯಾನ್ ಚಪ್ಪೆ ಚಾ ಪರ್ಪುಜಿ. ಎಂಕ್ ಚಪ್ಪೆ ಚಾ ಸೇರುಜಿ. ಯಾನ್ ಚೀಪೇನೆ ಪರ್ಪಿಜ. ದಾಯಿಯೇ ದಾದಾಂಡು ದಾಯಿಯೇ ಶೈಲೇಶ್ ಬ್ರೋ? ಯಾನ್ ಈರ್ನ ಇನಿ ಓಲ್ಡ್ ದ ವಿಡಿಯೋ ಬಾಕಿ ಇತ್ತಂಡು ತೂಪೆ. ಕೋಪ ಮಲ್ಪೊಚ್ಚಿ ರಡ್ಡ್ ನೆರ್ಲೆ ಪನೊಂದುಲ್ಲೇರು. ಅಲೆ ಮಾರಿ ಹಾಯ್ ಪನೊಂದು. ಜಗ್ಗು ಎಂಕ್ ಕೊರ್ತೇರು, ಆರ್ಲ ಕೊರ್ತೇರು ಪನೊಂದುಲ್ಲೇರು. ಪ್ರೀತಿ ಸಿಸ್ ಡ್ಯಾನ್ಸ್ ಡ್ಯಾನ್ಸ್ ಪನೊಂದುಲ್ಲೆರ್ ಅನಿಲ್ ತಿಂಡಿ ಆಯ್ತ ಪನೊಂದುಲ್ಲೆರ್ ಪವಿ ಸಿಸ್ ಡ್ಯಾನ್ಸ್ ಮಲ್ತೊಂದುಲ್ಲೆರ್ ಪ್ರೀತಿ ಸಿಸ್ ಪವಿ ಸಿಸ್ ಡ್ಯಾನ್ಸ್. ಪ್ರೀತಿ ಏಕೆ ಭೂಮಿ ಮೇನಿದೆ? ಐಕ್ ಬೇತೆ ಓಲ ಜಾಗಿಜ್ಜತೆ, ಐಕ್ ಭೂಮಿ ಡುಪ್ಪುನು. ಪ್ರೀತಿ ಏಕೆ ಭೂಮಿ ಮೇಲಿದೆ? ಬೇರೆ ಎಲ್ಲೂ ಜಾಗ ಇಲ್ಲದೆ ನನ್ನ ಏಕೆ ಪ್ರೀತಿ ಮಾಡಿದೆ? ನಿನ್ನ ಹಾಗೆ ಯಾರು ಇಲ್ಲವೇ? ಪ್ರೀತಿಸಲು ಕಾರಣವೇ ಈ ಹೃದಯ. ಪವಿ ಎನ್ನ ಬಂಗಾರು ಪಾಪು ಎಂಕ್ ನಾನು ಆಪೂಜಿ ಜಗ್ಗು ಫ್ರೀ ಆದ್ ದಳ್ಳಾಲಿ ಬೇಲ ಆಪೂಜಿ ಬರೋದಿಲ್ಲ. ಆಯ್ತು ಅಕ್ಕ ಅಂತ ಹೇಳ್ತಿದ್ರೆ ಕನಸು. ಶೈಲೇಶ್ ಡ್ಯಾನ್ಸ್ ಡ್ಯಾನ್ಸ್ ಮಾಡಿ, ನಾನು ಬೇಜಾರಲ್ಲಿದ್ದೇನೆ. ಜಗ್ಗಣ್ಣ ಮಾತಾಡಲ್ಲ ಅದಕ್ಕೆ. ಇಲ್ಲ, ಮಾತಾಡ್ತಾರೆ ಮಾ ಪಾತಿರುವೆರಿಗೆ. ಪವಿ ಅಕ್ಕ ಬಂತ ಎಂತೊಂದುಲ್ಲೆರ್? ಈ ಬಾರಿ ಚಪ್ಪೆ ಉಲ್ಲರ ಐಕ್ ಕೇಂಡ. ಯಾನ್ ಚಪ್ಪೆ ಉಲ್ಲೆನ ಮಾರ್ರೆ, ಯಾನ್ ಪದ್ಯ ಪನೊಂದುಲ್ಲೆ ಮೂಲು. ಪ್ರೀತಿ ಬರೋದಿಲ್ಲ. ಸಂಗೀತ ಏರ್ ಪಣ್? ಒಂದು ಏರು ಬಂದಿದೆ. ಸಂಗೀತ ಏರ್ ಪಂಡು ಗೊತ್ತುಜ್ಜ? ಬಂಗಾರ ಬಂಗಾರ ಅಂತ. ನೀವು ಅಮ್ಮ. ನನ್ನ ಬಂಗಾರ ತಮ್ಮ ಅನಿಲ್. ಜಗ್ಗಣ್ಣ ತಿಂಡಿ ತಿಂದರ? ಜಗ್ಗು ನೀವು ಬೊಳ್ಳಿ ಆಯ್ತಾ? ತೂಲೆ ಪವಿ ಸಿಸ್, ಕೋಪ ಇಜ್ಜಾರ್ ಪಂಡ ಆಂಡಲ ಏನಡ ಕೋಪ ಮಲ್ದೇರು. Thank you ಮಂದಾರಕ್ಕ ಗೋದುರ್ಗಕ್ಕ. ಅನಿಲ್, ಕಾಫಿ ಆಯ್ತಾ ನಿಂದು? ಎಂತ ತಿಂಡಿ? ಪ್ರೀತಿ ಸಿಸ್ ಡ್ಯಾನ್ಸ್ ಡ್ಯಾನ್ಸ್ ಪನೊಂದುಲ್ಲೇರು. ಪ್ರೀತಿ ಪನೊಂದುಲ್ಲೇರು. ಜಗ್ಗು ಕೋಪ ಉಂಡುಗೆ ಅಂದ. ಯಾರ ಮಂತಿದ್ದೆ? ಪಾತಿ ರುಚಿ ಬೇಬಿ, ಪಾತಿ ರುಚಿ. ಬಾಲೆ ಸ್ಕೂಲು ಪೋತುಜ ಅವು ಎಲ್ಲಿಯೇ ಮೆಗ್ಗೆನ ಬಗ್ಗೆ ಆಯ್ಗಿನಿ ಕೃಷ್ಣ ವೇಷ ಉಂಡು. ಅಂಚೆ ಇನಿ ಸ್ಕೂಲ್ಗೆ ರಜೆ ಕೊಡ್ತೀರಿ. ಮಧ್ಯಾಹ್ನ ಕೃಷ್ಣ ವೇಷ ಪಾಡ್ದಿಲೆ ತಂಪೋಯರ. ಡ್ಯಾನ್ಸ್ ಡ್ಯಾನ್ಸ್ ಅವು ಇತ್ತೆ ಲೈವ್ಗೆ ಬೈದಿನಿ ಪನ್ಪಿನಿ. ಇತ್ತೆ ಏರ್ ಪಣ್ಣರು ಸಂಗೀತ ಏರ್ ಪಂದ್ ಗೊತ್ತುಜಿ ಪನ್ನೆಕ್. ಸಂಗೀತ ದೊಡ್ಡ ಮಾಗೆ ಪನ್ಪಿನವು. ಬೆಳಿಗ್ಗೆ ರೈಸ್ ತಿನ್ನೋದಾ ಅವು? ಆನ ಮೆಗ್ಗೆನ ಬಾಲೆ ಅಂದಂದು ಮೆಗ್ಗೆನ ಬಾಲೆ ಎನ್ನ ಕೈದಿ ಎನ್ನ ಲೈವ್ಗೆ ಬೈದಿನಿ ಪನ್ಪಿನಿ. ಮಮ್ಮಿ ನೀನ ಲೈವ್ಗೆ ಬೈದೆ ಅಂದು. ಬಬ್ಬುನ. ಹಾಯ್ ದುರ್ಗಾ ಸಿಸ್ಟರ್. ಫಾದರ್. ಪೆಪ್ಪಿ ಅಂಡೆಜ್ಜಿ. ಒಂದು. ಅಯ್ಯ ಅಮ್ಮಮ್ಮ ಅವಳು ಪರಿಚಯನ ಪೆಪ್ಪಿ ತಾನೆ. ಸೋಪರ್ ఉంది. ಆ? ಸೋಪರ್. ಕೋಪಡುಲ್ಲೇರಾ ಏರು? ಅಮ್ಮಮ್ಮ. ನಿನ್ನ ಕೋಪನ ಅಮ್ಮಮ್ಮ? ವಾ, ಎಡ್ಡೆ ಆತುಂಡು. ಅಮ್ಮಮ್ಮ ಇತ್ತೆ ಕೋಪನೆ ನೀ ಬಾಬಡ ಅಂಚ ನೀನು ಕೊಕ್ಕ ಮಲ್ಪುಜಿರ ಅಂದ ಅಮ್ಮಮ್ಮ. ಇತ್ತೆ ಅಮ್ಮಮ್ಮ ರಾಜಿ ಅಕ್ಕನ ಪೋದು. ಅತ್ತ ತತ್ತ ಇಜ್ಜಿ. ಕೊಕ್ಕ ಇಜ್ಜ ಬಕದ. ಕರಾಟಿ. ಆ? ಕರಾಟಿ. ಓ, ಕರಾಟಿ. ಕರ ಉಂಡು. ಕರಾಟಿ ಒಂದಿಂಚಿ. ಇತ್ತೆಂಕ್ ಓ ಇನಿ ಪಿಲಿ ಉಂಡು, ಟೈಗರ್ ಡ್ಯಾನ್ಸ್ ಉಂಡಿನಿ. ಟನ್ done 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 done. ಚೂರು ಬರ್ಪೆ ಅವೆತ್ತೆ. ಒಂಚೂರು ಮೆಸೇಜ್ ಮಲ್ತೊಂದುಪ್ಪಲೆ ಬರ್ಪೆ ಯಾನ್. ಬಾಲೆನ್ ಬುಡ್ದು ಬರ್ಪೆ. ಎಸ್ ಕೆ ಪನ್ನೊಂದುಲ್ಲೇರು. Shri bro hi, good morning ಅಂತ ಹೇಳ್ತಾ ಇದ್ದಾರೆ. Hi Shri bro, good morning. Like done ಅಂತ ಹೇಳ್ತಾ ಇದ್ದಾರೆ. ಪಾತೆರ್ನಗ ಪೊರ್ಲ ಆಪುಂಡು ಇಪ್ಪಡು ಏರಿ. ದುರ್ಗಾ ಸಿಸ್ ಟಿಫಿನ್ ಆಯ್ತಾ ಪನೊಂದುಲ್ಲೆ. ಅವು ಅಂತ ಒಂದಿಟ್ಟು ಪಾತೆರದು ಯಾನ್ ಲಂಚನೆ ಪಾತೆರಡ ಆಯ್ಡ. ಲೈಕ್ ಡನ್ ಪನೊಂದುಲ್ಲೆ. ಪ್ರೀತಿ ಲೈವ್ಗ್ ಪೋಲಿ ಆಂಡ ಅಲೆನ ಲೈವ್ಡು ಅಲೆದ್ಲ ಬೇತೆಕ್ಲೆನೆ ಹೆಚ್ಚ ನಡಪುಡ ಐಕ್ ಪೋಪುಜಿ ದಾದಿ. Shri bro hi, good morning ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀ ಬ್ರೋ, ಕಾಫಿ ಆಯ್ತಾ ನಿಮ್ಮದು? ಎಂತ ತಿಂಡಿ? ಕಾರ್ಡ್ ಬಂಪರ್ ಉಂಡು, ಪಂಚಾಯತ್ ಮೆಂಬರ್ ಉಂಡು, ಪವಿನ ನಂಬರ್ ಎನಡ ಉಂಡು ಉಂದು ದಾದಿ ಜಗ್ಗು ಬ್ರೋ? ಪಾತೆರಡು ಬಾಲೆ ಅತ್ತಿ ಬಾಲೆ ಪಾತೆರ. ನಿಂಗೆ ಪೋಡಿಗೆಲ್ಲ ಆಪುಂಡು ಎಂದು ಈ ಲೈವ್ ಪಾತೆರ ಬಲ್ಲಿಗೆ ಅತ್ತೆ ಜೋರು ಕಲ್ಕಿಯಡ ಐಕ್ ಬಿಡ್ದು ಬತ್ತೆ. ಹಾಯ್ ಪ್ರೀತಿಸ್ ಪನಂದಲೇರು. ನನಗೆ ಚಪಾತಿ ಪ್ರೀತಿಸ್. ಹಾಯ್ ಶ್ರೀ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಖುಷಿ ಆಪುಂಡು ಅಂದು ಪಾತೆರ, ಖುಷಿ ಆಪುಂಡು. ಪನ್ಪಿನಿ ಅವಳು ಅಪ್ಪೆಡ ಪನ್ಪಿನಿ, ಎನ್ನ ಲೈವ್ ಉಂಡು ಗೊತ್ತುಂಡತೆ, ಮಮ್ಮಿನ ಲೈವ್ ದಿಲ್ಲ, ಮಮ್ಮಿನ ಲೈವ್ ದಿಲ್ಲ ಪನ್ಪಿನಿ. ಇಜೆರಡು ಪೆಟ್ಟೆ ಅಪ್ಪೆಗೆ ಅಂದು ಪಾತೆರಡು. ಆಂಡ ತೊಜುಪ వచ్చಿ ಬೊಕ್ಕ ಬುಲಿಪ వచ్చಿ ಅಂದಿ ಆಯ್ ಬುಲಿಪೆರ ಪಂಡ್ರೆ ಅಪ್ಪುಜಿ ಬುಲಿಪೆರ್ಲೆ ಬೊಕ್ಕ. ಓಕೆ ಓಕೆ ದುರ್ಗಾ ಸಿಸ್. ಜಗ್ಗಣ್ಣ ರಾಜಿ ಆಪುಜಾರ ಅಂಗಡಿಯಲ್ಲಿ ಇದ್ದೇನೆ ಮಂದರಕ್ಕ ಜಗ್ಗು ಪನಂದುಲೇರು. ಶ್ರೀ ಬ್ರೋ, ನೈಟ್ ಲೈವ್ ಮಾಡಲ್ವಾ ಅಂತ ಕೇಳ್ತಾ ಇದ್ದಾರೆ. ಓಕೆ ಅನಿಲ್ ಅಂತ ಹೇಳ್ತಿದ್ದಾರೆ. ಪವಿ, ನೀವು ಲೈವ್ ಮಾಡುವಾಗ ನನ್ನ ಲೈವ್ ಇರುತ್ತೆ, ಹಾಗೆ ಬರಲಿಕ್ಕೆ ಆಗಲ್ಲ ಪನೊಂದುಲ್ಲೇರು. ಮಾಡ್ತೀನಿ ಪ್ರೀತಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಏನು ಮಾಡಲಿ ಅಕ್ಕ, ರಾತ್ರಿ ರೈಸ್ ಉಳಿದಿತ್ತು ಅಕ್ಕ. ಕೆಲವೊಮ್ಮೆ ಮಾಡಲ್ಲ ಅಂತ ಹೇಳ್ತಾರೆ ಶ್ರೀಧರ್ ಬ್ರೋ. ತಿಂಡಿ ಚಪಾತಿ ಚಟ್ನಿ. ನನಗೆ ಕೂಡ ಚಪಾತಿ. ರೈಸ್ ಒಳ್ಳೆಯದು, ಮೊಸರು ಹಾಕಿ ತಿನ್ನಿ ಅಂತ ಹೇಳ್ತಾ ಇದ್ದಾರೆ. ಬೇತಕ್ಲೇನ ಈರ್ನ ಲೈವ್ ಓನರ್ ಯಾನ ಅಲೆ ಮಾರಿ. ಬೇತಕ್ಲೇನಲ್ಲ ಏರ್ನ ಲೈವ್ ಓನರ್ ಯಾನ ಅಲೆ ಮಾರಿ ಪನೊಂದುಲ್ಲೇರು. ಏನ ಅಲೆ ಮಾರಿ ಪನೊಂದುಲ್ಲೇರು. ಕೃಷಿ ಬಂದ್ರು. ಆಯ್ ಕೃಷಿ. ಪ್ರೀತಿ ಅಂತ ಕರಿತಾ ಇದ್ದಾರೆ. ಹಾ ಶ್ರೀ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಗಣಪತಿ ಹೋಗ್ತಾ ಇದೆ. ಇಲ್ಲ ಇಲ್ಲ ಶ್ರೀಧರ್ ಬ್ರೋ, ಇವತ್ತು ಮೊಸರು ಕುಡಿಕೆ ನಮ್ದು ಇಲ್ಲಿ. ಇವತ್ತು ಮೊಸರು ಕುಡಿಕೆ, ಹಾಗೆ ಹುಲಿ ವೇಷ ಎಲ್ಲ ಉಂಟು, ಟ್ರಕ್ ಎಲ್ಲ ಉಂಟು. ಹುಲಿ ವೇಷ ಮತ್ತೆ ಕುಣಿತ ಭಜನೆ ಮತ್ತೆ ಕೃಷ್ಣ ವೇಷ, ರಾಧಾಕೃಷ್ಣ. ಒಂದು ಹಾ, ದುರ್ಗಾ ಅಂತ ಹೇಳ್ತಾ ಇದ್ದೆ. ಪ್ರೀತಿ ಸಿಟ್ ಪರವಾಗಿಲ್ಲ ಅಂತ ಹೇಳ್ತಾ ಇದ್ದೆ. ನೀ ಕೂಡ ಬರ್ತೀನಿ ಎಲ್ಲ ಬಾಲೆ. ಓಕೆ ಅಕ್ಕ ಪಣದಲ್ಲಿ. ವಾ. ಬಾರಸಿತಿ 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 ಬರೆ ತೀರಿನ ಗೋಪಿತಿ ಇಂಬನೆ ಸಾರ ಅಂಚತ್ತು ಸೋರ. ಗೋಪಿಕೆ ನಿನ್ನ ಮಗ ಜಾರ ನಿವ ಚೋರ ಸುಕುಮಾರ ಅವು ಅಂಚ. ಗೋಪಿತಿ ಲೇ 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 ಕಾಂಬೆ. ಅಂಚ ಅತ್ತಿಯ ಲೇ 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 ಗಾ ಲೇ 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 ಗಾ. ಕಣ್ಣು ಬುಡ್ದು ನೀರು ದೊಲಯಿ ಎತ್ತಿನೇರೆಗ ಅಣ್ಣೆ ಪನ್ಪೆ ಕೀಲೆ ಮತ್ಸ್ಯ ದೇವಿರತ್ತೆಗ ಲೇ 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 ಗಾ ಲೇ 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 ಗಾ. ಪೂರಲ ಅಕ್ಕನ ಕೊಲ್ಪುರ ಒಳ್ಳೇರು, ಆ ಆಂಟಿನ ಕೊಲ್ಪುರ ಒಳ್ಳೇರು, ಮೊಕುಲು ಪೂರ ಎಣ್ಣ ಪಾತೇರು. ಪೋಯಾರ? ಏನ ಬಾಲೆ ಗಡಿ ಗಡಿ ಬರ್ಪಿನಿಯೇ, ನಾನು ಬುಡ್ದು ಬರ್ತೀನಿ. ಏನು ಕೃಷಿ ನಿನ್ನದು ಅಂತ ಹೇಳ್ತಾ ಇದ್ದಾರೆ. ದುರ್ಗಾ ಮೇಕಪ್ ಮಾಡಿಕೊಂಡಿಲ್ವ? ಇಲ್ಲವಾ, ಇವತ್ತು ನೋ ಮೇಕಪ್. ಶಾವಿಗೆ ಶ್ರೀ ಉಪ್ಪಡದ ಆಲ ಆಪುಜಿ ಬುಲಿಪೋಚಿ ಬಾಲ. ಅಯ್ಯೋ, ಬುಲಿಪೋಚತ್ತು ಬೊಬ್ಬೆ ಮಾಡುವೆ. ಇವಾಗ ಆಯ್ಡರೆ ಪಾತೆ ಕುಲ್ಲೋಡು. ಪ್ರೀತಿ ಉಂಡ ಪ್ರೇತಿ ಉಂಡ ಎಂಜಿನ ಪಾತಿರ್ನಿ. ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ನಿಮ್ಮ ಮಗನ? ಅಲ್ಲಲ್ಲ, ನನ್ನ ತಮ್ಮನ ಮಗ. ನನ್ನ ಮಕ್ಕಳು ಸ್ಕೂಲಿಗೆ ಹೋಗಿದ್ದಾರೆ. ಏಯ್ ಕೃಷಿ ಅಂತ ಹೇಳ್ತಾ ಇದ್ದಾರೆ. ಬಾಬು ಸೂಪರ್ ಪಣದಲ್ಲೇರೆ. ಯಾರು ಅದು? ಪಾಪು ಅಕ್ಕ, ಅದು ನನ್ನ ತಮ್ಮನ ಮಗವ. ಒನ್ ಸಾಂಗ್ ಸಾಂಗ್ ಪುಟ್ಟಿ ಅಂತ ಹೇಳ್ತಾರೆ. ಅದು ಸಾಂಗ್ ಹೇಳ್ತದೆ, ಅದು ಭಜನೆ ಎಲ್ಲ ಹೇಳ್ತದೆ. ಅದಕ್ಕೆ ಸರಿ ಹೇಳಲಿಕ್ಕೆ ಬರುದಿಲ್ಲ, ಅದಕ್ಕೆ ನಾವು ಸ್ವಲ್ಪ ಹೇಳಿಕೊಡ್ಬೇಕು ಹಾಗೆ. ಯಾರದು? ಯಾವ ಭಾಷೆ? ಪ್ರೀತಿ ಪಣನುಲ್ಲಿರು ಸಪೋರ್ಟಲ್ಲಿದ್ದಾರೆ. ಮಂದಾರ ಅಕ್ಕ, ಏನು ಮಾಡುತ್ತೀರ ಅಕ್ಕ ಅಂತ ಕೇಳ್ತಿದ್ದಾರೆ. ಶ್ರೀಧರ್ ಅವರು ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಹಿಂಗೆ ಸೇಂಗೆ ಬರ್ಕೊಂಡು ಮಾರೆ ಸ್ಟೆಪ್ ಬೋದತ್ತೀನಂತ. ಈಗ ಸ್ವಲ್ಪ ಫ್ರೀ ಅಷ್ಟೇ. ಅನಿಲ್ ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಮಳೆ ತುಂಬ ಬತ್ತನೇ ಬರ್ಸ, ಮುಲ್ಪ ಬರ್ಸ ಉಂಟುಂಡು ಎಂಕಲ್ಲ. ಬಾಬು ಅಂದರೆ ಚಿಕ್ಕ ಮಕ್ಕಳಿಗೆ ಹೇಳೋದು ಕೃಷಿ ಅಂತ ಹೇಳ್ತಾ ಇದ್ದಾರೆ. ಪವಿ ಯಾರು? ಈ ಒಂಜಿ ಕೃಷಿಗೆ ದಾಲ ಗೊತ್ತುಜ್ಜಿ. ಯಾನು ಕೋಡೆ ಪೂರ ದೆತ್ತೀತೆ, ಬರ್ಸ ಪೋಂಡು ಪಂದು ದಾದ ದೆತ್ತಿತರಿಯೇ. ಓಕೆ ಪ್ರೀತಿ ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you, thank you. ನೀವು ನಿಮ್ಮ ಭಾಷೆ ಉಂಟು ಮಾರಾಯರೆ, ನಮ್ಮ ಭಾಷೆ ಸೂಪರ್. ಪ್ರೀತಿ ಸಿಸ್ ಹೇಗಿದ್ದೀರಾ ಅಂತ ಕೇಳಿ. ಕೃಷಿ ನಾನು ನಾನೇನಿವಾಗ ರಾತ್ರಿ ನಿಮ್ಮ ಲೈವ್ ಮುಗಿದ ಅರ್ಧ ಗಂಟೆ ಸ್ಟಾರ್ಟ್ ಆಗಿದೆ ಮಳೆ, ಇವಾಗ ಕಡಿಮೆ ಆಯಿತು ಅಕ್ಕ. ಹೌದಾ? ಚೆನ್ನಾಗಿದ್ದೇನೆ ಶ್ರೀಧರ್ ಬ್ರೋ, ನೀವು? ಬಾಬು ಬೂಬು ಎಂತದಲೆ ಮಾರಿ ಕರ್ಮ. ನಾನು ಕೂಡ ಸೂಪರ್. ಪ್ರೀತಿ ಸಾ ಬ್ರೋ ಬರೋದಿಲ್ಲ. ಹೋ, ಹೌದಾ ಅನಿಲ್? ಹರೀಶ್ ಬರ್ತೀರಾ? ಹಾಯ್ ಪ್ರೀತಿ ಅಕ್ಕ ಬರೋದಿಲ್ಲೇರು. ಹಾಯ್ ದುರ್ಗಾ ಸಿಸ್, ಜೋರು ಬತ್ತೈತೆ. ಓಕೆ ಓಕೆ ಪ್ರೀತಿ ಸಿಸ್, ಓಕೆ ಪ್ರೀತಿ ಸಿಸ್ ಬರೋದಿಲ್ಲೇರು. ಹಾಂ ಹರೀಶ್ ಅಣ್ಣ, ಗುಡ್ ಮಾರ್ನಿಂಗ್. ಚಾಪರಿಯರ? ದುರ್ಗಾ ಸಿಸ್ ಕೂ ಅಂತ ಹೇಳ್ತಾ ಇದ್ದಾರೆ. ಇದ್ದೇನೆ, ಇದ್ದೇನೆ. ಚಾಪರಿಯ ಜಗ್ಗು ಬ್ರದರ್ ಕೂ ಅಂತೇಳಿ. ಪ್ರೀತಿ ಉಂದೆಟಿ ಅನ್ನ ಎರೆಗ್ಲ ಗುರ್ತಾನೆ ಆಪುಜಿ ಮಾರೆ, ಖುಷಿ ಆಪುಂಡು. ಸಂಗೀತ ಬಲ್ತೇರು ಪೂರ. ಇಜ್ಜಿ ಅನ್ ಬಾಲೆನ್ ಬುಟ್ರೆ ಪೋಯಿನಿ, ಬಾಲೆಂಡತೆ ಬರ್ಪೆ ಗಡಿ ಗಡಿ. ಐಕೆ ಎಡ್ಡೆ ಆಪುಂಡು ಲೈವುಡು ಕುಲ್ಲರೆ. ಪವಿ ಯಾರು? ಪವಿ ಅಕ್ಕ, ಪವಿಯ ಮಂದಾರ ಅಕ್ಕ, ರಾತ್ರಿ 11 ಗಂಟೆಗೆ ಆನಂದ್ ಅವರ ಬೈಕ್ ಕಳ್ಳರು ತೆಗೆದುಕೊಂಡು ಹೋಗಿದ್ದಾರೆ. ಹಂದಿ ಕಲ್ವೇರುಲ್ಲಿರ್ಗಿತ್ತೆ. ಕಲ್ವೇರ್ನೇ ಪೋಡಿಗೆ ಆಪಿನ್ ಮಾರ್ರೆ. ನಮ್ಮಳದ ಆದುಂಡು ಕಲ್ವೇರು ಕೊನ್ಪಿನಂಚಿನ ಅದೇ ಒಂಜಿ ಯೂಟ್ಯೂಬ್ ಉಂಡು, ಮೊಬೈಲ್ ಬಕದಾಲೆ. ಕೃಷಿ ನಿನಗೆ ಯಾಕೆ, ನಾನು ಯಾರು ಅಂತ ಸಪೋರ್ಟಲ್ಲಿದ್ದಾರೆ. ಪ್ರೀತಿ ಯಾರು ಅವರು? ಪ್ರೀತಿ ಪ್ರೀತಿ ಕಾಲ್ ಬತ್ತು. ಓಕೆ ಓಕೆ. ಈ ಕೃಷಿನಿಗೆ ಯಾರಂತ ಗೊತ್ತಿಲ್ಲ ಮಾರ್ರೆ. ಕೃಷಿಗೆ ಯಾರು ಕೂಡ ನಾನು ಯಾರಂತ ಗೊತ್ತುಂಟಾ? ಅವರು ಪವಿಸಿಸ್. ಕೃಷಿಗೆ ಸ್ವಲ್ಪ ಕೀಟನಾಶಕ ಹಾಕಿ. ಹೌದು ಹೌದು, ನಾನು ನಾನೇ, ನೀವು ನೀವೇ ಅಷ್ಟೇ. ಸಪೋರ್ಟಲ್ಲಿದ್ದಾರೆ, ಕನಸು ಇದ್ದಾರೆ. ಎಂಥ ಜಗಳ ಉಂಟ ಕೃಷಿ? ದುರ್ಗಾ ಊಟ? ನಾನು ಊಟ ಮಾಡಲಿಲ್ಲವ ಇವತ್ತು. ಇವತ್ತು ಚಪಾತಿ ಆಯ್ಗೆ ಯಾನಪಂದು ಗೊತ್ತುಜ್ಜಿ. ಪಲ್ಲೆ ಪಲ್ಲೆ ಹೀರೆ ಪಲ್ಲೆ ಅಪ್ಪಗಾಯಿಗೆ ಅರ್ಥ ಆಪುಂಡು, ಮೆಸೇಜ್ ಅರ್ಥ ಆಪುಂಡು. ಆಯ್ಗೆ ಎನ್ನ ಭಾಷೆ ಬರ್ಪುಜಿಗೆ. ಶ್ರೀಧರ್ ಸಪೋರ್ಟಲ್ಲಿದ್ದಾರೆ. Thank you Sridhar bro. ಕೃಷಿ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಜಗ್ಗು ಅಣ್ಣ ನಮಸ್ತೆ ಅಂತ ಹೇಳ್ತಾರೆ. ಕೃಷಿ ಜಗ್ಗು ನಮಸ್ತೆ ಪನಂದ್ರೆ. ಶ್ರೀಧರ್ ಬ್ರೋ ಸಪೋರ್ಟು. ಮಂದಾರಕ್ಕ, ನಿಮ್ಮ ಲೈವ್ಗೆ ಬಂದಿದ್ನಲ್ಲ ನನ್ನ ಫ್ರೆಂಡ್ ಆನಂದ್ ಅವರ ಬೈಕ್ ರಾತ್ರಿ ಕಳ್ಳತನ ಆಗಿದೆ ಅಕ್ಕ. ಕಂಪ್ಲೇಂಟ್ ಕೊಡಲಿಲ್ವಾ? ಕಂಪ್ಲೇಂಟ್ ಕೊಡಿ ಮಾರ್ರೆ. ಕಲ್ವೇರ್ನ ಕಾಟ ಜಾಸ್ತಿ ಆತನ ಮಾರೆ, ಬೈಕೆಲ್ಲ ತುಂಬೊಂದು ಪೋಪಿನ ಮಂಡ. ನಮಸ್ಕಾರ ಜಗ್ಗು ಪರಂದ್ರೆ. ಜಗ್ಗು ಬಾಸ್ ಬಂದರು, ಸೈಡ್ ಮಾಡಿ ಎಲ್ಲರೂ. ಹೌದೌದು, ಜಗ್ಗು ಬಾಸ್ ಆಗ ಬಂದರು, ನಾವೆಲ್ಲ ಸೈಡಿಗೆ ಇದ್ದೇವೆ, ನಾವು ಬದಿಗೆ ಇದ್ದೇವೆ. ಲಡೈ ಇತ್ತಂಡ ಮುಲ್ಪ ಕೆಬಿಸ್ ಅರ್ಥ ಆಪುಂಡು ಅಂದ್ ಲಡೈ ಇಜ್ಜಿ. ಲಡೈ ಇತ್ತರ ಮಾತ ಬರ್ಪೇರು. ಆಯೆ ಕರ್ಮ, ಗಡಿ ಗಡಿ ಪುದರ್ ಪನ್ಪಿನಿ. ಬೊರ್ಚಿ ಗೊತ್ತಾಪಿನ ಆಯ್ ಗಮ್ ಅಂದ್. ಶ್ರೀಧರ್ ಸಪೋರ್ಟು. ಚಾವಿ ಅದರಲ್ಲಿ ಯಾಕೆ ಇಟ್ಟರಂತ ಅನಿಲ್. ಹೌದಾ? ಚಾ ಇಜ್ಜಿ, ಚಾವಿ ಇಜ್ಜಿರೆಲ್ಲ ಕೊನ್ಪಿನಕುಲು ಎಂಚಲ ಕೊನ್ಪಿರ್ ಮಾರ್ರೆ. ಪೊಕ್ಕಡೆ ಚಾವಿ, ಪೊಕ್ಕಡೆ ಒಂಜಿ ಪುದರ್ಗ್ ಚಾವಿ ಬಂದು. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿ ಇದ್ದಾರೆ. ದೂರದಿಂದ ಬಂದಂತ ಸುಂದರಾಂಗ ಜಾಣ, ಆ ನೋಟದಲ್ಲಿ ಸೂರಗೊಂಡ ಅಂತರಂಗ ಪ್ರಾಣ, ಈತನಂತರಾಣ ಹೇಗೋ ರೀತಿ ನೀತಿ ಕಾಣೆ ನ ಕಾಣೆ ನನ್ನ ದೇವರಾಣೆ. ಇವ ಬಾರಿ ಮೋಜುಗಾರ ಬಾಲಾರೆ, ಇವ ತೀರ ಮೋಸಗಾರ. Bye sis, take. Okay okay Pavi sis, thank you so much. Bike ತುಂಬೋದು ಕೆಲವೇರು ಕೆಲವೇರು ಬೊಡೆದಿನೇ ತುಂಬುದು ತಂದು ಪೋಪೆರತ್ತ ಐಕದ ಐಕದ ರಾಜ್ ಅವಾಕಲ ಬೇತೆಗಳ ಬಡಿದಿದ್ದು ಇಷ್ಟ ಉಪ್ಪಣದೆ ಅವಾಗ ಮಾತ್ರ ಇಲ್ಲೇ ತಗೋಪಿನಿ. ಪೊಣ್ಣನಿಗೆ ಇಷ್ಟ ಇತ್ತನ ಮಾತ್ರ ಅದೆಲೆ ತಗೋಪಿನಿ, ಇಜಿನೆಂಚಲೆ ತಗೋಪೇರು. ಸಪೋರ್ಟ್ ಅಲ್ಲಿದ್ದಾರೆ Sridhar bro. Thank you Sridhar bro, thank you so much. Sridhar bro live ನೋಡಲಿಲ್ಲವ, ಮೊನ್ನೆ ನೋಡಲಿಲ್ಲ, 2 ದಿನ ಯಾರ ವಿಡಿಯೋ ಕೂಡ ನೋಡಲಿಲ್ಲ. ಎಲ್ಲರದ್ದು ಬಾಕಿ ಉಂಟು, ಜಾನ್ವಿ ಸಿಸಿದು ಮತ್ತು ಚಾನಲ್ದು ಬಾಕಿ ಉಂಟು, ಮತ್ತು ಎಲ್ಲರದ್ದು ಬಾಕಿ ಉಂಟು ವಿಡಿಯೋ ನೋಡಲಿಕ್ಕೆ. ಮತ್ತು ಜಗ್ಗು ಬ್ರೋದು ಒಂದು ವಿಡಿಯೋ ಹಾಕಿದ್ರಾ ಅಂತ ಕಾಣಬೇಕು, ಜಗ್ಗು ಬ್ರೋ ಅದು ಸಹ ಬಾಕಿ ಉಂಟು. ಮತ್ತು ನಮ್ಮದು ಬೇರೆ ಯಾರ್ದು ಹಾಗೆಂತ ಹೇಳಿದೆ, ಬೇರೆ ಯಾರೋ ಒಂದು ವಿಡಿಯೋ ಹಾಕಿದ್ದು ಬಾಕಿ ಉಂಟು, ಕೆಲವು ಬಾಕಿ ಉಂಟು, ಎಲ್ಲ ಬಾಕಿ ಉಂಟು ನೋಡಲಿಕ್ಕೆ. ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದೆ. Thank you Sridhar bro, thank you so much. ಇನ್ನು ಒಂದು 10 ನಿಮಿಷ ಇದ್ದೇನೆ, ಮತ್ತೆ ಎಂಡ್ ಮಾಡ್ತೇನೆ. ಕೆಬಿಕ್ ಮಲ್ಲ ಇಜ್ಜಿದಾನೆ ದೀತ್ ಜಿಯೆ ಮಂದರ ಸಿಸ್ ಒಂದೊಂದು ದೆತ್ತಿ ಕೊಡತೆ ಮುರಣೆ ಒಂದಿನ ಒಂದು ದೆತ್ತಿನ ಕೊಡತೆ ಒಂದು ಅಂಡೆ ಬೂಡ್ದಿನಿ ಮಾರ್ರೆ ನೆತ್ತ ಅಂಡೆ ಬೂರುದುಳತೆ ಬಾರಿ ಬಂಗಾಡಿ ಇಂಕ್ ತಿಕ್ಕೆರೆ ಬಂಗಾರದತೆ. ಈ ದಿನ ಸಂತೆ ದಂಡೆ ಪೋಂಡ ಪೋತುಂದು ಬಂಗಾರದ ಅವು ಗಡಿ ದೆಪ್ಪುರೆ ಪೋನಾಗ ಬೂರುಂಡು. ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಬುಡೆದಿ ಪನ್ನಾಗ ನೆನೆ ಪಾಂಡೆ ಎನ್ನ ಬುಡೆದಿ ಇಲ್ಲಡು ಒರ್ತಿ ಉಳ್ಳಲು ಉಲ್ಲೊಲ ತೂದು ಬರ್ಪೆಗೆ. ಅಯ್ಯೋ ದೇವ, ತೂದುವಲೆ ತೂದುವಲೆ ಪೋಲಿ ಅಂಚ ಒಡೆಲ ಪೋಪು ಜೇರಿಗೆ ಆರು ಇಲ್ಲಡೆ ಎಪ್ಪೇರಿ ಇರ್ದಾಯ ಪೋಡಿನು ಪೊಕ್ಕಡಿಚಿನಲ್ಲ. ದುರ್ಗಾ ಸಿಸ್, ನಾನು 2 ಡೇಸ್ ಹಾಲಿಡೇ ಇದ್ದೆ ನಿಮ್ಮ ಲೈವ್ಗೆ. ಹೌದೌದು, ನೀವು ಕೂಡ ಬರಲಿಲ್ಲಲ್ಲ. ನಾನು ಅನಿಸಿದೆ ನೀವು ಬರೋದೇ ಇಲ್ವಾ ಅಂತ ಅನಿಸಿದೆ ಶ್ರೀಧರ್ ಬ್ರೋ. ಅಂದರೆ ಕೆಲವೊಂದು ಹೇಳಲಿಕ್ಕೆ ಆಗುದಿಲ್ಲ ಅಲ್ಲ, ಕೆಲವೊಂದು ಪ್ರಾಬ್ಲಮ್ ಇತ್ತಲ್ಲ, ಅದಕ್ಕೆ ನನಗೆ ಹಾಗೆ ಆಯಿತು. ಇನ್ನು ನೀವು ಲೈವ್ಗೆ ಬರುವುದಿಲ್ಲ ನಮ್ಮ ಲೈವ್ಗೆ ಅಂತ ಆಯಿತು. ಹಾಗೆ ಜಿ ಕೆ ಭಟ್ ಲೈವ್ ಇತ್ತುಂಡು ಇತ್ತಲೇ ಬಟನ ಲೈವ್ ಇತ್ತಲ್ಲ. ನಾನು ಒಂಜಿ ದಿನ ಪೋತುಜಿ ಪೇಸ್ ಲೈವೇ ಬಟನ ಪೇಸ್ ಲೈವಾ ಬರ್ತೀನಿ ದುರ್ಗಾ ಸಿಸ್ ಇನ್ಮೇಲೆ. ಓಕೆ ಓಕೆ ಶ್ರೀಧರ್ ಬ್ರೋ. ಅಲ್ಲ, ಒಮ್ಮೊಮ್ಮೆ ಹೇಳಲಿಕ್ಕೆ ಆಗುದಿಲ್ಲ. ನಾನು ನಿಮಗೆ ಗೊತ್ತಿರ್ಬೋದು ನಾನು ಯಾಕೆ ಬರಲಿಕ್ಕೆ ಬಿಟ್ಟೆ ಅಂತ, ನಿಮ್ಮದು ಲೈವಿಗೆ ಗೊತ್ತಿರ್ಬೋದಲ್ವಾ ಶ್ರೀಧರ್ ಬ್ರೋ? ಅದಕ್ಕೆ ನನಗೆ ಹೇಳಲಿಕ್ಕೆ ಮನಸ್ಸಿಲ್ಲ ಶ್ರೀಧರ್ ಬ್ರೋ. ಹಾಗೆ ನನಗೆ ಸ್ವಲ್ಪ ಬೇಜಾರಾಗಿದೆ, ಅದಕ್ಕೆ ಬೇಡ ಅಂತ. ನಿಮಗೆ ಕೂಡ ಪ್ರಾಬ್ಲಮ್ಮು, ಅದಕ್ಕೆ ನಾನು ನಿಮ್ಮ ಲೈವ್ ಆನ್ ಇಡ್ತೇನೆ. ನೀವು ಬಂದರೆ ಸಪೋರ್ಟ್ ಕೊಟ್ಟರೆ ನಾನು ನಿಮ್ಮ ಲೈವ್ ಆನ್ ಇಡ್ತೇನೆ. ಯಾನ್ ಪುತ್ತೂರುಡುಲ್ಲ ಪುತ್ತೂರುದಾಯ ಪೋತಿ ನೀರು ಪರವಾಗಿಲ್ಲ ದಾದೆಕಿಯೆ ಸ್ಟೋರಿ ಪನ್ನಿ ಓವಿಯೇ ಮಡಿಕೇರಿ ಪೋಪುನು ಎಂಕ್ ಸೋಕು ಆಪುಂಡು ಕತೆ ಕೇನರೆ. ಅವು ಒಂಜಿ ಮಸ್ತ್ ಮಲ್ಲ ಕತೆ, ಅವು ಕತೆ ಕೇಂಡೊಡತೆ ಯಾನಿತ ಅವು ಅವು ವಿಷಯ ಪಂಡ ಅವು ಬೊಕ ಮಲ್ಲ ಆಪುಂಡಿಗೆ. ಪಾಪ ಆರ್ ಶ್ರೀಧರ್ ಬ್ರೋ ಪಾಪ, ಯಾರು ಮಾತ ಒಯ್ಕ್ಲಿಜ್ಜೆರ್, ಆರ್ ಮಾತೆರ್ಗ್ಲ ಸಪೋರ್ಟ್ ಮಲ್ಪೆರ್ ಅಂಚ. ಅವು ಬೇತೆ ಹಿಂದಿ ಲೈವ್ದ ವಿಷಯ ಒಂಜಿ ಐಕ್ ಯಾನ್ ಅರ್ನೆಗ್ ಪೋಪುಜಿ. ಮಸ್ತ್ ಮಲ್ಲುಂಡು ಮಲ್ಲ ಇರೆ ಪನೊಲಿ ಅಂಚ ನನಲ ಪನ್ಪೆರೆಗ್ ಅವೇ ಅವು ಪಾಪ ಇತ್ತೆ ಯಾನ್ ಪಂಡ ಅರೆಗ್ಲ ಬೇಜಾರಾಪುಂಡು. ಅವು ಪಂಡ ಉಂಡತೆ ಮಾತೆರ್ಗ್ಲ ಬೇಜಾರಾಪುಂಡು. ಐಕ್ ಬೊಕ ಅರ ಲೈವ್ಗೆ ಏರ್ಲ ಪೋಯಿಜೆರ್ಡ ಅಂಚ ಬಂಗ ಆಪುಂಡು. ಐಕ್ ಐಕ್ ಪಾಪ ಆರ್ನ ಲೈವ್ಗೆ ಪೂರ ಪೋದು ಸಪೋರ್ಟ್ ಮಲ್ಪಡ ಏರಲ್ಲ. ಯಾನ್ ಬೊಕ ಆರ್ನ ಲೈವ್ ಆನ್ ದೀಪೆ ಅಂಚ. ಆರ್ ಶ್ರೀಧರ್ ಬ್ರೋ ಪಾಪ ಮಾತೆರ್ಗ್ಲ ಪಂಡ ಆರ್ ಎರೆಗ್ಲ ನೆರ್ಪಿರೆಗಿರ್ಪುನ ದಾಲೆ ಜಾರ್ನಾತಿಗೆ ಆರ್ ಉಪ್ಪೇರು ನಮ್ಮ ಲೈವ್ ಲೈವ್ ಪೋಡ ಪಾತೆರುವೆರ್ ಅವು ಪೂರ ಎಡ್ಡೆ ಆರ್ ಶ್ರೀಧರ್ ಬ್ರೋ ಅಂಚ. ಯಾನ್ ಆ ವಿಷಯ ಏಡಲ ಪಂಡ್ರೆ ಪೋಯಿಜಿ, ಅವು ಪೋನ್ ಪಂಡದೆ ನಮ್ಮ ಮಲ್ಲ ಆಪುಂಡು ಆ ವಿಷಯ. ಎಂಕ್ ಗುರ್ತೆ ಇಜ್ಜಾರೇನ ಅಂದೆ ಇರೆಗ್ ಗುರ್ತಿಜ್ಜಿ. ಆರ್ ಪಾಪ ಆರ್ ನಮ್ಗೆ ಸಪೋರ್ಟ್ ಮಲ್ಪೆರ್, ನಮಲ ಆರೆಗ್ ಸಪೋರ್ಟ್ ಮಲ್ಪ. ಯಾನ್ ಐಕ್ ಆರ್ ಮುರಂಡ ರಡ್ಡ್ ದಿನ ಇಂಚ ಬೈಜ್ಜೆರ್ ಬೊಕ ಎನ್ನಿಯ ಯಾನ್ ಆರೆಗ್ ಓಲ ಇಷ್ಟ ನಮ್ಮ ಲೈವ್ಗ್ ಬರ್ರೆ ಅಂಚ ಎನ್ನಿಯ. ಬೊಕ 2 ದಿನ ಒಂಜಿ ಯಾನ್ಲ ಲೈವ್ ಆನ್ ದೀದಿತ್ತೆ ಒಂಜಿ ಆರ್ 15 ನಿಮಿಷ ಕೊರ್ಪೆರ್, ಯಾನ್ಲ 15 ನಿಮಿಷ ಆನ್ ದೀದಿತ್ತೆ ಲೈವ್. ಅಂಚ ಯಾನ್ ಬೊಕ ಪೋಪುಜೆ ಡಿಸೈಡ್ ಮಲ್ದೆ. ಇಜ್ಜಿಂಡ ಆರ್ನ ಲೈವ್ ದಾಲ ಉಂದು ಇಜ್ಜಿ. ಅಂಚ ನಿಕ್ಲೆಗ್ ನೆರ್ಪಿನ ಅಂದಿಯೇ ಅವಂದ್ ಅವು ಒಂಜಿ ಅವು ಪೊಂಜೊಗು ನಮ್ಮ ಮೆಸೇಜ್ ಪೂರ ಒಂದು ಆಪುಂಡುಗೆ. ನಮ್ಮ ಮೆಸೇಜ್ ಮಲ್ಪುವತೆ, ನಮ್ಮ ಸಪೋರ್ಟ್ ಮೆಸೇಜ್ ಮಸ್ತ್ ಪಾಡುವತೆ. ಅವು ಪೊಂಜೊನ ಮೆಸೇಜ್ ಪೂರ ಹೈಡ್ ಆಪುಂಡುಗೆ. ಅಂಚ ಪೂರ ಕೆಲವರಿಗೆ ಮಸ್ತ್ ಜನಕ ಅನಾತಿಗೆ ನೆರ್ಪಿ. ಒಂಜಿ ದಿನ ಯಾನ್ ಪೋದು ಮೇಡ ಪಂಡೆ, ಆರ್ ಬೈಜ್ಜೆರ ಪೂರ ಪಂಡೆ ಮೇಡ ಏಡ ಶ್ರೀಧರ್ ಪೂರ ಪಂಡೆ ಪೋದು, ಆರ್ ಬೈಜ್ಜೆರ ಪೊಂಜೋವು, ಆರ್ ಆರ್ ದಾನೆ ಬೈಜ್ಜೆರ್ ಪಂದ್. ಐಕ್ ಅವು ಪೊಂಜೋಗು ಎಂಕ್ ಯಾನ್ ಪಂಡೆ, ಯಾನ್ ಕುಸಲ್ ಪನ್ಯವೆ ಪಂದ್. ಯಾನ್ಲ ಮೇಲ ತೆಲ್ತೆ ಶ್ರೀಧರ್ ಬ್ರೋಲ, ಯಾನ್ಲ ಆರ್ಲ ತೆಲ್ತೇರ್ ಪಂದ್, ಯಾನ್ಲ ತೆಲ್ತೆ ಅಂದ್ ಆರ್ ಬೈಜ್ಜೆರ್ ಬರ್ಪುಜೆರ್ಗೆ ಪಂದ್ ಆರ್ಲ ತೆಲ್ತೇರ್. ಯಾನ್ ಐಕ್ ಯಾನ್ ಮಕ್ಕರ್ ಮಲ್ತಿನಿ ಅರೆಗ್. ಅಂಚ ಪೂರ ಪನ್ಪಿನಿ. ಆ ಪೊಂಜೋವು ಹಿಂದಿದ ಆರ್ನ ಲೈವ್ ಆನ್ ಮಲ್ತದ ಅಂಚ ಪೂರ ಪನ್ಪಿನಿ. ಬೊಕ ಕನ್ನಡದಕ್ಲೆ ಪೂರ ನೆರ್ಪಿನಿ. ಎಂಕ್ ಯಾನ್ ಸಡನ್ ಆದ್ ಇಂಚ ಆನ್ ಆನ್ ಮಲ್ಪುನಗ ಎನ್ನ ಪುದರ್ ಬತ್ತುಂಡು. ಐಕ್ ಯಾನ್ ಅವ್ಲೆ ಉಂತುದು ಐಡ್ ಉಂತುದು ಕೇನಿಯೆ. ಕೇನಗ ಎನ್ನ ಪುದರ್ ಬತ್ತುಂಡು, ಬೊಕ ಕೆಲವೊಂಜಿ ಪೊಂಜೋನ ಒಂಜಿ ಪುದರ್ ಬತ್ತುಂಡು. ಐಕ್ ಎಂಕ್ ಬೇಜಾರಾಂಡ್. ಕನ್ನಡದಕ್ಲೆ ನೆರ್ಪಿನಿ ಪನ್ನಗ ನಮಕ್ ಪೋದು ಪಾತೆರುಲಿ, ಪಾತೆರ್ನೆ ಕತ್ತು ದಾಯಿ ಪೊಕ್ಕಡೆ ನಾವು ಉಂದು ಮಲ್ಪುನು. ಅವು ಪೊಂಜನ ಮೋನ ಆತುಂಡು. ಅಂಚ ಅವು ಪಂಡ ಪಂಡ ಶ್ರೀಧರ್ ಬ್ರೋನ ಬೇಲೆದಲ್ತ ಪೊಂಜೋವು ತೋಜೋಡು. ಅವು ಪೊಂಜೊ ಹಿಂದಿ ಪೊಂಜೋವು. ಅಂಚ ಪಾಪ ಶ್ರೀಧರ್ ಬರ್ತಾ ಇಲ್ಲ ಅವರು. ದುರ್ಗಾ ಸಿಸ್, ಹೌದೌದು, ಅವ್ರು ಬರ್ತಾ ಇಲ್ಲ ಅಲ್ಲ ಈಗ. ಅದಕ್ಕೆ ನಾನು ಕೂಡ ಬರೋದಿಲ್ಲ ಅಂತ. ನಾನು ನಿಮಗೆ ಲೈವ್ ಆನ್ ಇಡ್ತೇನೆ, ಆಯ್ತಾ ಶ್ರೀಧರ್ ಬ್ರೋ? ಬೇಜಾರು ಮಾಡಬೇಡಿ ನೀವು. ಹಾಗೆ ಅದಕ್ಕೆ ನಾನು ಬಂದ್ರೆ ಕಷ್ಟ ಅಲ್ಲ. ನಾವು ಸ್ವಲ್ಪ ಮಾತಾಡ್ತೇವೆ, ನಾವು ಸ್ವಲ್ಪ ಕುಶಾಲ್ ಮಾತಾಡ್, ನಿಮ್ಗೆ ಗೊತ್ತುಂಟಲ್ಲ ನಾವು ಹೇಗೆ ಮಾತಾಡ್ತೇವೆ. ನಮ್ಮ ಲೈವಲ್ಲಿ ಕುಶಾಲಾಗಿ ಮಾತಾಡುದಲ್ಲ ನಾವು. ಅದಕ್ಕೆ ಅವರಿಗೆಲ್ಲ ಆಗುದಿಲ್ಲಲ್ಲ ಹಾಗೆ. ಅದಕ್ಕೆ ಓಕೆ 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 ನಾನು ನಿಮಗೆ ಲೈವ್ ಆನ್ ಇಟ್ಟು ಸಪೋರ್ಟ್ ಕೊಡ್ತೇನೆ. ಅಪ್ಪಂಡ ಈ ಜನ ತಪ್ಪು ಇಜ್ಜತೆ, ಇಜ್ಜಿ ಇಜ್ಜಿ, ಈ ಜಂತದ ತಪ್ಪು ಇಜ್ಜಿ, ಈ ಜಂತ ತಪ್ಪು ಇಜ್ಜಿ. ಆಂಡ ನಮಕ್ ಕನ್ನಡದಕ್ಲೆಗ್ ನಮಕ್ ಪೂರ ನೆರ್ರೆ ಬಲ್ಯತೆ ಏರ್ಲ. ಎಂಕ್ ಅವು ಬೇಜಾರಾಂಡು. ಯಾರಿದ ಬೇತಕಳ ಪಂಡ ಅಕ್ಲೆ ಪೂರ ನೆರ್ತೇರ್ ಪಂಡ ಬೊಕ ಆ ಪೊಂಜೋನು ಪೋದು ಅಕ್ಲೆ ನೆರ್ಪುಜೆರ ಅತೆ ಅತೆ. ಈರ್ ಪೋಲೆ ಬೊರ್ಚಿಯೇ. ಅವು ಬೊಕ ಮಸ್ತ್ ಉಂದಾಪುಂಡು ಪೊಕ್ಕ ನಮನ್. ಬೊಕ ಅವು ಟಾರ್ಗೆಟ್ ಪೂರ ಮಲ್ತೆ ಎಡ್ಡೆ ಆಪುಜ. ಐಕ್ ಯಾನ ಆ ವಿಷಯನೇ ಬೊರ್ಚಿ. ಯಾನ್ ಪಾಪ ಆರ್ನ ಆರ್ ಸಪೋರ್ಟ್ ಮಲ್ಪೆರೆ ಯಾನ್ ಆರ್ನ ಲೈವ್ ಎಂತು 15 ನಿಮಿಷ ಸಪೋರ್ಟ್ ಅತೆ. ಆರಲ್ಲ ಪಾಪ ಲೈವ್ ಜನ ಇಜ್ಜಿರಿ ಹೆಚ್ಚ. ಆರ್ ಪೊಂಜೋ ಮಾತ್ರ, ಆ ಪೊಂಜೋ ಬತ್ತುಂಡ ಈ ಈ ಮೇರೆಗ್ ಮಸ್ತ್ ಸಪೋರ್ಟ್ ಮಲ್ಪೇರು, ಸಪೋರ್ಟ್ ಮಲ್ತದಿತ್ತೀರಿ. ಅವು ಎಂಕುಲು ಮೆಸೇಜ್ ಪಾಡ್ನಾರೆಗ್ ಐಡ್ ಆಪುಂಡ್ಗೆ, ಐಡ್ ಆಪುಂಡ್ಗೆ. ಅಪ್ಪ ನಮ್ಮ ದಾದ ಮಲ್ಪುಂಡು ಪಂಡೆ ಮಕ್ಕ ನಮ್ಮ ಮೇರೆಗೆ ಸಪೋರ್ಟ್ ಎಂಚ ಕೊರ್ಪಿನಿ? ಆಯ್ತು, ನಮ್ಮ ಮೇನ ಲೈವ್ ಆನ್ ದಿಂದ ಮೇರೆಗೆ ಸಪೋರ್ಟ್ ಆಪುಂಡತೆ. ಸಾರಿ ದುರ್ಗಾ ಸಿಸ್, ಬೇಜಾರಾಗಿದ್ರೆ. ಈ ಅಲ್ಲ, ನನಗೆ ನಿಮ್ಮಿಂದ ಬೇಜಾರಿಲ್ಲ ಶ್ರೀಧರ್ ಬ್ರೋ. ನೀವು ತುಂಬ ಒಳ್ಳೆಯ ಮನುಷ್ಯ. ನಿಮಗೆ ನಿಮಗೆ ನಿಮ್ಮಿಂದ ಖಂಡಿತ ಬೇಜಾರಿಲ್ಲ ನಮಗೆ. ಅದಕ್ಕೆಲ್ಲ ನಾವು ನಿಮಗೆ ಸಪೋರ್ಟ್ ಮಾಡೋದು. ನೀವು ಇಲ್ಲದೆ ನಾನು ನಿಮ್ಮ ಅವರು ಬೈದದಕ್ಕೆ ನಾನು ನಿಮಗೆ ಬೈದಿದ್ದೇನೆ? ಇಲ್ಲ ಅಲ್ಲ ಶ್ರೀಧರ್ ಬ್ರೋ. ನಾವು ಒಳ್ಳೆಯದ್ರಲ್ಲೇ ಮಾತಾಡ್ತೇವೆ. ನಮಗೆ ಆಗಿಲ್ಲ ನಾನು ನಾನೇ ಅಂತ ನಮಗೆ ಇದಿಲ್ಲ. ನಮಗೆ ಎಲ್ಲರೂ ಬೇಕು, ಹಾಗೆ ಎಲ್ಲರೂ ಬೇಕು, ಎಲ್ಲರೂ ಸಪೋರ್ಟ್ ಮಾಡ್ಬೇಕು. ನಾವು ಕೂಡ ಎಲ್ಲರಿಗೂ ಸಪೋರ್ಟ್ ಮಾಡ್ತೇವೆ. ಹಾಗೆ ನಿಮ್ಮ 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 ಮನಸ್ಸು ಕೂಡ ಆಗಿವೆ ಶ್ರೀಧರ್ ಬ್ರೋ. ನೀವು ಕೂಡ ಎಲ್ಲರಿಗೂ ಸಪೋರ್ಟ್ ಮಾಡ್ತೀರಾ. ಹಾಗೆ ಅದು ನಮಗೆ ಖುಷಿಯೇ ಶ್ರೀಧರ್. ಅದಕ್ಕೆ ನಾನು ನಿಮಗೆ ಲೈವ್ ಆನ್ ಇಡ್ತೇನೆ. ಏನು ಗೊತ್ತಾ, ಬಂದರೆ ಮೆಸೇಜ್ ಮಾಡಲಿಕ್ಕೆ ಆಗೋದಿಲ್ಲ. ನಮ್ಮದು ಸಪೋರ್ಟ್ ಮೆಸೇಜ್ ಜಾಸ್ತಿ ಅಲ್ಲ, ನಾವು ಮಾತಾಡಿಗೆ ಕುತ್ಕೊಳ್ಳಿಕ್ಕೆ ಆಗೋದಿಲ್ಲ ಹೆಚ್ಚು. ಯಾಕೆಂದರೆ ನಮಗೆ ಕೆಲಸ ಇರ್ತದಲ್ಲ, ಕೆಲಸದ ನಡುವಲ್ಲಿ ಬಂದು ನೀವು ನಿಮಗೆ ಸಪೋರ್ಟ್ ಮಾಡೋದು. ಹಾಗೆ ಸಪೋರ್ಟ್ ಮೆಸೇಜ್ ಸ್ವಲ್ಪ ಜಾಸ್ತಿ ಹಾಕ್ಬೇಕಾಗ್ತದೆ. ಆಗ ಅವರ ಮೆಸೇಜ್ ಹೈಡ್ ಆಗ್ತದೆ. ಆಗ ಅವರಿಗೆ ಬೇಜಾರಾಗ್ತದೆ. ಅದಕ್ಕೆಲ್ಲ ಯಾಕೆ, ಅದಕ್ಕೆ ನಾವು ಮೆಸೇಜ್ ಹಾಕದೆ ನಿಮ್ದು ಲೈವ್ ಆನ್ ಇಟ್ಟರೆ ಒಳ್ಳೇದಲ್ಲ ಹಾಗೆ. Thank you, thank you Durga sis ಅಂತ ಹೇಳ್ತಾರೆ. ಅದಕ್ಕೆ ನನಗೆ ನಿಮ್ಮದು ಅದರಲ್ಲಿ ಎಂತ ತಪ್ಪು ಕಾಣಲಿಲ್ಲ ನನಗೆ ನಿಮ್ಮದು. ಅದಕ್ಕೆ ನಾನು ನಿಮ್ಗೆ ಎಂತ ಹೇಳಲಿಲ್ಲ. ಆದರೆ ಇವತ್ತು ನೀವು ಹೇಳಿದ್ರಲ್ಲ, ಅದಕ್ಕೆ ನಾನು ಕೂಡ ಹೇಳಿದೆ. ಹಾಗೆ ನನಗೆ ಕೂಡ ತುಂಬ ಬೇಜಾರಾಯಿತು. ನಾನು ಜಸ್ಟಿಗೆ ಆನ್ ಮಾಡುವಾಗ ಅವ್ರದ್ದು ಲೈವ್ ನನಗೆ ಸಿಕ್ಕಿತು. ಸಿಕ್ಕುವಾಗ ಅವರು ಮಾತಾಡೋದು ಕೇಳಿಸ್ತು ನನಗೆ. ಕನ್ನಡದವರಿಗೆ ತುಂಬ ಬೈತಾ ಇದ್ರು ಅವರು, ಹಾಗೆ ಹೇಗೆ ಅಂತ. ಅದಕ್ಕೆ ನಮಗೆ ಯಾರ ರಗಲೇ ಬೇಡ, ನಮಗೆ ಸಪೋರ್ಟ್ ಬಂದರೆ ನಾವು ಖಂಡಿತ ಸಪೋರ್ಟ್ ಮಾಡ್ತೇವೆ ಹಾಗೆ ಅಂತ ಡಿಸೈಡ್ ಮಾಡಿ ಮತ್ತೆ ನಾನು ನಿಮ್ಗೆ ಹೇಳಿದ್ದು ಒಂದು ದಿನ, ಶ್ರೀಧರ್ ಬ್ರೋ, ನಾನು ನಿಮ್ಮ ಲೈವ್ಗೆ ಬರುವುದಿಲ್ಲ, ನಾನು ನಿಮ್ಮ ಆನ್ ಇಡ್ತೇನೆ ಅಂತ. ಹಾಗೆ ತೆಪ್ಪು ಗೊತ್ತು ನಾಲ್ ನೆರ್ನಾಗ ಆ ಈ ಜನ ಇತ್ತು ಜಿ ಅಪಗ ಆಲ್ನ ಲೈವ್ ಈ ಜನ ಇತ್ತು. ಈ ಪಾತೆರೆ ಜೀರಿಗ್ಲ ಆಲ್ನ ಲೈವ್ ಆಲೆ ಪಾತೆರ್ನು ಎರೆಗ್ಲ ಪಾತೆರೆ ಜಾವು ಆಲ್ನಲ ಪಣ ಆಲ್ನ ಆಲೆ ಮಲ್ಲ ಜನ. ಅಂಚ I can ಅವು ಅಂಚಿನ ಒಂದೇ ಬೊರ್ಚಿ ನಮಕ್. ಇತ್ತೆ ಪಂಡ್ರೆ ಅಪ್ಪಜಿ ನಮ್ಮ ಇತ್ತೆ ತುಳು ಗೊತ್ತು. ಇತ್ತೆ ಮುರಣಿ ಆಲ್ನ ಆರ್ಲ ಕನ್ನಡ ಪಾತಿರ್ನಿ ಗೊತ್ತುಂಡೆ. ಯಾಲ್ನ ಇತ್ತೆ ಆಲೆಗ್ ಹಿಂದಿ ಕನ್ನಡ ಪೂರ ಗೊತ್ತು ಪುಡೊಂದು ಎನ್ನ ಎನ್ನ ಹಸ್ಬೆಂಡ್ ಪಂಡೇರು, ಅಲೇನ್ ತೂನಗ ಆಲ್ ಹಿಂದಿದ ಪಂಡ. ಎನ್ನ ಹಸ್ಬೆಂಡ್ ಗೊತ್ತುಂಡತೆ ಅಂಚಿದ. ಅಲೇನ್ ತೂನಗ ಆಲ್ ಹಿಂದಿದಾಲ್ ಫುಲ್ ಪ್ಯೂರ್ ಹಿಂದಿಂದ ಆಪುಜಿ, ಅಲೆ ಕನ್ನಡ ತುಳು ಪೂರ ಬರ್ಪುಂಡು ತೋಜೋಡು ಪನ್ಪೇರು. ಅಂಚ ಐತೆ ಅನ್ ಯಾಲ್ನ ಶ್ರೀಧರ್ ಬ್ರೋಳ ಕನ್ನಡ ಪಾತಿರ್ನಿ ಅವಳು. ಅಲೆಗೆ ಎಂಚ ಗೊತ್ತಪ್ಪಣ ಎಂಕುಲ ಅಲೆ ಪಾತೇರಿಯ ತಮಾಷೆ ಮಲ್ತ, ತಮಾಷೆ ಮಲ್ದಿನೇ ಇಜ್ಜಿ ಎಂಕುಲು. ಎಂಕುಲು ಯಾನ್ ಕೇನಿ, ಎಂಕುಲು ಯಾನ್ ಪಂಡೆ, ಎಂಕಲ ಎಂಕಲ್ನ ಮೆಸೇಜಿಗೆ ಸುನಾಮಿ ಪನ್ಪಿನಿ. ಎಂಕುಲು ಪೂರ ಮೆಸೇಜ್ ಮಲ್ಪುವತೆ ಮಾತೆರ್ಲ ಪೋದು ಸುನಾಮಿ ಪನ್ಪಿನಿ. ಐಕ್ ಯಾನ್ ಪಂಡೆ, ನಮ್ದು ಮೆಸೇಜ್ ಯಾನ್ ಮೇಡ ಪಂಡೆ ಶ್ರೀಧರ್ ಬುಡು, ನಮ್ದು ಮೆಸೇಜ್ ಸುನಾಮಿ ಆಗಿ ಆಗ್ತದಲ್ಲ, ಅದಕ್ಕೆ ನಾವು ಅವರು ಬರುವುದಕ್ಕಿಂತ ಮುಂಚೆ ನಾವು ಮೆಸೇಜ್ ಮಾಡಿ ಎಲ್ಲ ಹೋಗ್ತೇವೆ ಎಂದು ಪಂಡೆ. ಅವ್ವೇ ಪೊಂಜೋಗಿ ನಾವು ಪೊಂಜೋಗಿ ನೆರ್ತೆ ಅಂದು ಕುಸಲ್ಗೆ ಎಂಡ ಕುಸಲ್ ಬೊಡ್ಚಿ ಅಂಚೆ ಪಂಡು. ಐಕ್ ಯಾನ್ ಬೋಲ ಏರ್ನಲ ಸುದ್ದಿಗೆ ಬೊಡ್ಚಿ, ನಮ್ಮ ದಾಯ ಪೊಕ್ಕಡೆ ನಮ್ಮನೆ ಪೋಡು ಮಲ್ಪೆರೆ ಅಂಚ. ಪವಿ ಸಪೋರ್ಟ್ ಉಲ್ಲೇರು. ಶ್ರೀಧರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಶ್ರೀಧರ್ ಸೂಪರ್ ಕನ್ನಡದಕ್ಲೆಗ್ ಆತ, ನಮ್ಮ ತುಳು ಅತ್ತ ಆನಲ್ಲ. ನಮಕ್ಲ ಒಟ್ಟಿಗೆ ಸೇರ್ದು ನೆರ್ಪಿನತಿ ಕರ್ಮ ಏರ್ ಎಂಕ್ ಬಾಯಿ ತಾಗಿರ ಎಷ್ಟೇ ಜೇರ್ನಲ್ಲ. I can ಸೀದಾ ಬತ್ತೆ ಏಪಾಣ ಒಂಜೆ ತೊಂದಿನ ಏರ ಏರಾಳ್ ನಲೆಗ ಪನ್ ಪನ್ಪಿನಕುಲು ತಿಕ್ಕೆರ್ ಏರಾಳ್ಲ. ಐಕ್ ಅತೆ I can ಬುಡ್ದು ಬುಡಿಯೆ. ದಾಯೆಪಂಡ ಒಂದು ಕಲಿಯುಗ. ಇತ್ತೆ ಇತ್ತೆ ಮೂಲೆ ಲಕ್ಷ್ಮಿ ಡ್ರಾ ಆಪುಂಡು, ಮೂಲೆ ಬಹುಮಾನ ತಿಕ್ಕುಂಡು ಅಂಚ. ಐಕ್ ನಮ್ಮ ಬುಡ್ದು ಬುಡ್ಪಿನಿ ಅಂಚ. ಮಾತ್ರ ಮೋನ ಚಾನಲ್ ಅವು ಈ ಸರ್ತಿ ದುಂಬಿನಿ ಸಮಾಜದ ಕ್ಲೀನ್ ಮಲ್ಪೋಡು. ಓಲುಂಡಿಯೆ ದುಂಬಿ? ಶ್ರೀಧರ್ ಬ್ರೋ ಸಪೋರ್ಟಿಗೆ ಅಲ್ಲಿದ್ದಾರೆ. Thank you Sridhar bro, thank you so much. ಮಲ್ಲಿ ಮಲ್ಲಿ ಮಂಚಕ್ಕೆ ಎಷ್ಟು ಕಾಲು ಅಂತ ಹೇಳಿದ್ರೆ ಅದೇ ಪವಿ ಸಿಸ್ ತೆಲ್ತೊಂದುಲ್ಲೇರು. ಮಲ್ಲಿ ಸಕ ಮಲ್ಲಿಕಾ ಸಿಸ್ ಹತ್ರ. ಹಾಯ್ ಮಲ್ಲಿಕಾ ಸಿಸ್, welcome. Mallika ಸಿಸ್ ಹಾಯ್ ಪನೊಂದುಲ್ಲೇರು. ಪವಿ ಸಿಸ್, ಪವಿ ಸಿಸ್ ಹಾಯ್ ಪನೊಂದುಲ್ಲೇರು. ಇತ್ತೆ ನಮ್ಮ ಇತ್ತೆ ಒಂದು ಪಾತಿರ್ನಲ್ಲ, ಇತ್ತೆ ಕೇಂದ್ಲ ಒಪ್ಪು ಕೇಂದ್ರ ಕೂಡ ಇನಿಲ ಕೂಡ ಲೈವ್ ಎಂಜಿನ ಒಪ್ಪುಡ ಹೆಂಗ್ ಗೊತ್ತುಜ್ಜಿ ಯಾರಕ್ಕೆ ಆಲಾಯ್ತು ಪಣ ಅರೆ ಕೊಡ್ದಿತ್ತೀನೆಲ್ಲ ಲೆಸ್ ಒಂದು ಮಲ್ತೆ ದೆತ್ತು ಬುಡಿ. ಎಂಕ್ ಬೊಡ್ಚಿ ಅವು ಅಂಚ ಕಟಿಪಿಟಿ ಬೊಡ್ಚಿ. ನಮಕ್ ನಮ್ಮ ನಮ್ಮ ಚಾನಲ್ ಮೋನೋ ಅಂಡ ಆಪುಂಡು ಇಜ್ಜಿಂಡ ನಮ್ಮ ಬಂಗ ಬತ್ತಿನ ಪೋಪುಡು ಆತೇತಿ ಪಕ್ಕದಲ್ಲಿ ಇಜ್ಜಿ ಅಂಚ. ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಯಾನ್ ಪಾಪ ಅತ್ತೆ ಎಂಕ್ ಪೋಡಿಗೆ ಆಪುಂಡು. ಏರ್ಲ ನೆರ್ಪೇರ್ ಪಂದ್ ಅವೆಕ್ ಜಾಸ್ತಿ ಪೋಪು ಜಾನೆ ಏರ್ನ ಲೈವ್ ಅಂದಿಯೇ ಅವ್ವೇ ಎಂಕ್ ಬೇಜಾರಾಪಿನಿ. ನಮ್ಮಂಚ ಕುಸಲ್ಡ್ ಪಾತಿರ್ದ್ ಬರ್ಪ, ಕೆಲವೆರೆಗ್ ಅವು ಕುಸಲ್ ಪಂದ್ ಆಪುಜಿ ಅಂಚ. ಶ್ರೀಧರ್ ಬ್ರೋ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶ್ರೀಧರ್ ಬ್ರೋ, ನಾನೀಗ ಹೇಳಿದ್ದಕ್ಕೆ ನಿಮಗೆ ಬೇಜಾರಿಲ್ಲಲ್ಲ? ನಾನು ಮೊನ್ನೆಯಿಂದ ಹೇಳ್ಬಾರ್ದು ಹೇಳ್ಬಾರ್ದು ಅಂತ ಅನಿಸಿದ್ದು, ಇವತ್ತು ಪವಿಸಿಸ್ ಮುಂದೆ ಎಲ್ಲ ಹೇಳಿಬಿಟ್ಟೆ. ಹಾಗೆ ಒಮ್ಮೊಮ್ಮೆ ಏನು ಗೊತ್ತಾ, ಒಮ್ಮೊಮ್ಮೆ ಅದನ್ನು ಮನಸ್ಸಿಂದ ಹೊರಗೆ ಹಾಕಬೇಕು. ಆಗ ಸ್ವಲ್ಪ ನಮಗೂ ಕೂಡ ಸಮಾಧಾನ. ನನಗೆ ಮೊನ್ನೆಯಿಂದ ಕೂಡ ಅದುವೇ ಯೋಚನೆ ಶ್ರೀಧರ್ ಬ್ರೋ. ಅಂದು ಪನದಲ್ಲಿ ಸಂಗೀತ ಪೋವರ್ಚಿ, ಎಂಕುಲು ಸಪೋರ್ಟ್. ಓಕೆ ಓಕೆ ಅಲೆ ಮಾರಿ, ಓಕೆ ಓಕೆ. ಇಜ್ಜಿ ಅನಾರ ಲೈವ್ ಆನ್ ದಿಪ್ಪಿ ನಾನು ಪೋಪುಜಿ ಪೊಕ್ಕಡೆ. ನಮಗೆ ದಾಯ ಕಟಿಪಿಟಿ. ಪವಿಸಿಸ್ ಪಾಪ ಬಾಯಿಗೆ ಕೈ ಪಾಂಡ ತುಚ್ಚರ ಗೊತ್ತುಜ್ಜತೆ. ಅಯ್ಯೋ ದೇವರೇ, ಅಂಚ ಐಕ್ ಬೊಡ್ಚಿ ರಗಳೆ ಬೊಡ್ಚಿ. ನನಗೆ ಬೇಜಾರಿಲ್ಲ, ನೀವು ಬೇಜಾರಾಗಿದ್ರೆ ಸಾರಿ ದುರ್ಗಾ. ಇಲ್ಲ, ನನಗೆ ಬೇಜಾರು ನಿಮ್ಮಿಂದ ಬೇಜಾರಾಗಲಿಲ್ಲ ಶ್ರೀಧರ್ ಬ್ರೋ. ಅದಕ್ಕೆ ಬೇಡ ಅಂತ. ಹಾಗೆ ನಿಮಗೆ ಎಲ್ಲರೂ ಬೇಕು, ಅದು ಗೊತ್ತುಂಟು ನಮಗೆ. ನಮಗೆ ಕೂಡ ಎಲ್ಲರೂ ಬೇಕು, ಆದರೆ ನಮಗೆ ನನಗೆ ಬೈಯುವವರು ಬೇಡ. ಹಾಗೆ ಬೈಯುವವರು ಮತ್ತು ನಮಗೆ ನಮ್ಮನ್ನು ಸ್ವಲ್ಪ ಸ್ವಲ್ಪ ಕೀಳಾಗಿ ನೋಡ್ತಾರಲ್ಲ, ಅವರೆಲ್ಲ ಬೇಡ ಅಂತ. ನಾವು ನಾವಿಲ್ಲಿ ಫ್ರೆಂಡ್ಲಿಯಾಗಿ ಇರುವುದು, ಫ್ರೆಂಡ್ ಎಲ್ಲರನ್ನು ಕೂಡ ಫ್ರೆಂಡ್ ಆಗಿ ನೋಡುದು. ಹಾಗೆ ಮನಸ್ಸು ದೀವಚ್ಚು ಪಂದ್ ಬುಡಿಯರೆ ಎಡ್ಡೆ ಅಂಡ್ ಅಂದಿಯೇ. ಅವು ಇತ್ತ ಮನಸ್ಸು ದೀ ದೀದ್ ಏತ್ ಸಮಯ ಮಸ್ತ್ ಒಂಜಿ ವಾರ ಆಂಡಿಯೇ. ಅವು ಮನಸ್ಸು ಇತ್ತಿನಿ ಅದು ಏಟೆಲ್ಲ ಪಂಡೆ ಪೋತುಜಿ. ಯಾನ್ ಹಸ್ಬೆಂಡ್ ಪಂಡೆ ಇಂಚೆ ಇಂಚ ಪಂಡೆ ಹಸ್ಬೆಂಡ್. ಐಕ್ ಪಂಡೇರು ಮಲ್ಲೆಜ್ ಪೋಚಿ ಆಂದಿಲ್ಲ ಬೋಡ್ತಾನೆ. ಆರ್ ಸಪೋರ್ಟ್ ಕೊರೇಡಿ ಆಂದಿ ಸಪೋರ್ಟ್ ಕೋರು ಪಂಡೇರಾರು. ಪನ್ಪೆ ಹಸ್ಬೆಂಡ್ ಪನ್ಪೆ, ಓಲು ಎತ್ತನ ಇಂಕ್ ಬೇಜಾರಾಂಡ ದಾಲ ಅಂದಾಂಡ ಪನ್ಪೆ. ಆರಪ್ಪಗಂತೆ ಸಮಾಧಾನ ಮಲ್ಪೆರು, ಅಪ್ಪಗಂತೆ ಸಮಾಧಾನ ಆವಡ ಅಂಚ. ಶ್ರೀಧರ್ ಜನ ಒಳ್ಳೆಯವನ, ಆದ್ರೆ ಸುಮ್ಮನೆ ಇರ್ತಾರೆ, ಅದೇ ಅವನ ತಪ್ಪು ಅಂತ ಹೇಳ್ತಾರೆ. ಇಂಚಿ ಆರು ಜನ ಇಡ್ಡೆ ಪಂಡದ ಅದು ಗೊತ್ತ ಆರ ಬೇಲೆದ ಅರತೆ ಅಂಚ. ಅಪ್ಪಣ ಮಲ್ಲ ಪೋಸ್ಟ್ ಉಳ್ಳೇರು ಅರೇರ್ದು ಅಂತ ಮಲ್ಲ ಪೋಸ್ಟ್ ಉಳ್ಳೇರು ಅಂಚ. ಅರೆಲ್ಲ ಬುಡ್ರೆ ಆಪುಜತೆ ಪಂಡ ಆರ್ ನಾವು ಜೀವನದೊಂಜಿ ಜಾಬ್ ಆತೆ, ಅವೆಲ್ಲ ಬುಡ್ರೆ ಆಪುಜಕ್ಲೆಗ್ ಅಂಚ. ಕೊಲ್ಪುರ ಕೆಲವು ಜನ ಉಳ್ಳೇರು ಅವು ಹಿಂದಿ ತಕೊಲ್ಪುರ, ಅವು ಮಲ್ಲ ಪೋಸ್ಟ್ ತಕೊಲ್ಪುರ ಮೇರಂತೆ ಅಕ್ಲೆ ಎಲ್ಲಿಯ ಪೋಸ್ಟ್ ತೋಜೋಡು ಅಂಚ. ಈರು ಪಂತಿಜಿಡೆ ಎಂಕಲ ಮಂಡೆ ಬೆಚ್ಚ ಅಂದಂದು. ಐಕೆ ಎಂಕೆಡ್ಡೆ ಪಕ್ಕದಾಯ ನಮ್ಮ ಪಕ್ಕಡ ಏದಲ್ಲ ನೆರಳು ತಿನ್ನೋಡು. ನಮ್ಮ ಅಲ್ಲ ತಿನ್ಪನ ಅತಿ ನಮ್ಮ ಅಲ್ಲದಲ್ಲ ತಿನ್ಪುಜ. ಐಕ್ ನಮ್ಮ ದಾಯ ನೆರಳು ತಿನ್ನೋಡು ಎರಡಲ್ಲ. ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಅಂತ ನಮಕ್ ಉತ್ತರ ಕೊರೆ ಬರ್ಪುಂಡು, ಬರ್ಪು ಚಂದ ಅತ್ತು ಬೊರ್ಚಿ ನಮಕ್ ಏರ್ನಲ ಸವಾಸ ಬೊರ್ಚಿ ಅಕಲ್ನ ಅಂಚ. ಜನ ಅತ್ತವು ಬಾಜನ. ಅಯ್ಯೋ ದೇವ. ಶ್ರೀಧರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಶ್ರೀಧರ್ ಬೇಜಾರು ಮಾಡಬೇಡಿ, ನಾನು ನನ್ನ ಮನಸ್ಸಲ್ಲಿದ್ದದ್ದು ಹೇಳಿದ್ದೇನೆ ಅಷ್ಟೇ. ಅದು ಕೂಡ ಪವಿಸಿಸ್ ಎಂತಾಯ್ತು ಅಂತ ಕೇಳಿದಕ್ಕೆ ಸ್ವಲ್ಪ ಹೇಳಿದ್ದಿಲ್ಲ, ಅದಿದ್ರೆ ಹೇಳ್ತಾನೆ ಇರಲಿಲ್ಲ. ಹಾಗೆ ಅಲೆಗೆ ನಮ್ಮ ಮುಲ್ಪ ಸರಿ ನೆರ್ಕ ಬೊರ್ಚಿ ಅವಳ ಪೋಪುಡು ವಿಷಯ ದಾಯ ನೆರ್ದಾಕಲ ಬಾಯಿ ಮಲ್ಪುಡು. ಆಲ ಸಾಮ್ರಾಜ್ಯಡು ಆಲೇ ರಾಣಿಗೆ ಅಂಚ. ಐಕ್ ಆ ರಾಡಿ ನಮ್ಮ ಮುಟ್ಟೆರ ಬೋಪಿನ ಬೊರ್ಚಿ. ಓಕೆ ಓಕೆ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ, ಪಾಪ ಮೇರೆಗೆ ಅಕ್ಕಲೆಲ್ಲ ಬಿಡ್ರಿ ಅಪ್ಪುಜಿ, ನಮ್ಮಲ್ಲ ಬಿಡ್ರಿ ಅಪ್ಪುಜಿ ಅಂಚ. ಹಾಯ್ ಅಕ್ಕ ಅಂತ ಹೇಳಿದೆ. ಹಾಯ್ ಶ್ರೀನಿತಿ, ಬಂದ್ರ ಒಮ್ಮೆ? ಓಕೆ ಓಕೆ ಶ್ರೀನಿತಿ, ಬನ್ನಿ ಬನ್ನಿ. ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ, ಸಪೋರ್ಟಲ್ಲಿ ಇದ್ದಾರೆ. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿ ಇದ್ದಾರೆ. Thank you. ಚೂರು ನೀರು ಪರೋಡ ಹಾಪುಡಿತ್ತೆ. ಸಂಗೀತ ಒಂದು ಏರ್ ಪೊಸತ್. ಓ ಶ್ರೀನಿತ್ಯ, ಅವು ಪೊಸತಿ ಪೊಸ ಚಾನಲ್ ಅವು. ನೆರ್ದ ಆಂಡತ್ತ ಅಂದಂದು ನೆರ್ದ ಆಂಡ್. ಸಂಗೀತ ಒಂದು ಏರ್ ಪೊಸ, ಅವು ಪೊಸ ಚಾನಲ್ ಅಂದಿ. ಇತ್ತೆ ನೆರ್ನ ಸುದ್ದಿ ಪೋಂಡ ಪಕ್ಕ ಕೂಡ ಇಂಕ ಅವ್ಲು ನೆರಡು ಎಪ್ಪುಂಡು. ಎನ್ನ ಪುದರ್ ಬಂದು ನೆರ್ಪುಂಡಿಯೇ ಐಕ್. ಅಯ್ಯೋ ದೇವರ, ಯಾನ್ ಹೊರ ಎಣ್ಣೆ ಪೋದ್ರ ಅಡ್ಡು ನೆರ್ದು ಬರ್ಪೇನೆ. ಎಣ್ಣೆ ಬೊರ್ಚಿ ಬಕ್ಕ ಮೊಲ ಬಾಯಿಗೆ ಏರ್ತ ಆಗುನು ಬೊರ್ಚಿ. ಅವು ಪನ್ನೆನೆ ಪನ್ಪಿನಿ ಅಂಚೆನೆ. ಕುಳಂಜಿ ಪೊಂಜೋಲ್ನ ಪುದರ್ ಪಂಡು ಏನನ್ ಲೆಪ್ಪಲೆ ಯಾನ್ ನೆರ್ಪೆ ಅಪ್ಪ. ಹಿಂದಿಡಿ ನೆರೊಡಿ, ಕನ್ನಡಡಿ ನೆರ್ರೆ ಆಪುಜವು. ಐಕೆ ಎರೆಲ್ಲ ನೆರ್ಪಿನವರು ಆ ಪಂಜೋಡು ಆ ಪಂಜೋನ ಸಾಮ್ರಾಜ್ಯರು ಖುಷಿ ತುಪ್ಪಡು, ನಮ್ಮ ನಮ್ಮ ಸಾಮ್ರಾಜ್ಯರು ಖುಷಿ ತುಪ್ಪು ಗಂಚ. ಇತ್ತೆ ಒಂದು ವಿಷಯ ಪೋಂಡದೆ ಮಲ್ಲ ಆಪುಂಡು, ಮಲ್ಲ ಆಪುಂಡು. ಅಲ್ಲಿ ಏನನ ಪಂತಲಿ ಯಾನ್ ಅಲ್ಲಿ ಪಂತಲಿ ಯಾನ್ ನನಲ ಅಲ್ಲ ಸುದ್ದಿ ಪೋತುಜಿ ಅಲ್ಲ. ಯಾನ್ ಅಲ್ಲ ಸುದ್ದಿ ಪೋಂಡ ಬೇತೆನೆ ಉಪ್ಪುಂಡು ಕತೆ ಪಂತಲಿ ಇಂಕಾಲ್. ಐಕೆ ಯಾನ್ ಅಲ್ಲ ಸುದ್ದಿ ಬೊರ್ಚ, ಅಲ್ಲ ಸುದ್ದಿಲ ಬೊರ್ಚ, ಅಲ್ಲ ಬೊರ್ಚ ಅಂದ್. ಆಲ್ ಇಂದಿನ ಯಾರು ಸರಿ ತುಳುಟು ನೆರ್ಪೆ. ಖಾಲಿ ನಮ್ಮ ಖಾಲಿ ಕೇನಿ ಮಾತ್ರ ಆದ ದಾನೆ ಬೈಜಿರ ಅಂಚಾದೆ ಪೂಜೆಗೆ ಬೆಚ್ಚಾತನು. ನನ್ನ ನಮ್ಮ ತುಳುಟು ನೇರಂಡ ಸಪೋರ್ಟ್ ಅಲ್ಲಿದ್ದಾರೆ ಒಂದೊಂದು. ಐಕ್ ರಗಳೆ ಬಡ್ಚಿ ಏನ್ ಇಂಕ ಐಕೆ ಏರೆಗ್ಲ ಸಪೋರ್ಟ್ ಮಲ್ಪೆ ಪೋಯನೆ ಮನಸ್ಸಾಪ. ಸಾಮ್ರಾಜ್ಯ ನಿಕ್ಕು ಲಡಾಯಿ ಮಲ್ಪೆ ಅಂತು ಅಲೆ ಮಾರಿ ಬಿರೋಡು ಉಪ್ಪುಂಡು. ಸಪೋರ್ಟ್ ಉಲ್ಲೇರು. Thank you, thank you. ಯಾನ್ ಈತ ಜಂತ ಇಂದಿದ ಲೈವ್ ಪೋತು ಪೋಂದಿತ್ತೆ ಮಾತ್ರ ಏರ್ಲ ಎಂಚೆಜ್ಜೇರಿಯೆ. ಯಾನ್ ಪೋತು ಜವು ಲೈವ್ಗ್. ಯಾನ್ ಇಂದಿದಕ್ಕೆ ಕಡಿಮೆ ಮಣೆನ ಸಬ್ಬು ಜಾಸ್ತಿ ಆತಿನೇ ಇಂದಿದ ಲೈವ್ಡು. ಏತ್ ಜಂತ ಲೈವ್ ಪೋತೆ ಗೊತ್ತನೆ ಇಂದಿದ. ಏತ್ ಶೋಕ್ ಪಾತೆರುವಲ್ಲ ಇತ್ತಲ ಏಪಲವರ ಪೋಯಡ ದಾನೆ ಬರ್ಪುಜಾರಿ ಇರು ಕೇನುವೆರ್ ಎಂಕ್. ಯಾನಿತೆ ಪೋಪುಜಿ ಏನ ಲೈವ್ಗು ಆಂಡ ಅಕುಲಿ ಕೇನುವೆರ್ ದಾನೆ ಬರ್ಪುಜಾರ್ ಮಸ್ತ್ ದಿನ ಆಂಡ್ ಅಂಚ ಪೂರ ನಮ್ಮನ್ನ ಲೆತ್ತು ಕೇನುವೆರ್ ಅಂಚ. ಐಕ್ ಇಂದು ಕಟಿಪಿಟಿಯೇ ಬೊರ್ಚಿ. ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. Thank you Sridhar bro, thank you so much. Thank you, thank you Sridhar ಅವರೇ. ನಾನು ನಿಮಗೆ ಸಪೋರ್ಟ್ ಮಾಡಿದ್ದೇನೆ. ನೀವು ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ, ಪ್ಲೀಸ್ ಸಪೋರ್ಟ್ ಮಾಡಿ. ಓಕೆನಾ? ಮಾಡ್ತಾರೆ ಮಾಡ್ತಾರೆ, ಖಂಡಿತ ಮಾಡ್ತಾರೆ. ಓಕೆ ಬಾಯ್ ದುರ್ಗಾ ಸಿಸ್. ಶ್ರೀಧರ್ ಬ್ರೋ, ಶ್ರೀನಿಧಿ ಅವರು ನಿಮಗೆ ಸಪೋರ್ಟ್ ಮಾಡಿದ್ದಾರೆ ಆಯ್ತಾ? ನೋಡಿ, ಅವರಿಗೆ ಬೆಂಬಲ ಕೊಡಿ ಆಯ್ತಾ? ಅಂದರೆ ಅವರಿಗೆ ಸಪೋರ್ಟ್ ಮಾಡಿ ನೀವು ಕೂಡ. ಅಂದ್ ಯಾನ್ಲ ಪೋಪುಜಿ ಎರಡೆಲ್ಲ ಕಟ್ಟುದು ಪಾತೇರು ಜೇರ್ ಪೊಕ್ಕಡ್ದು ಅದಕ್ಕೆ ನೆಮ್ಮದಿ ಆಳ್ ಮಲ್ಪ ಅಂದಂದು ಅವೆ ಬೊರ್ಚಿ. ಅಂಚ ಪೂರ ಪಾತೆರ್ದಿಜಿ ಆಂಡ ಅವು ಪೊಂಜೋನ ನೇರಗ ಅವು ಪೊಂಜೋ ಪಾತೆರು ಬಕ್ಕಡೆ ನಮ ಪೋದು ಆ ಪೊಂಜೋನ ಮೆಸೇಜ್ ದಾಯಿ ಹೈಡ್ ಆವೊಡು ಅತೆ ಅಂಚ. ನಮ್ಮ ಸಪೋರ್ಟ್ ನಮಾಕ್ಲೆ ಸಪೋರ್ಟ್ ಬರ್ಪಿನಂದ ಅಕುಲು ಇನ್ನುಜೆರ್ ಅಂಚ ಮಾಡ್ತೀನಿ ದುರ್ಗಾ sis support. Okay okay Sridhar bro, ಬೇಜಾರು ಮಾಡಬೇಡಿ ಶ್ರೀಧರ್ ಬ್ರೋ. ನಾನು ಮನಸ್ಸಲ್ಲಿ ಇದ್ದದ್ದೆಲ್ಲ ಹೇಳಿದ್ದೇನೆ. ಸ್ವಲ್ಪ ಹಗುರ ಆಯ್ತು ಮನಸ್ಸು ಹಾಗೆ. Okay okay, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಆನ್ ಇಡ್ತೇನೆ ಮತ್ತೆ. ಪ್ಲೀಸ್ ಸಪೋರ್ಟ್ ಮೀ ಶ್ರೀಧರಣ್ಣ. ಖಂಡಿತ ಖಂಡಿತ ಶ್ರೀಧರಣ್ಣ ಖಂಡಿತ ಸಪೋರ್ಟ್ ಕೊಡ್ತಾರೆ ಆಯ್ತಾ? ಅವ್ರು ತುಂಬಾ ಒಳ್ಳೆ ಜನ, ಖಂಡಿತ ಸಪೋರ್ಟ್ ಕೊಡ್ತಾರೆ ಆಯ್ತಾ ಶ್ರೀನಿತ್ ಅವರೇ? ಖಂಡಿತ ಅವ್ರು ನಿಮ್ಮದು ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡ್ತಾರೆ ಆಯ್ತಾ? ಎಂಕೊಡತೆ ಅವು ಪಂತಿನೊಡತೆ ಇತ್ತಲೆ ನಮ್ಮ ಉಂದೆಟುಡೆ ಕೆಬಿಟ್ ತಿರ್ಗುನು. ಆ ಜನಕ್ಕೆ ಏತ್ ಸಮಾಧಾನ ಮಲ್ಪುನ ಎಂಕ್ಲ ಒಂತೆ ಅತ್ ಪನ್ಪಿನಿ. ಆ ಜನದ ಪಾಪ ದಾಲ್ ತಪ್ಪಿಜಿ ಅವೆಲ್ಲ ಬುಡ್ರೆ ಅಪ್ಪುಜಿ, ಇವನೆಲ್ಲ ಬುಡ್ರೆ ಅಪ್ಪುಜಿ ಅಂಚ ಆಪು ನಮ್ಮಲ್ಲ ಬುಡ್ರೆ ಅಪ್ಪುಜಿ ಅಕ್ಲೆ ದಾಯೆ ಆರ್ ಕನ್ನಡದಾರತ್ತೆ. ಆ ಆ ಪೊಂಜಿ ಏತ್ ನೆರ್ಪುಣು ಗೊತ್ತುಂಡೆ ಮೇರೆಗ್ ಈ ಆಂಜೋಗು. ಪಾಪ ಈ ಆಂಜೋ ಮನಿ ಪುಜ್ಜಿಯೇ. ನನಗೆ ಏತ್ ಸಮಾಧಾನ ಮಲ್ಪುನ ಎಂಕು ಅಂತೆ ಮಲ್ಪಲೆ. ಎಂಕ್ ಬೇಜಾರಪ್ಪಣ ಆಂಜನೋರದು ನಾಗ ಆ ಪಂಜು ಆತು ನೆರ್ನಾಗ ಈ ಆಂಜೋ ಪಾಪ ದಾಲ ಮನಿ ಪೂಜೆ ಆತು ಪಾಪ ಸತ್ಯ. ಐಕ್ ರಮದಾಯ ಮನಿ ಪದ ಕುಲ್ಲುಡು ಪೊಕ್ಕಡ ಕಲ ಪೋದು ಪೋದು ಅಂಚ. ಈರೆಗೆ ಸಮಾಧಾನ ಮಲ್ಪೆ ಅನ್ನು ಆಮೆ ಸಮಾಧಾನ ಆಲೆ ಪವಿಸಿ ಸಮಾಧಾನ ಈರ್ ಈರ್ ಆತು ಪನ್ನೆಕ್ಕೆ ಆನಿತ್ತ ಕತೆ ಪನ್ನಿ ಎರೆಗ್ಲ ಗೊತ್ತಿಜಿ ಅನ್ ಪ್ರೀತಿಸಿನಲ್ಲ ಪಂತಿಜಿ ಎರೆಗ್ಲ ಪಂತಿಜಿ ಅನೊಂದು ಈರೆಗ್ ಮಾತ್ರ ಪನ್ನಿ ಪವಿಸಿಸ್. ಬಕ ನಮ್ಮ ಅಲೆ ಮಾರಿ ಉಂಡತೆ ಅಲೆ ಮಾರಿ ಕೇಂಡವು. ಪೂರ ಪೋಯರಾ? ಪೈಸಿಸ್ ಪೋಯರೇ? ಕೋಡೆ ಎಂಕ್ಲ ಎನ್ನ ಲೈವ್ಡ್ ಒರಿಯಡ ಬೆಚ್ಚ ಆತಿನ್ ನೀಲಿ ದೆತ್ತ್ ಬೊಡಿಯ ಬೊಕ್ಕ ಬೇತೆ ಜನ ಆಯ್ಗ್ ಸರಿ ನೆರ್ದ್ ದಕ್ಕಿಯೆರ್. ಅಂದಂದ್ ನಮ್ಮಕ್ ಬರೋಡು ಅಕುಲು, ಅಪಗ ನಮ್ಮ ನೆರೋಡು ಗೊತ್ತಾಂಡೆ. ಅಕಲ್ನೆಕ್ ಪೋದು ನೆರಂಡ ಅವು ಸರಿ ಆಪುಜಿ ನಮ್ಮನ್. ಅಪಗ ಉಂದು ಮಲ್ಪೆ ನಮ್ಮೆಕ್ ಬರೋಡು ಅಕುಲು, ಅಪಗ ನಮ್ಮ ಅಕ್ಲೆ ನೆರೋಡು. ಎನ್ನೆಕ್ ಬರ್ಪುಜಿ ಅವು, ಏರ್ನೆಕ್ಲ ಪೋಪುಜಿ ಅವು. ಮೋನೋ ಚಾನಲ್ ಅತ್ತೆ ಅವು, ಏರ್ನೆಕ್ಲ ಪೋಪುಜಿ. ದಾಲ ತೂಲೆ ಪಬಿಸಿಸ್ ತೂಲೆಗೆ ಜೀರೋ ತೋಜ್ಪೋಂಡು. ಇರೆ ಎಂಚ ತೋಜುಂಡು? ಜೀರೋ ತೋಜುಂಡಾ? ಪವಿ ಅಕ್ಕ, ನಾನು ಸಪೋರ್ಟ್ ಮಾಡಿದೆ. ನೀವು ವಿಡಿಯೋ ನೋಡಿ ಕಮೆಂಟ್ ಮಾಡಿ, ಪ್ಲೀಸ್ ಸಪೋರ್ಟ್ ಮಾಡಿ, ಓಕೆನಾ ಅಂತ ಹೇಳ್ತಾ ಇದ್ದಾರೆ. ಯಾನ್ ನೀಲಿ ಕೊರ್ದಿತ್ತೆ, ದೆತ್ತು ಬುಡಿ ಆಯ್ಗ್ ಪೊಣ್ಣು ಬೋಡಿಗೆ ಪರದಲ್ಲಿ ಅಂದ್ರೆ ನಮ್ಮ ಒಲ್ತು ಪೊಣ್ಣು ನಾಡುನಿ. ಓಕೆ ಪವಿಸಿಸ್, ನಾನು ಲೈವ್ ಎಂಡ್ ಮಲ್ಪೆ. ರಡ್ಡ್ ಜನ ಅನ್ಲೆ ತುಲ್ಲಿರ್ ತೋಜುಂಡವೆ. Okay, thank you so much ಪವಿಸಿಸ್, thank you. Srinitha ಅವರು ಇದ್ದೀರಲ್ಲ, ಒಂದು ಸ್ಪೀಡ್ ಕಮೆಂಟ್ ಹಾಕಿಯಾ? ಶ್ರೀನಿತಾ ಇದ್ದೀರಾ? ಸ್ಪೀಡ್ ಕಮೆಂಟ್ ಹಾಕಿ. ಪವಿಸಿಸ್ ರಡ್ಡು ನಂದಂದ್ರೆ ಇತ್ತೆ ನಾನು ಎಂಡ್ ಮಲ್ಪೆ. ಈರೊಂಜಿ ರಡ್ಡ್ ಸ್ಪೀಡ್ ಕಮೆಂಟ್ ಮಾಡಲಿ ಯಾವು ಬೊಕ್ಕ ಎಂಡ್ ಮಲ್ಪೆವೆ. Thank, okay, bye sis, bye bye, thank you so much. ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಮತ್ತೆ ನಮ್ಮ ನಿಮ್ಮ ಭೇಟಿ ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ. ಅಲ್ಲಿವರೆಗೂ take care, bye all, bye ಪವಿಸಿಸ್, ಬಾಯ್ ಶ್ರೀನಿಧಿ ಅವರೇ, ಬಾಯ್ ಬಾಯ್. ಎಲ್ಲರಿಗೂ ಬಾಯ್ ಆಯ್ತಾ? ಅಲೆಮಾರಿ ಇದ್ದೀರಾ? ಬಾಯ್ ಆಯ್ತಾ? ಬಾಯ್ ಬಾಯ್ ಬಾಯ್. ಅವೇ ಲೈವ್ ಎಂಡ್ ಮಲ್ಪೆ.